ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಟಿವಿಯ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಇವತ್ತು ಯಾವಾಗಲೂ ಥರ ಜನಧ್ವನಿ ನಾನು ನಿಮ್ಮ ಧ್ವನಿ ಅನ್ನುವಂತಹ ಮಾತಿನ ಬದಲಾಗಿ ಇವತ್ತೊಂದು ಸ್ಪೆಷಲ್ ಸಕ್ಸಸ್ ಪಾರ್ಟಿ ಜೊತೆಗೆ ಬರ್ತಾ ಇದ್ದೀವಿ. ಸೊ ಸಕ್ಸಸ್ ಪಾರ್ಟಿ ಅಂತ ಹೇಳಿದ ತಕ್ಷಣ ಇಲ್ಲಿ ಯಾವುದೇ ಮೆಟೀರಿಯಲ್ಗಳು ಅಥವಾ ಎಂಜಾಯ್ಮೆಂಟ್ಗಳಿಲ್ಲ, ಬದಲಾಗಿ ಮಾತುಕತೆ ಸ್ವಲ್ಪ ಜೋರಾಗಿ ಇರುತ್ತೆ. ಬಿಕಾಸ್ ಅವರ ಕನಸು ನನಸಾಗಿರುವಂತಹ ಖುಷಿಯ ಜೊತೆಗೆ ಕನಸನ್ನು ಎಲ್ಲವೂ ಕೂಡ ಮಾರಾಟ ಮಾಡಿ ಆಗಿದೆ. ಸೊ ಮಾರಾಟ ಆದಮೇಲೆ ಬಂದಿರುವಂಥ ಪ್ರಾಫಿಟ್ನ ಜೊತೆಯಾಗಿ ಇವತ್ತು ಸಕ್ಸಸ್ ಪಾರ್ಟಿ ನಮ್ಮ ಜೊತೆ ನಮ್ಮ ಟಿವಿ ಸ್ಟುಡಿಯೋದಲ್ಲಿ ಇದ್ದಾರೆ. ಸೊ ಆ ತಂಡವನ್ನು ವೆಲ್ಕಮ್ ಮಾಡ್ಕೊಳ್ಳೋಣ. ಸೊ ಕರಾವಳಿಯಾದ್ಯಂತ ಕಳೆದ ಒಂದು ವಾರದಿಂದ ತುಂಬಾ ಸದ್ದು ಮಾಡ್ತಾ ಇರುವಂಥ ಒಂದು ಸುದ್ದಿ ಅಂತ ಹೇಳಿದ್ರೆ ಅದು ಯಾವುದೋ ಒಂದು ಪೇಪರ್ಗೆ ಬೇಕಾಗಿರುವಂತಹ ದಸ್ಕತ್. ಸೊ ಆ ದಸ್ಕತ್ ಟೀಮ್ ಈಗ ನಮ್ಮ ಜೊತೆ ಇದೆ. ಸೊ ವೆಲ್ಕಮ್ ಮಾಡ್ಕೊಳ್ಳೋಣ. ನಮ್ಮ ಜೊತೆ ಎಂಟೈರ್ ಟೀಮ್ ಇದೆ. ಸೊ ವೆಲ್ಕಮ್ ಸರ್. ಡೈರೆಕ್ಟರ್ ಅಲಿಯಾಸ್ ನಮ್ಮ ಅನೀಶ್ ಪೂಜಾರಿ ಅವರಾಗಿರ್ಬೋದು, ಅದ್ರ ಜೊತೆಗೆ ಶೇಖರ್ ಅಲಿಯಾಸ್ ನಮ್ಮ ದೀಕ್ಷಿತ್ ಬ್ರದರ್, ಹಾಗೇನೆ ಕೊನೆಯದಾಗಿ ಇವ್ರ ಬಗ್ಗೆ ಹೇಳೋದಕ್ಕೆ ಸ್ವಲ್ಪ ಹೆದರಿಕೆ ಬಟ್ ಮಲ್ಲತ್ತು ಪಾದರ್ಗ ಬಟ್ ವಿಶ್ವನ ನಮ್ಮ ಶುರು ತೋರಾಗ ಮಸ್ತ್ ಸಪರ್ ಇರ್ತಾರೆ. ಇತ್ತ ಮಸ್ತ್ ಚೇಂಜಸ್ ಆಯ್ತು. ಶುರು ಕೆರ್ನಡ್ದೆ ಪಾತ್ರ ಶುರು ಮಾಡ್ಬೋದು ಈತ ಚೇಂಜಸ್ ದಾದಕ್ಕೆ ಕ್ಯಾರೆಕ್ಟರ್ ರಿಕ್ವೈರ್ಮೆಂಟ್ ಇತ್ತು ಬಿಕಾಸ್ ಒಂಜಿ ಆ ಕ್ಯಾರೆಕ್ಟರ್ ತೂನಾಗ ನಮ್ಮ ಕೆಲವರು ಮನ್ಪ ತೂಲ ಮಾರೇನ ಕಾಸು ತಿಂದು ಬನತ ತಿಂದುಲಾಗೆ ಮನ್ಪ. ಸೊ ಆ ರೀತಿದ ಒಂದು ಬರೋಡು ಪಂಡ ಬಂಜಿ ಜತ್ತು ದಿಪ್ಪೋಡು ತೂಯಿನಾಗ್ಲಿ ಪಕ್ಕ ಗೊತ್ತಮ್ಮ ಬಂಜಿ ಆ ಬಟನ್ ಓಪನ್ ದೋಜೋಡು ಮಾತು ಬಿಟ್ಟು ಬರೋಡು. ಸೊ ಅದಕ್ಕೋಸ್ಕರ ಒಂಚೂರು ಚೇಂಜಸ್ ಮಲ್ಪರೆಗೋಸ್ಕರ ಮಲ್ತಿ ವೆಯ್ಟ್ ಗೇನ್ ಮಲ್ದಿತ್ತೆ. ಸೊ ನಾಟಕ ಎಲ್ಲ ನಮ್ಮ ತೋದಿತ್ತ ವಿಶ್ವನ್ನೇ ನೆಗೆಟಿವ್ ರೋಲ್ ಒಂಚೂರು ಜಾಸ್ತಿ ಲೀಡ್ ಮಾಡ್ತಂದಿರ್ತಾರೆ. ಸೊ ನೇಟ್ಲ ಮೇಯ್ನ್ ಆದ ಅವೇ ರೋಲ್ ತಿಕ್ಕೊಂಡು ಸೊ ಎಂಟೈರ್ ಮೂವಿ ಶೇಖರ್ನ ಒಂಜಿ ಪಾರ್ಟಿಗೆ ಏತ್ ನಮ್ಮ ಜನಕಲ್ ಕಾತುಕೊಲ್ವೇರ ಅಂಚನೆ ಉಮೇರ್ನ ವಿಶ್ವನ ರೋಲ್ ಯಾಪ ಬರ್ಪುಣ್ ಬಂದ ತೂಪನ ಅಂಚನೆ ಸೀನ್ ಮಸ್ತ್ ಕೊನಿದ್ದೀರಿ. ಸೊ ಎಂಚ ಫೀಲ್ ಆಂದಿರಿ ಆಕ್ಚುಲಿ ಫಸ್ಟ್ ಟೈಮ್ ಗುಣಪಾಲೆ ಬಂದು ಇಂಕ್ ಫಸ್ಟ್ ಆಫ್ ಆಕ್ಚುಲಿ ಮೂವಿದ ಕ್ಯಾರೆಕ್ಟರ್ ಹಿಂಗೆ ಕೊರೋನಾಗ ಪಣ್ಣಾಗ ಫಸ್ಟ್ ಕೊರೋನ ಪಣ ಬಾರಿ ವೆಯ್ಟ್ ಇತ್ತು ನಾ ಕ್ಯಾರೆಕ್ಟರ್ ಮಸ್ತ್ ವೆಯ್ಟ್ ಇತ್ತು. ಸೊ ಎಕ್ಸ್ಪ್ಲೇನ್ ಮಲ್ಪ ನಾನು ಎಂಕ್ ಬಾರಿ ಪಣ ಎಂಕ್ ಈತ್ ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ಕೊರೊಂದುರ್ಲಿರಿ నేను ಎಂಚ ನಿಭಾಯಿಸವನು ಪಂಪಿನ ಪೋಡಿಗೆಲ್ಲ ಎತ್ತನು ನಿಭಾಯಿಸಂಡ ಸಾಧಾರಣ ಮಲ್ಲ ಸಾಧನೆ ಮಲ್ಪೋಲಿ ಯಾನ್ ಏರಿಂದ ತೊಜಪೋಲಿ ಪ್ರೂವ್ ಮಲ್ಪೋಲಿ ಮಾತೇನಿದ್ರುಡ್ಲ ಪಂಪಿನ ಒಂಜಿ ಅಪರ್ಚುನಿಟಿ ಎತ್ತನು. ಸೊ ರಡ್ ಇತ್ತನು ವಿಷಯ ಅಪರ್ಚುನಿಟಿನ ಒಂಜಿ ಪೊರ್ಲುಡು ಆಣ್ ಎನ್ನುವೇನು ಬಿಕಾಸ್ ಮಸ್ತ್ ಖುಷಿ ಆಪುಣಿ ಯಾನ ಇಂದ ಎಕ್ಸ್ಪೆಕ್ಟೇ ಮಲ್ದಿಜಿ ಯಾನು ಈತ್ ಒಂಜಿ ಪ್ರೀತಿ ಏನನ್ನು ಗುಣಪಾಲಿಂದ ಲೆಪ್ಪು ಇರು ಗುರ್ತದಂದಿನ ಇಕಡೆ ಇತ್ತು ಒಂತೆ ಕಡೆ ರೋಡ್ ಬಂದಾಗ ದೀಕ್ಷಿತ್ಲಿಂದ ಒಂಜಿ ಒಂಜಿ ಪೊಂಜೋಲು ಒಂಜಿ ಬಾಲೆ ಅಲ್ಲ ಮದಿಮೆ ಹತ್ತಿನ ಪೊಂಜೋ ಬಾಲೆ ಅರೆ ಮುರಣೆಂಗುಲ್ ತಿಕ್ಕಿದ ರೆಡ್ ಜಲ್ಲ ಗುಣಪಾಲನೇ ಯಾನ್ ಏನು ಕ್ಯಾರೆಕ್ಟರ್ ಉಪ್ಪು ಬಟ್ ಕೇರೊಂದುಲ್ಲದೆ ಗುಣಪಾಲರೇ ಎತ್ತದ ಪೊಂಜು ಉಪ್ಪು ಯಾರು ತಿರ್ಗದ ಹೆಂಗ್ ನಡ್ತೊಂಡ್ ಬರಲ್ಲ ಬಿಡ್ಜರಿ ಒಂಜಿ ಆ ಎಕ್ಸ್ಪ್ರೆಸ್ ಮಲ್ತೊಂದು ಉಪ್ಪುನ ರೀತಿ ಉಂಡದು ಮಸ್ತ್ ಖುಷಿ ಆಪುಂಡು ಬಾರಿ ಖುಷಿ ಆಪುಂಡು ಅದನ್ನ ಥ್ಯಾಂಕ್ ಯು ಸೋ ಮಚ್ ಅನೀಶ್. ಅದ ಮೂವಿ ತೂಯಿ ಬಗ್ಗೆ ಏರಾಡಲ್ಲಿ ಪರ್ಸನಲ್ ಬತ್ತ ನೆರಿಯರ ಮೇನಿ ಆಕ್ಚುಲಿ ನೆರ್ಪುಲಕ್ಕೆ ಮಲ್ದೇರು ಆರ್ ಪಂಡೇರು ಯಾನು ಸತ್ಯ ಬಂದ್ಬೆ ಎನ್ನ ಕೈ ಪೂರ ಕುಮ್ಮರು ನಿಂತ ಒಂಜಿ ವೇಳಾಕುಲು ಹಾಕು ಜಾಡು ಯಾನೆ ಬತ್ತದ ಹಾಕುವೆ ಹಾಕುದು ಆತು ಇಂಟೆನ್ಸಿಟಿ ಕ್ರಿಯೇಟ್ ಆದ ನಾವು ಆಕ್ಚುಲಿ ಕಾಂಪ್ಲಿಮೆಂಟ್ ಇವನ್ ಯಾಲ್ವರಿ ವೀವರ್ಸ್ ಆದು. ಸೊ ಎನ್ನ ಮನಸ್ಸು ಬತ್ತಿರೋ ಕ್ವಶನ್ ಯಾನ್ ಇರಡಕ್ಕೆ ಆಕ್ಚುಲಿ ಎಮೋಷನಲಿ ಕನೆಕ್ಟ್ ಆಗ್ತಾರೆ ಖಂಡಿತ ಖಂಡಿತ ಖಂಡಿತ. ಸೊ ಅಲ್ಲಿ ಅರೇನೇ ಇರು ಪರ್ಟಿಕ್ಯುಲರ್ ಆ ಕ್ಯಾರೆಕ್ಟರ್ಗೆ ವಿಶ್ವನೇ ಸುಟೇಬಲ್ ಬಂದು ಇರೇಗೆ ಎಂಚ ಫೀಲ್ ಆಂಡ್ ಟೀಮ್ ಇಡ್ತೀರಿ ಪಂಡದ ಅತ್ ಎಂಚ ನಾಡೊಂದು ಟೀಮ್ ಇಡ್ತೀರಿ ಪಂಡ ಯಾನ್ ಅಂಚೆ ಚೂಸ್ ಮಲ್ತಿರ್ತಿ ವಿಶ್ವನೇ ಒಂಜಾತ್ ಜನ ಜೊತೆ ಶೇಖರ್ ನಮ್ಮ ದೀಕ್ಷಿತ ಎಂದು ಡಿಸೈಡ್ ಮಲ್ತಿತ್ತ ಬಟ್ ಗುಣಪಾಲ ವಿಶ್ವನೆಂದು ಡಿಸೈಡ್ ಮಲ್ತಿದ್ದ ಅಂಡೆ ಬಟ್ ಅಂಕಲ್ ಪಾತೇರ್ ಒಂಜಾತ್ ಜನದ ಫೋಟೋ ತುಯ್ಯ ಮಾತ ಡಿಸ್ಕಷನ್ ಆಂಡೆ ಏರಾವು ಮಸ್ತ್ ಮಲಮಲ್ಲಕ್ಲ ಪುದಾರ್ ಪಂಡ ಎಲ್ಯಾಕ್ಲ ಪುದಾರ್ ಪಂಡ ಫ್ರೆಂಡ್ ಸರ್ಕಲ್ ಡಿಪ್ಪುನಕ್ಲನೆ ಪುದಾರ್ ಪಂಡ ಲಾಸ್ಟ್ ಒಂಜಿ ಚಿತ್ರ ಬುಡ್ಪಾರ ಪಂಡವರಿ ಅಡ ಆರ್ಟಿಸ್ಟ್ ಏಮೇನ ಸ್ಟೂಡೆಂಟ್ ಆಕ್ಚುಲಿ ಆಂಗಿ ಕಮ್ಮಡ್ ಪುರ ಕಲ್ತದ್ನವರಿ ರಕ್ಷಿತ್ ಕಾಯನ ಫ್ರೆಂಡ್ಸ್ ನಾಕ್ಲು ಬತ್ತಿತ್ತಾರೆ ಆರ್ಟ್ ದಾಕ್ಲಕ್ಲು. ಸೊ ಅಕ್ಲು ನಾನು ಸ್ಟೋರಿ ಬೋರ್ಡ್ ಮಲ್ಬೋಂದಿತ್ತೆ ನಮ್ಮನ್ನ ಮೂವಿಗೆ ಒಂಚೂರು ಹೆಲ್ಪ್ ಆಪುಂಡು ಸ್ಟೋರಿ ಬೋರ್ಡು ಪಂಡ ಚಿತ್ರ ಪುರ ಮಲ್ತದ ನಮ್ಮ ಸೀನ್ ಎಕ್ಸ್ಪ್ಲೇನ್ ಮಲ್ತಂಡ DOP ಎಂಕ್ ಪುರ ಎಡ್ಡೆ ಕನೆಕ್ಷನ್ ತಿಕ್ಕೊಂಡು ಸ್ಟೋರಿ ಬೋರ್ಡ್ ಮಲ್ಬೋಂದಿತ್ತೆ ಅದನ್ನ ಪಕ್ಕ ಗುಣಪಾಲನ ಒಂಜಿ ಚಿತ್ರ ಉಂಡೆ ಗೊತ್ತಾಂಡೆ. ಸೊ ಚಿತ್ರವು ಸೇಮ್ ವಿಶ್ವಲಾಗಿತ್ತು ಆಲ್ಮೋಸ್ಟ್ ಬಹಳ ಸಿಮಿಲರ್ ಫುಲ್ ಆಲಕ್ಕಿಜ್ಜಾಂಡ ಪಕ್ಕಡ ಬಿಡ್ಪಲ್ಲ ಕನ್ನಡ ಕವರ್ ಯಾನ್ ಇವೆ ಕಡಪುರಿ ಫೋಟೋ ಯಾನ ಆಲ್ರೆಡಿ ನನ್ನ ಮೈಂಡ್ ಬೊಕ್ಕ ಬತ್ತಿತ್ತು ನಂಗೆ ಡಿಸ್ಕಷನ್ ಮಾಡ್ತಂತ ಪಕ್ಕಡ ಎಕ್ಸ್ಪ್ಲೇನ್ ಮಾಡ್ದಾಗ ಒಂಚೂರು ಅಂಚೆ ನಿಂತು ನಿಮಗೆ ಕಡಪುರಿ ನಿಂದೇ ಫೋಟೋ ಏನಲ್ಲ ಕರಿ ಉಂಡದೆ ಒಂದು ನಿಂತೆ ಗೊತ್ತಾದೇವೆ ಅಂಚೆ ಪಾತಿರ್ದ ಹೆಂಗೆ ಡಿಸ್ಕಷನ್ ಮಾಡ್ತಾರೆ. ಫಸ್ಟ್ಗೆ ನಮ್ಮನ್ನ ಟೀಮುಡು ಇಜ್ಜಾರು ಜವಾನ್ಯತ ಪಂಡ ಆಗಿತ್ತೆ ಏಜ್ ಆತಿಜ್ಜು ಹಾ ನಮಕ್ಕೆ ಮೀನ್ ಇರ್ ತೂತಾರತ್ತೆ ಸಿನಿಮಾದ ಇರ್ಗ ಅನ್ಸನ್ ಆ ಏಜ್ ಎಂಚ ಬೋಡ ಅಂಚೆನ ತೋಜುವೆ. ಸೊ ಹೆಂಗೆ ಅನ್ಸನ್ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತು ವಿಶ್ವಡ ಮಲ್ಪವಲಿ ನನ್ನ ಯೂಶ್ವಲಿ ಎಂಕಲ್ಲ ಕಾಮಿಡಿ ಕ್ಲಾಡಿಡ್ಲ ಎಲ್ಲ ಕ್ಯಾರೆಕ್ಟರ್ ಕೊರನಲ್ಲೇ ಆ ವಿಶ್ವಾಗ
ಎಂಕಲ್ ಬರ ಎಲ್ಲ ಕ್ಯಾರೆಕ್ಟರ್ ಉಂಟು ಒಂಜಿ ಡೈಲಾಗ್ ಅಂತ ಬರ್ತದೆ ಎಕ್ಸಿಟ್ ಆಯ ಇವೆ ಹಂಚತ್ತು ಗೊತ್ತಾ ರೈಟ್ ಒಂಜಿ ಕ್ರಿಯೇಟಿವಿಟಿ ದಾದರ ಒಂಜಿ ಏಸ ಮಾಡೋದು ಆಯರೊಂಜಿ ದಾದರ ಒಂಜಿ ಟೊಪ್ಪಿ ದಾದರ ಒಂಜಿ ಅಂಗಿ ಪೂರ ಏಸ ಪೂರ ಕಟ್ಟೋದು ಬರ್ಪೆ ಅಟ್ರಾಕ್ಟ್ ಆಪೆ ಇಡೀ ಸ್ಕಿಟ್ ಆಯನು ಪುಗಾರ್ ಒಂದಿಪ್ಪೇದಾರೆ ವಿಶ್ವ ಸಣ್ಣ ಡೈಲಾಗ್ ಹೇಳಿದ್ದು ಚಂದ ಮಾಡಿದೆ ಅಂತ ಅನ್ಪೇದಾರೆ ಅಂಡ್ ಆತ ಇನ್ವಾಲ್ವ್ ಆಪೇದೆ ಕ್ಯಾರೆಕ್ಟರ್ ಒವ್ವೇ ಕೊರ್ನಲ್ಲ ಸೇಮ್ ಏನು ಬಂದಿತ್ತ ಟೀಮ್ ಉಡ್ಲ ಪಕ್ಕ ಇನ್ವಾಲ್ವ್ ಆಪೆ ಮಲ್ಪೋಲೆ ಆಡ ಅವು ಏಜ್ ದ ರಿಲೇಟೆಡ್ ಆಡ ಪಾತೇರಿಗೆ ಎಂಚ ಮಲ್ಪೋಲೆ ಅಂತ ಬರೋದು ಸೊ ಎಂಕ್ಲೆ ಮೇಯ್ನ್ ಅದು ಕುಜಾಲ್ ಬೋಲ್ ದಿಪ್ಪೊಡಿತ್ತಾನೆ ಮೀಸೆ ಕಪ್ಪಿತ್ತನಲ್ಲ ತೊಂದರೆ ಮನೆ ತೂತದ ನಮ್ಮ ಕೆಲವರನ್ನ ಮೀಸೆ ಗಡ್ಡ ಬರ ಕಪ್ಪಿಪ್ಪುಂಡು ಕೆಲವರನ್ನ ಗಡ್ಡ ಮಾತ್ರ ಬೋಲ್ದಿಪ್ಪುಂಡು ಸೇಮ್ ಪಂಡಾಡ ಮೀಸೆ ಇಪ್ಪಡು ಗಡ್ಡ ಫುಲ್ ತೆಪ್ಪೋಡು ಮಾತ್ರ ಈ ಫುಲ್ ಶೇವ್ ಮಲ್ಪೋಡು ಕುಜಾಲ್ ಮಾತ್ರ ವೈಟ್ ಮಲ್ಪೋಡು ಅವು ಎಂತ ಮಲ್ಪಂಡು ಅವು ಡೈ ಮಲ್ಪೋಡೆ ನಮ್ಮ ವಿಗ್ ಪ್ರತಿ ಎರಜ್ಜಿ ಎನ್ನ ಸಿನಿಮಾಡು ಎಂಗ್ಲು ಮಂಡು ಎನ್ನ ಅಂದೆ ಪ್ರತಿಯೊರ್ಲ ಎನ್ನ ಸಿನಿಮಾಡು ಏರ್ಲ ವಿಗ್ ಪಾಡ್ರೆಜ್ಜಿ ಬೊಕ್ಕ ಏರೆಗ್ಲ ಮೇಕಪ್ ಮಲ್ಪೇರೆಜ್ಜಿ ಐನ್ ಫುಲ್ ದುಂಬಿ ಪಾತಿರ್ದಿತ್ತೆ ಎಂಗ್ಲು ಸೇಮ್ ಐಕೆ ಎಂಚ ಬೋಡ ಅಂಚ ಅಂದ್ ಬೊಕ್ಕ ಶರ್ಟ್ ಇವೇನ ವೈಟ್ಲ ಬ್ಲ್ಯಾಕ್ ಪ್ಯಾಂಟ್ಲ ಅದೇ ಮೊಲಮಲ್ಲ 4 ಶರ್ಟ್ ರೆಡ್ ಪ್ಯಾಂಟ್ ತೊಂಡು ಇಡೀ ಮೂವಿ ಡಾಯ್ ಅಂಚನೆ ಎತ್ತಿನ ಆಯ್ ಬಂಡದಲ್ಲ ಗುಬ್ಬೆ ಎಂಕ್ಲೆ ಭಯಂಕರ ಇಷ್ಟ ಆಯ್ ನಾವು ಆಯ್ ಪ್ರತಿ ಸೀನ್ ಇಡ್ಲ ಬಂಜಿಲ ಅಟ್ರಾಕ್ಟ್ ಆಪುಂಡು ಅವು ಆವುಡು ಕೆಲವೊಂದ್ಸಲ ಪಾತ್ರಾಡು ಆ ಇಂಚ ಉಲ್ಲೆ ತೂನಗ ಹಾಕಗಂದು ನೀ ಒಂಜಿ ರಿವ್ಯೂ ತುಯ್ಯನ್ ಒಂಜಿ ಪೊಂಜನ್ನ ಗುದ್ದು ದೀಕಂತ ಹೋದಿನಿ ಅಂಕ ಮೇಡಮ್ ಅವರೊಂದಿರ್ತಾರೆ ಸೇಮ್ ಎಂಕ್ಲು ಸೆಲೆಕ್ಟ್ ಮಲ್ತಿ ಬೊಕ್ಕ ಐಕ್ ನ್ಯಾಯ ಒದಗಿಸಿ ಅವನು ಆರ್ಟಿಸ್ಟ್ ನಕಲ್ ಒಂಜಿ ಧರ್ಮ ಆದಿಪ್ಪು ನನ್ನ ಪ್ರಕಾರ ಮಾತೆರಲ ಒಪ್ಪಿದೆ ಅಂತ ವಿಶ್ವನ ದೀಕ್ಷಿತ ಕೈತಲು ಇರೋದಾತ ಅಕ್ಕಲು ಅದ್ಭುತವಾದ ಮಲ್ತಿದ್ದಾರೆ ಅಕ್ಕಲನ್ನು ಒಟ್ಟಿಗೆ ನಲ್ಲ ಒಂಜಿ ಆರ್ಟಿಸ್ಟ್ ನಕಲ್ ಎಲ್ಲ ಸೀನ್ ರಿಜಿಸ್ಟರ್ ಆಗ್ತಾರೆ ನಮ್ಮ ಯೂಶಲಿ ಕೆಲವು ಸಿನಿಮಾ ನಮ್ಮಲ್ಲ ತೂಪ ಐಟ್ ಒಂಜಿ 2 ಜನ 3 ಜನ ರಿಜಿಸ್ಟರ್ ಆದ ಪಿದೇ ಬರ್ಪೇರು ಬಟ್ ಈ ಸಿನಿಮಾ ಎಂಕ್ ಪರ್ಸನಲಿ ಮಸ್ತ್ ಲೈಕ್ ಆಯ್ನದ ಪ್ರತಿಯೊರಿ ಆರ್ಟಿಸ್ಟ್ಲ ತೋಜುವೇರು ಸಿನಿಮಾಡ ಇಮ್ಮೇರು ಇಂಚ ಮಲ್ತಿದ್ದಾರೆ ಎಂಕಲ್ ಬರ್ತಿರು ಅಂತ ಮರಾಣಿಪುರ ಗುಮಾಸ್ತನ ಒಂಜಿ ರೋಲ್ ಉಂಡು ಅವನ ಭಗವಾನ್ ಸರ್ ಮಲ್ತದ ಆರ್ ಇಡೀ ಸಿನಿಮಾಡು ಒಂಜಿ ಡೈಲಾಗ್ ಬಂದ್ಪೇರು ಓಲ ಒಂಜಿ ಗ್ರಾಮ ಸಭೆ ತಹಶೀಲ್ದಾರ್ ಮಾಹಿತಿ ಕೊರ್ಪೇರು ಪಂಪೇರು ಬುಂಡ ಬೊಕ ಓಲ್ಲ ಡೈಲಾಗ್ ಪಂಪೇರು ಬಟ್ ಆರ್ ಮನಸ್ಸು ಒರಿವೇರು ಆಡಿಯನ್ಸ್ನ ಬಿಕಾಸ್ ಲಾಸ್ಟ್ ಒಂಜಿ ಸೀಲ್ ಒತ್ತುವೇರು ಅದೇ ಯಾರು ಅಪ್ಪ ಪಂಡಿರು ಸುಮಾರು ಜನ ಆರ್ ಸೀಲ್ ಒತ್ತುನ ತೂದೇ ಇಂಕ ಶಾಕ್ ಆತನ ಮಾರ ತೂನಂತ ಇಂಪ್ರೆಸ್ ಆಯ್ರು ಸೇಮ್ ಅಂಚಿನ ಮಸ್ತ್ ಕ್ಯಾರೆಕ್ಟರ್ಲು ಆ ಏರಿಗಿನ ಎತ್ತನಲ್ಲ ಬಲಿಪಶು ಆರ್ ಆಪೇರು ಸೊ ಸೇ ಅಂಚ ವಿಶ್ವನ ಕ್ಯಾರೆಕ್ಟರ್ ಅಂಚ ಸೆಲೆಕ್ಟ್ ಆನ್ ನಮಕ್ ಸೊ ಒಂಜಿ ಫೋಟೋರ್ದು ಬತ್ತದು ನೆಕ್ಸ್ಟ್ ಆಯೆಲ್ಲ ಇನ್ವಾಲ್ವ್ ಆದ್ ಆಯ ಲಾಸ್ಟ್ ಮೂಮೆಂಟ್ ಎಂಗ್ಲ ಶೂಟಿಂಗ್ ಬರ ಮುಗಿದನು ಪೂರೆಲ್ಲ ಪೋಯ್ಬೇಕ ಲಾಸ್ಟ್ ಹೋತಿನ ವಿಶ್ವೇ ಆ ರೂಮ್ ಇರ್ದು ಎಂಕಲ್ ಒಂಜಿ ರೂಮ್ ಇತ್ತಂಡೆ ಎಂಕಲ್ ಪೂರ ಆಲ್ರೆಡಿ ಯಾರಲ್ಲ ಇಲ್ಲಡೆ ಇಲ್ಲ ಎಂಗೆ ಕಾಲ್ ಮಾಡ್ತೆ ಅನುಷನ್ನ ಯಾನು ಪಿದರ್ದೆ ಎನ್ನ ವಾಚಿ ಗುಣಪಾಲನ ಅಂಗಿ ಬೊಕ್ಕ ಪ್ಯಾಂಟ್ ಭಯಂಕರ ಎಮೋಷನಲ್ ಆದಿತ್ತೆ ಆಯಲ್ಲ ಎಂಕಲ ಭಯಂಕರ ಎಮೋಷನಲ್ ಅಂದತವಾರ ಎಂಕ್ ಆ ಪಾತ್ರ ಬುರ್ದು ಪಾರ ಆವಂದಿಜ್ಜಿ ಬಟ್ ಯಾನ್ ಮೂಲ್ ದೀತ ಅನ್ನ ಸೋಕ್ ಮರ್ತು ಪುರ ದೀತ ಚಾರ್ಡ್ ಒಂದು ಕಾಲ್ ಅಲ್ರಿ ಅವೇ ನೆಕ್ಸ್ಟ್ ಇಮೇಲ ಕತೆ ಇಂಚೊಂಡು ಬಂಡ ಇಮೇಲ್ ಅಂಚನೆ ಮುಗಿನೆಟ ಮುಟ್ಟ ಇರೇ ಗೊತ್ತುಂಡ ಆ ಇಂಟರ್ವ್ಯೂ ಪುರ ತೂದಿಪ್ಪರ್ ಆಯ್ ಕೆಂಚ ಕಪ್ಪಾಯ ದುಂಬ ಒಂದು ಪ್ರಯತ್ನ ಅದೇ ಇಮೇಲ್ ಅಂಚನೆ ಫುಲ್ ಬಚ್ಚಿರ ತಿಂದು ನಾಳೆ ಪುರ ದಪ್ಪ ಅದು ಬಚ್ಚಿರ ತಿನ್ನ ಅಭ್ಯಾಸ ಉಂಡದು ಅಥವಾ ಮೂವಿಗೋಸ್ಕರ ಮೂವಿಗಂದೆ ಅವು ನಮ್ಮ ಎಂಚೈತ ಬಂಡ ಇಲ್ಲಡ ಭೂತೋಗಾನಗ ಬುದ್ಧಾರ್ದಾನಿ ಎಂಕ್ ಶಾರ್ಟ್ ಎಂಚ ಬೋರ್ಡ್ ಬಂಡ ನಿನ್ನ ಕೂಲಿ ಫುಲ್ ಬಚ್ಚಿರ ಬರೋದ್ರಿಂದ ಕೆಂಪು ತೋಜಲ್ ಓಕೆ ಕಪ್ಪು ಇಪ್ಪಡೊಂದು ಬಣ್ಣ ಒಂಜಿ ಕ್ಯಾರೆಕ್ಟರ್ ಎಂಚೊಂಡು ಐಕ್ ರಿಲೇಟೆಡ್ ಅದೇ ನಿಮ್ಮ ಎಂಚ ಆದಿತ್ಯ ಬಣ್ಣ ಕೂಲೆ ತೆಕ್ಕೊಂದಿದ್ದಾನ ಲಾಸ್ಟ್ ಬಣ್ಣ ರಪ್ಪ ತೆಕ್ಕಿ ಬೆಟ್ಟಿಗೆ ಪೋಪಣತೆ ಕೆಂಪು ಬೊಕ್ಕ ಆಯ್ ಎಂಕೆ ಪಾಪ ತೋಜನ ಆಕ್ಚುಲಿ ನೆಕ್ಸ್ಟ್ ಪೂರ ಆಯ್ಬೇಕ ಬಂಡೆ ಹೆಂಗ್ ನನ್ನ ಪ್ರೋಗ್ರಾಮ್ ಶೂಟಿಂಗ್ ಬರ ಆಯ್ಬೇಕ ಆಯನ ನನ್ನ ರಿಯಲ್ ಗೆಟಪ್ ಬರಡತ ಪೋಯಗೆ ಅವಳು ಅಕ್ಕಲ್ ಕೇಳ್ರಿ ಇರೇ ಮದ್ಮೆ ನೀ ಉಂಡೆ ದಾಯ್ ಅತೀರು ಕೂಲಿ ಇತ್ತ ಕ್ಲೀನ್ ಮಲ್ಪೇರ ಬೈದತೆ ಪಂಡ ಅಕ್ಲೇನ ನೀವೇನ ಕೂಲಿ ಅಂಚೆನೆ ಏ ಮೋಸ್ಟ್ಲಿ ಮದ್ಮೆ ಪೋಡ ಅಂಚ ಕ್ಲೀನ್ ಮಲ್ಪೇರ ಬೈದೆ ಮೂವಿ ಆಕ್ಚುಲಿ ಬಲಿಪಶಾತ್ರ ದೀಕ್ಷಿತ ಮಾತ್ರ ಆಲ್ಮೋಸ್ಟ್ ಮಾತಾಡಲ್ಲ ವಿಷಯ ಕೂಲಿ ವಿಷಯ ಕೆಲವು ಓಕೆ ಮಂచి ಕಾಲರ್ ಫಸ್ಟ್ ಅದು ಪಾತರಿಗೆ ಹಲೋ ಹಲೋ ಸರ್ ಏನ ಪುದರ್ ಅಂಡ್ ಊರು ಹಲೋ ನಮಸ್ತೆ ಸರ್ ನಮಸ್ತೆ ಪಲ್ಲೆ ಸರ್ ನಮ್ಮ ಪುದರ್ ರವಿ ಬಂದ ಪಲ್ಲೆ ದಸ್ಕತ್ ಮೂವಿ ಟೀಮ್ ಉಂಡು ಪಾತಿಲ್ಲ ಸರ್ ಸರ್ ಪಲ್ಲೆ ಸರ್ ನಮಸ್ತೆ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಶೇಖರನ ಕ್ಯಾರೆಕ್ಟರ್ ಎಂಚಿ ಕ್ಯಾರೆಕ್ಟರ್ ಸರ್ ಭಯಂಕರ ಖುಷಿ ಅಂದ್ರೆ ಎಂಚಿ ಬ್ಯಾಲೆನ್ಸ್ ಕ್ಯಾರೆಕ್ಟರ್ ಸರ್ ಆ ಕ್ಯಾರೆಕ್ಟರ್ ತೋಡಿ ಮಸ್ತ್ ಇದ ಅಂತ ಎಂಚು ಪರ್ಫಾರ್ಮೆನ್ಸ್ ಮಾಡ್ತೀರ ಆ ರೀತಿ ಮುಟ್ಟ ಹೋಲಿಸ್ತರಂದು ಗೊತ್ತಿಜಿ ಆನಂದ ಪರ್ಫಾರ್ಮೆನ್ಸ್ ಮಾಡ್ತೀರ ಆ ರೇಂಜ್ 4 ಫಿಲ್ಮ್ ಆಕ್ಟ್ ಮಾಡ್ತೀನಿ ಕಲಾವಿದ ಅಂತ ತೋಜುವರು ಅಂದ ಆ ಹೊಸ ಪಿಕ್ಚರ್ ಮಾಡ್ತಾರೆ ಒಂದು ತಿರು ಆ ನವೀನ ಒಂದು ತೋಜು ಮಾಡಿದ್ದಾರೆ ಆ ನಮ್ದು ಪರ್ಫಾರ್ಮೆನ್ಸ್ ಆಲ್ತಾರೆ ನಂಗೆ ಮಸ್ತ್ ಖುಷಿ ಅಂತ ಲೈವ್ ಪರಿಚಯ ದಿಕ್ಕನೆ ಶೇಖರ್ ದೀಕ್ಷಿತ ಇರೋದು ಓ ಖಂಡಿತ ಬ್ಲಾಕ್ ಬಂದ್ ಇಂಟರ್ವ್ಯೂ ಇರುತ್ತೆ ದುಂಬುದ ಅಕ್ಕ ಅಂಚದ ಪರಿಚಯ ದಿಕ್ಕಿಲ್ಲ ಖುಷಿ ಮಸ್ತ್ ಖುಷಿ ಅಂತ ಆತನ ಕ್ಯಾರೆಕ್ಟರ್ ಆ ನ್ಯಾಚುರಲಿಟಿ ಬಂದ ಮಸ್ತ್ ಒಂದು ಮಾಡ್ತಾರೆ ఒక ನಮ್ಮ
ಪಂಚಾಯತ್ ಪೀಡಿಯನ ಆಗ ಮಸ್ತ್ ಎದೆ ಮಾಡ್ತಾರೆ, ಮಸ್ತ್ ನ್ಯಾಚುರಲ್ ಆಗಿ ಮಾಡ್ತಾರೆ. ಆಗ ಒಂದೊಂದು ರಿಯಾಕ್ಷನ್ ನಂಗೆ ಮಸ್ತ್ ಖುಷಿ ಅಂಡ್ ನಮ್ಮ ಇವರು ಶೇಖರ್ನ ಆಕ್ಟಿಂಗ್ చెప్పారు ಬಂದ ನಮ್ಮ ಆರ್ನಂತ ಉದಡಿತ ಒಂಜಿ ನಟನ ಆಕ್ಟರ್ಸ್ ಬಂದಿರ್ತಾರೆ. ಅವೇನು ಪಿದೇ చెప్తారా ನಮ್ಮ ಅನಿಶೇರೆ ಬರಡ ಮುಂದೆ ಓರ ಅನಿಸೆ ನಿಂತು ಖಂಡಿತ ಆತು ಬಂದು ಎಲ್ಲೊಂದು ಅನಿಸಿಕೆಗಳಪ್ಪ ಅಂದ ಅನಿಶೇರನ ಒಂಜಿ ಅದೊಂದು ವಿಷನ್ ಇಟ್ಟನದೆ ಅವೇನು ಖಾಲಿ ಕ್ಯಾರೆಕ್ಟರ್ಸ್ ಆಕ್ಟರ್ಸ್ ಮಾತ್ರ ಸಿನಿಮಾಟೋಗ್ರಫಿ ಆಡು ಡಿಒಪಿ ಆಡು ಬುಕ್ ನಮ್ಮ ಮ್ಯೂಸಿಕ್ ಒಂದು ಮಾತ್ರ ಫುಲ್ಫಿಲ್ ಮಾಡ್ಕೊಂಡು ಹೇಳ್ತು ಆಯ್ತು ನಾ ಫಿಲ್ಮ್ ಟೂ ನಗೊಂಜಿ ಮತ್ತೆ ಡಿಫರೆಂಟ್ ಅದು ಜಾನರ್ ಬಂತಾರೆ ಬಟ್ ಈ ನಮ್ಮ ಬತ್ನ ಒಂಜಿ ಜಾನರ್ ಪಂಡ ಒಂದು ಇತ್ತೆ ಬುಕ್ ಮಲ್ತಿನ ಒಂಜಿ ಜಾನರ್ ಬೇತೆ ಉಂಟು అంటే మస్తు ఖుషి అంటారు ననాస్తు ఫిల్మ్ మంత్లే సపోర్ట్ ఉండు మస్తు మస్తు ఎడెడ్ ఫిల్మ్ ఇంటర్నెట్ జానర్ మాత్రం ఇప్పుడే ఎడెడ్ జానర్ కూడా ఎడెడ్ ఆర్టిస్ట్ నాకు బడడు అందుకే అన్నారు. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು. ದೀಕ್ಷಿತ್ ಭಾಗಿ ಇರ್ಬಲ್ನ ಇರ್ನ ಕ್ಯಾರೆಕ್ಟರ್ ಬಗ್ಗೆ ಶೇಖರ ಓಲ್ಪಣ್ಣಲಿತ್ತೆ ಶೇಖರ ಬಕ್ಕ ಗುಣಪಾಲ ಎಂಟೈರ್ ಮೂವಿ ದಸ್ಕತ್ ಬಂದ ಇರ್ಲ ಬಂದ್ಬಿಚ್ಚಾರು ಆ ಶೇಖರ ಪಂದ ಪರ್ಟಿಕ್ಯುಲರ್ ಅವೇ ಪದಾರ್ಥ ಇದನ್ನು ದೀಕ್ಷಿತ್ ಬಂದ್ ಬುದಲ್ಲ ಮರತ್ಬೋದು. ಐ ಮೀನ್ ಇರ್ನ ಫಸ್ಟ್ ಮೂವಿಂದ ಏನು ಎಂದು ಫಸ್ಟ್ ಮೂವಿ ಲೀಡ್ ಅದು ಫಸ್ಟ್ ಮೂವಿ ಎರಿಲೆ ಕ್ಯಾರೆಕ್ಟರ್ ಮಲ್ದೆ ಕನಸು ಮಾರಾಟಕ್ಕಿಂತ ಕೆಲವು ಮಲ್ದೆ ಮಸ್ತ್ ಖುಷಿ ಆಗುಂಡಿ ತುಳು ಯಾರು ಫಸ್ಟ್ಗೆ ಬಂದ್ರು ಆ ಬ್ಯಾವರ್ಸಿ ಕ್ಯಾರೆಕ್ಟರ್ ಶೇಖರಿ ಅಂಚ ಒಂದೊಂದು ಮುರಲ್ಲೂರಿ ಕಾಲ್ ಬಂದಿರು ಐಟ್ಲ ಅಂಚನೆ ಬಂದಿರು ಅಕ್ಲಿಗೆ ಥಿಯೇಟರ್ದು ಪಿದೈ ಬನ್ನಾಗಲ್ಲ ಶೇಖು ಪೆನ್ ಬೇರು ಗೊತ್ತಂడి ಕೇಚು ಅಂಚನ ಆಡ್ಬೇರು ಶೇಖರ್ ಒಲ್ಲೆ ನಾನು ಎದುರು ಉಂತು ದಿಪ್ಪೆ ಅಕ್ಲಿಗೆ ಗುರ್ತೇ ಕುಜಿ ಯಾನೇ ಶೇಖರ್ ಎಂದು ಪನ್ನಾಗ ಅಕ್ಲು ಬತ್ತದು ಅಕ್ಲಿಗೆ ಕೆಲವರೇ ಬೇಜಾರಪ್ಪನು ಲಾಸ್ಟ್ ಸೀನ್ ಪುರ ತೂದು ಬನ್ನಾಗ ಅರಾದು ಪತ್ತುವಿರು ಕಿಸ್ಕೊರ್ಪೇರು ಒದ್ದೇವ ಎಂಚ ಎಕ್ಸ್ಪ್ಲೈನ್ ಮನ್ಪುನು ಬನ್ನೆ ಎಂಕ್ಲು ಈತೆ ಬನ್ನೋಡಾತಿ ಮಾತೇರೆಂಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಂಡಲ ಕಮ್ಮಿ ಆಪನ್ ರಡ್ಡ ಕೈ ಸೇರ್ಸದು ನಮಸ್ಕಾರ ಮನ್ಪೋಡಾತಿ ಎಂಗ್ ಗೆಂದಾಯಿರು ಮಾತೆರ್ಲ ಸೇರಿ ಎಂಕ್ಲೆಗೆ ಒಂದು ಡೌಟ್ ಇತ್ತು ಬಣ್ಣ ನಮ್ಮ ಹೊಸದೇವನೇ ರತ್ತು ನಮ್ಮ ಆಲ್ಮೋಸ್ಟ್ ಕೆಲವೊಂದು ಕಂಟೆಂಟ್ ಮಲ್ತದ ವಿಶ್ವನೆಲ್ಲ ಗುರ್ತೊಂಡು ಎನ್ನೆಲ್ಲ ಗುರ್ತೊಂಡು ಮಾತ ಬೇತೆ ಬೇತೆ ಫೀಲ್ಡ್ ಗುರ್ತೊಂಡು ಬಕ ಒಂಜಾತ್ ವರ್ಕ್ಲ ಮಲ್ತದ ನಮ್ಮ ಬಟ್ ಮೇಯ್ನ್ ಆದ ಪಂಡ ಎಂಕ್ಲೆ ಒಂದು ಡೌಟ್ ಇತ್ತು ಆಡಿಯನ್ಸ್ಗೊಂದು ಪಂಡ ಈ ಪ್ಯಾಟರ್ನ್ ಇಂಚಿನ ಒಂದು ಪ್ಯಾಟರ್ನ್ ಮಸ್ತ್ ದೊಡ್ಡ ಸಿನಿಮಾಲ್ ಬೈದ ತೊಳುಟ್ಟು ಬಟ್ ಈ ಪ್ಯಾಟರ್ನ್ ನಮ್ಮ ಒಂದು ಟ್ರೈ ಮಲ್ತದ ಸೊ ಈ ಸಿನಿಮಾನ ಒತ್ತೊಂದು ಬೇರೆ ಇಜ್ಜಾನ್ ಬಟ್ ಎಂಗ್ಲೆ ಫಸ್ಟ್ ಡೇನೆ ಒಂಜಿ ರಿಸಲ್ಟ್ ಬತ್ತನ್ ಫಸ್ಟ್ ಡೇನೆ ಒಂಜಿ 5,000+ ಜನ ಬತ್ತದ ಫಿಲ್ಮ್ ತಿಯೇರ್ ಸೊ ಅಕ್ಕಲು ಪ್ರತಿಯೊರೇನಲ್ಲ ಎಂಗ್ಲೆ ದಾದ ರಿವ್ಯೂ ತಿಕ್ಕೊಂಡು ಒಂಜಿ ವೆಯ್ಟಿಂಗ್ ಮಲ್ತಂತ ಎಂಗ್ಲೆ ಎಂಚ ಅನ್ಪೇರು ಬಿಕಾಸ್ ಎಂಗ್ಲೆ ಒಂದು ಡೌಟ್ ಉಂಡತೆ ಸೊ ಅಕ್ಕಲು ಒತ್ತೊಂದೇದಾದ ಪಂಡ ಒಂಜಿ ಕ್ವಾಲಿಟಿಡ್ ಬೊಕ್ಕ ಒಂಜಿ ಕ್ಯಾರೆಕ್ಟರೈಸೇಷನ್ ಡಿಒಪಿನ ಮ್ಯೂಸಿಕ್ನ ಅತ್ತಂದ ಎಡಿಟಿಂಗ್ದ ಬೊಕ್ಕ ಟ್ರಾನ್ಸಾಕ್ಷನ್ ಇಪ್ಪು ಪ್ರತಿ ಸೀನ್ದ ಅಕ್ಕಲು ಒಂಜೊಂದು ಎಕ್ಸ್ಪ್ಲೇನ್ ಮಲ್ದಂಗೆ ಹೆಂಗೆ ಅನ್ಸನ್ ನಮ್ಮ ಮಲ್ತದ ಅದು ಅಂಜವರ ಅಂತ ಪಂಡ ಯೂಶಲ್ ನಮಗೊಂದು ವಿಷನ್ ಇಪ್ಪು ಎಂಕೊಂದು ವಿಷನ್ ಇತ್ತು ನನ್ನ ಟೀಮ್ಗೊಂದು ವಿಷನ್ ಇತ್ತು ನಮ್ಮೊಂದು ಎನ್ಮ ಜನ ಕುಲ್ಲುದು ಮಲ್ತದ ಕಂಟೆಂಟ್ ಒಂದು ನಾನೊಂದು ಸ್ಟೋರಿ ಲೈನ್ ಮಲ್ತೆ ಸ್ಕ್ರೀನ್ ಪ್ಲೇ ಬರೆ ನೆಕ್ಸ್ಟ್ ಟೈಮ್ ಈ ಟೀಮ್ದು ಲೈ ಕುಲ್ಲುದು ಎಂಕ್ಲೊಂದು ಎನ್ಮ ಜನ ಕುಲ್ಲುದು ಎಂಚೆತ್ತ ನೆಂಚ ಅವನು ದೆಪ್ಪೋಡಾಪುಂಡು ಅವು ಪಾಡೋಡು ನಮ್ಮ ಪೂರ ಡಿಸ್ಕಷನ್ ಆದ ಫಿಲ್ಟರ್ ಆದ ಒಂದು ಸಿನಿಮಾ ಬರ್ಕೊಂಡು ಆ ಸಿನಿಮಾ ಏನಿಕಾನಾಗ ದಸ್ಕತ್ ಅದು ಉಂಟು ಅಂಚದ ಎಂಕ್ಲೊಂದು ಪ್ರೌಡ್ ಫೀಲ್ ಉಂಟು ಎಂಕ್ಲೊಂದು ಇಡೀ ಟೀಮ್ ಕುಲ್ಲುದು ಇಂಚ ವರ್ಕ್ ಮಲ್ತಿನದ ಹತ್ರ ಸಿನಿಮಾದ ಔಟ್ಪುಟ್ ಇಂಚ ಎಡ್ಡೆಡ್ ಬೈದ ನಾನು ಸೊ ಇತ್ತಾನು ಕಾನ್ಫಿಡೆಂಟ್ ಅದು ಬನ್ನಲ್ಲ ಎಡ್ಡೆ ಕಂಟೆಂಟ್ ಕೊಡ್ತಾನೆ ಬಿಕಾಸ್ ಆಡಿಯನ್ಸ್ ಆಲ್ರೆಡಿ ತೇನಿ ನಮ್ಮ 13th ರಿಲೀಸ್ ಆತಿನ ಇನಿಕಾನಾಗ ಒಂದು ಬೇತೆ ಲೆವೆಲ್ದ ರೆಸ್ಪಾನ್ಸ್ ಕೊರೋದಿಲ್ಲೇರು ಫ್ಯಾಮಿಲಿ ಸಮೇತ ಲೆತಂದು ಬರೋದಿಲ್ಲೇರು ಎಂಚ ಖುಷಿ ಬಂಡ ವಿಶ್ವಲ ಬರೋಂತೇರು ಮೊಕಲ್ನ ಫ್ಯಾಮಿಲಿದ ಒಟ್ಟಿಗೆ ಬೇತೆ ಫ್ಯಾಮಿಲಿ ಬರೋದಿಪ್ಪನ ದೆನ್ ಒರಿ ಬತ್ತಿಪ್ಪೇರು ಯಾರು ಒರಿ ಅಣ್ಣ ಯಾನು ಹೊರ ಬತ್ತೆ ಎನ್ನೈತೆ ಫ್ಯಾಮಿಲಿ ಎಲ್ಲ ತುಂಬ ಎಲ್ಲ ಅನ್ನಾಗ ಏತ್ ಖುಷಿ ಅನ್ ಬಂಡ ಫ್ಯಾಮಿಲಿ ಎಲ್ಲ ತುಂಬ ಬರ್ಪೇರು ಬಂಡ ಅಕ್ಲಿಗೆ ಅನ್ಸದನ್ ಒಂದೇನು ಫ್ಯಾಮಿಲಿ ಎಲ್ಲ ಕುಲ್ಲು ತೂವಲ್ಲ ಕೆಲವರ ಡೌಟ್ ಇಪ್ಪು ಒಂದು ಫ್ಯಾಮಿಲಿ ತೂವಲ್ಯಾ ತುಯ್ಯಲ ಬಲ್ಯ ಸೊ ಇಪ್ಪುಂಡು ಐತೊಟ್ಟೆ ಕೂಡ ನೀನ ಬಂಡ ಬತ್ತದ ಎಂಗ್ಲೆ ಪನ್ಪುನಿ ಅಣ್ಣ ಯಾನು ಮುಜಿರ ಸರ್ತಿ ಅಣ್ಣ ಬಂದು ದಾಯಿ ಪನ್ನರ ಬಂಡಾಕಲ ಅಕ್ಲೆ ಪನ್ಪೇರು ಹೆಂಗ್ ಹೊರತೂನಗ ಖುಷಿ ಆಂಡ್ ಬಟ್ ಹೆಂಗ್ ನನ್ನ ದಾದನ್ಲ ಉಂಡ ತೂಕ ನೆಟ್ ಬೇತ ಏನನ್ಲ ಉಂಡ ನಿಕಲ ಎಲಿಮೆಂಟ್ಸ್ ದಾದನ್ಲ ಬೇತ ರೀತಿ ದಾದನ್ಲ ಕನೆಕ್ಷನ್ ಆಪುಂಡ ಸೊ ಸ್ಕ್ರೀನ್ ಪ್ಲೇ ಲಂಚನೆ ಕೆಲವರಿಗೆ ಒಂದೊಂದು ಯಾನ್ ಬಿಡ್ತಾ ಹೆಂಗಲ್ಲ ಇಡೀ ಸ್ಟೋರಿನ ಆಡಿಯನ್ಸ್ ಬಿಡ್ತಾ ಐಕ್ ಕೂಡ ಒಂದು ಮೆಸೇಜ್ ಕೊರ್ಪುನ ಆಡಿ ಎಂಡ್ ಇರ್ ತೂತಾರೆ ಸಿನಿಮಾ ಇದೇ ಗೊತ್ತಲ್ಲ ದಾಯಿ ಎಂಕ್ಲ ಈ ಸಿನಿಮಾಗ ಸ್ಟಾರ್ಟ್ ಬೊಕ್ಕ ಎಂಡ್ ಇಜ್ಜಿ ಪಂಡ ಅವೇ ಕಾರಣಕ್ಕೆ ಎನ್ನೊಂಜಿ ವಿಷನ್ ಅಂಚ ಯಾನ್ ಪಂಡ ಮೊಗಲ್ಡಲ್ಲ ಕೆಲವರಿಗೆ ಇಪ್ಪುಂಡು ದಾಯಿಗಾಯಿ ಕೊಂಜಿ ಆ ಎಡ್ಡೆ ಆತೊಲ್ಲೆ ತಂದ ಸುಮಾರು ಜನ ಪಂಡೇರು ರಿವ್ಯೂ ಆಕ್ಚುಲಿ ಕೆಲವರು ಎಡ್ಡೆ ಪಂಡೇರನ ಆ ಎಡ್ಡೆ ಆತೋಗಿ ಪಾಪ ಆತು ಪೂರ ಪೆಟ್ಟು ತಿಂದಿ ಬೇಕಲ್ಲ ಕುಡದ ಅಂಚನೆ ಆಪೆ ಎನ್ನೊಂಜಿ ತೋಟದ ಮಲ್ತ ಎನ್ನೊಂಜಿ ತೋಟ ಉಂಟು ದಾದ
ಆದಿಪ್ಪು ಅಂಚಲ ಆದಿಪ್ಪು ಕೆಲವರಿಗೆ ಪಶ್ಚಾತ್ತಾಪ ಆಪುನುಂಡು ಬಟ್ ಹೆಂಗ್ ಸಿನಿಮಾ ಅಂತ ತೊಜಪೋಡು ಇಜ್ಜಿಂದು ಗೊತ್ತಾಂಡೆ ಅಂಚಿನ ಗುಣ ತಕ್ಕಲು ಇಪ್ಪಿರಂದು ಏತ್ ಪೆಟ್ಟು ತಿಂದನಲ್ಲ ಕೂಡ ఆయన బుద్ధిని ఆయన బుడు పూజ మన లేపుండు సో ఆ థాట్ డే అంతు యాక్లేన్ దెన్ మొక్కల అంచనే మొక్కలకని ఎరా ఇప్పేరు అక్కల జీవన అంచ లవ్ బ్రేకప్ ఫ్రెండ్షిప్ బ్రేకప్ పూరా ఉంది ఇప్పుడు ನಮ್ಮ ಲೈಫ್ ಬೊಕ್ಕ ಈ ಸಿನಿಮಾ ಅಂಚನೆ ನಮಕ್ ಟೋಟಲ್ ನಮ್ಮ ಕಂಟೆಂಟ್ ಗೆ ಜನಕ್ಲೆ ಬುಡ್ದು ಬಿಡ್ನ ಅಕ್ಕಲ ಒಂಜೊಂಜಿ ವಿಷನ್ ಬೇತೆ ಆಯಾಮ ಉಂಟು ಆಲೋಚನೆ ಬೇತೆ ಆಯಾಮ ಎಂಕ್ ಅವೇ ಅನ್ಸುನ್ ಮೊಕ್ಲು ಇಂಚ ಅರ್ಥ ಮಲ್ತಂದಿರತ್ತ ಮಾರ ಪಂಡಿಜ ಇರ್ದ ಕೆನ್ನ ವಿಷಯ ಇಂಚ ಅಂತ ಪಂಡಿಜ ತಗೊಂಡು ಅಕ್ಕಲೊಂಜಿ ಅರ್ಥ ಮಲ್ತಂದಿರತ್ತೆ ಅವು ಆಕ್ಚುಲಿ ಬೋಡಾಯ್ನ ಒಂದು ಸಿನಿಮಾಗ ಅಕ್ಕಲು ಡೀಪ್ ಆದ ಥಿಂಕ್ ಮಲ್ತದ ಒಂದು ಇಂಚ ಅವು ಅಂಚ ಅಂತ ಬಂದಿರತ್ತ ಅಪ್ಪಗ ನಮ್ಮ ಸಕ್ಸಸ್ ಮೂವಿ ತೂದು ಮರತ ಪೋಪುನ ಇಡ್ಲ ಮೂವಿ ತೂದು ಬೊಕ್ಕ ತಮಗೆ ಆಲೋಚನೆ ಮಲ್ತುನು ಚರ್ಚೆಗಳು ಕ್ವಶನ್ಸ್ ಬರ್ಪಣದೆ ಆ ಕ್ವಶನ್ಸ್ ಬತ್ತಿನಪ್ಪ ನಮ್ಮ ಅಕ್ಕಲು ಡೀಪ್ ಆದ ಪಿಕ್ಚರ್ ತುಯ್ಯರಿಂದ ಅರ್ಥ ಓಕೆ ಕುಡಂಜಿ ಕಾಲ್ ಉಂಡು ಹಲೋ ನಮಸ್ತೆ ನಮಸ್ತೆ ಸರ್ ನಾನು ಸಂತೋಷ್ ಪೂಜಾರಿ ಕಾರ್ಕಳ. ನಮಸ್ತೆ ನಮಸ್ತೆ ಸರ್. ನಮಸ್ತೆ ಅನೀಶ್ ಅಣ್ಣ. ನಮಸ್ತೆ ದೀಕ್ಷಿತ್ ಅಣ್ಣ. ನಮಸ್ತೆ ನಮಸ್ತೆ. ಪಲ್ಲ ಎಂಚಾಂಡಿರ ಸಿನಿಮಾ ಎತ್ ಸಲ ತುಯ್ಯಾರು ಸಿನಿಮಾ ಯಾನ್ 2 ಸಲ ತುಯ್ಯೆ ಅಂಡ ನಲ್ಲ ಆ ಸಿನಿಮಾ ಪಿದಾಯ ವೇದಿಜಿ ಅಂಚ ಉಂಡು ಕಂಟೆಂಟ್ ಮಸ್ತ್ ಖುಷಿ ಆವೊಂದುಂಡು ನಮ್ಮ ತುಳುನಾಡದ ಮೂಜಿ ಮುತ್ತುಲಿನಿ ನಮ್ಮ ಟಿವಿ ಕುತೊಂದಿರಿ ಪ್ರೌಡ್ ಫೀಲ್ ಆವೊಂದುಂಡು. ದೀಕ್ಷಿತ್ ಅಣ್ಣನ ಒಂಜಿ MC ಅದಿ ಅಂತ ಊದಿತ್ತೆ ಅರ್ನ ಉಲೈದ ಒಂಜಿ ಏನ ಪನ್ಪೇರೆ ನಟ ರಾಕ್ಷಸನು ಥಿಯೇಟರ್ ನಮ್ಮನ ಯುವ ಶೆಟ್ರು ಒಂಜಿ ತುಳುನಾಡಿಗೆ ತಿಕ್ಕದ ನಂಚಿನ ಒಂಜಿ ವಜ್ರ ಮುನಿ ಅಂತ ಪನೋಡು ಆಕ್ಟಿಂಗ್ ಬಂದೆ ಹೊರಡೇರಿಗೆ ಅನಕ ಮೆಸೇಜ್ ಮಲ್ತಿತ್ತೆ ಅವ್ರನ್ನ ಆಕ್ಟಿಂಗ್ ತೂದು ಹಿಂಗ ಆತ ಖುಷಿ ಆತಂಡೆ ಬೊಕ್ಕ ನಮ್ಮನ ಅನೀಶ್ ಅಣ್ಣೆ ಅದ್ರ ಬಗ್ಗೆ ಪನ್ಪುನೆ ಬಡ್ಸಿ ಮಲ್ಟಿ ಟ್ಯಾಲೆಂಟೆಡ್ ಅದ್ಭುತವಾದ ಪ್ರತಿಭೆ ಡೈರೆಕ್ಟರ್ ಆದಿನಿ ತುಳುನಾಡಿಗೆ ಪರಿಚಯ ಆತೇರಿ ನಾನು ಆತ ಎಡ್ಡ ಸಿನಿಮಾ ನಿಕಲ್ನ ಟೀಮ್ ಹಿಡ್ದು ಬರೋಡು ಇಂಕ ಅಕ್ಕಲ್ಲ ಜವಣೆ ಒಂಜಿ ಟೀಮ್ ಬಾರಿ ಖುಷಿ ಆಪುಂಡು ಒಂಜಿ ಫಾರ್ಮುಲಾ ಉಂಡು ಹಾರ್ಡ್ ವರ್ಕ್ ಪ್ಲಸ್ ಡೆಡಿಕೇಶನ್ ಇಸ್ ಈಕ್ವಲ್ ಟು ಸಕ್ಸಸ್ ಇನ್ ಆ ಟೀಮ್ ಹಾರ್ಡ್ ವರ್ಕ್ ಎತ್ತಂಡು ಆತೆ ಡೆಡಿಕೇಶನ್ ಎತ್ತಂಡು ಸಕ್ಸಸ್ ತಿಕ್ಕೊಂದುಂಡು ನಾನು ಆತ ಸಕ್ಸಸ್ ತಿಕ್ಕೋಡು ಬೊಕ್ಕೊಂಜಿನ ಪನ್ನಗ ತುಳುನಾಡು ಮಸ್ತ್ ಜನಕ್ಕೊಂದು ರೀಚ್ ಆವಡು ನಮ್ಮ ತುಳುನಾಡದ ಒಂಜಿ ಮಣ್ಣದ ಸೊಗಡುನು ಆ ಪಿಕ್ಚರ್ ತೂವಲಿ ದಸ್ಕತ್ತಡ್ ಯಾನ್ ಒಂಜಿ ಪನ್ಪೆ ಏರ್ ಮಾತ ಈ ಸಿನಿಮಾ ತೂತು ಜೇರ ಮಾತಿರ್ ತೂವೋಡು 1 ದಿನ ಮಿತ್ತ ಈ ಸಿನಿಮಾ ಥಿಯೇಟರ್ ಬಲ್ಪೋಡು. ಗಣಿತವಲ್ಲ ಪಲ್ನಕನೆ ತುಳುವರೆಗೋಸ್ಕರ ಮಲ್ತಿನಂಚಿನ ಮೂವಿ ತುಳುವರೆ ಪ್ರತಿ ಸಮಯಲ ಕಾತೊಂದಿತ್ತಾರೆ ಮೂವಿ ಬೈಜಿ ಅಂಡ್ ಮೂವಿ ತುಳುಟು ಇತನಟ ಮಸ್ತ್ ಸಿನಿಮಾಸ್ ಬೈದನ್ ಅವು ಐತೊಂಜಿ ಲೆವೆಲೇ ಬೇತೆ ಬಟ್ ದಸ್ಕತ್ ಅದ ಉಂಟು ಐತೊಂಜಿ ಲೆವೆಲೇ ಬೇತೆ ಅನ್ನು ಪಾನೋಲಿ ತುಳುನಾಡು ಇಂಚಿನ ಸಿನಿಮಾ ಬರೋಡು ಪಂಡ ಇದ್ದದ ಜೋಕ್ಲೆಗಿನ ಪನ್ನಗ ನಮ್ಮ ಎಲ್ಲಿ ಎಪ್ಪುನ ಪುರ ನಮ್ಮ ತೂತ ಇಂಚಿನ ಸಿಚುವೇಶನ್ ಪುರ ಬಟ್ ಇದ್ದದ ಪೇಂಟೆದ ಜೋಕ್ಲೆಗ್ ಪುರ ಗೊತ್ತುಜ್ಜಿ ನಮ್ಮ ತುಳುನಾಡು ಇಂಚಲ ಇತ್ತಂಡ ಇಂಚೆನ ಪುರ ಆವೊಂದಿತ್ತಂಡ ಒಂದು ಪುರ ಗೊತ್ತುಜ್ಜಿ ಒಂದು ಪುರ ಗೊತ್ತಾವಡಂದ ಸಿನಿಮಾ ಥಿಯೇಟರ್ ತೂ ಓಡು ಅದಾಗ ಅರ್ಥ ಹಾಕೊಂಡಿದ್ದೆ ಅನ್ಬಂತೆ ಓಕೆ ಎಡ್ಡ ಅವಾರ್ಡ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಬೈದಾಟ ಕಾರ್ಪಣ್ಣ ಈ ಪುರುಷ ವೇಷ ಉಂಡದ್ದು ಆಕ್ಚುಲಿ ಏರೆಗ್ಲ ಗೊತ್ತು ವಿಷಯ ಎಂಗ್ಲ ವಿಷಯ ನಾವು ತುಯ್ಬಕ ಮುಲ್ಬತ್ತಿಕೇನು ಪುರುಷ ಬೆಳ್ತಂಗಡಿ ಅಂಚದ ಸೈಡ್ ಇಪ್ಪುನ ತುಳುತು ವಿಷಯ ನಮ್ಮ ಪಣ ಅವನಿಗೆ ಡೆಪ್ತ್ ಉಂಡಿ ನಮ್ಮ ತುಳು ಭಾಷೆ ಉಂಡದೆ ಆ ಪುರ್ಲು ಆ ತುಳುತ ಸಂಸ್ಕೃತಿ ಆ ತುಳುತ ಸೊಗಡು ಏತು ಮಲ್ಲ ತುಳು ನಮ್ಮ ಭಾಷೆ ಉಂಡು ಹೂ ಭಾಷೆಗಳ ನಮ್ಮ ಕಂಪಾರಿಸನ್ ಮಲ್ಪುನ ಬಟ್ ನಮ್ಮ ತುಳುಟ ಏತು ದುನ್ನೊಂಡಿ ಪೂರ ನಮ್ಮ ನೆಟ್ ಐನಾರು ತೋಜಪಾರ ಪ್ರಯತ್ನ ಬೈದು ಬೈಕ್ ಈ ನಮ್ಮ ಪ್ರತಿ ತುಳುವರನ್ನ ಏನ್ ಬರ್ತದೆ ಥಿಯೇಟರ್ ಬರ್ತದೆ ತೂಡು ಅಪ್ಪ ನಮ್ಮ ಭಾಷೆದ ಮಿತ್ತ ಗೌರವ ಇತ್ತಿನ ನಮ್ಮ ತೊಜಪ ಇಲ್ಲ ಕಾಪು ಇತ್ತ ಬರೋದಿಲ್ಲ ಬಟ್ ನಮ್ಮ ನಲ್ಲ ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ಆಡಿಯನ್ಸ್ ದಾಯ ಗೊತ್ತುಂಡೆ ಆಡಿಯನ್ಸ್ నేను ಬತ್ತದು ಹೊರ ತೂವಾಡನೆ ಅವನ್ನ ಎಂಕ್ಲೆಗೆ ಆಲ್ರೆಡಿ ಜನಕ್ಕಲು ತೂದು ಇಷ್ಟಪಡತಾರೆ ಖುಷಿ ಆಂಡ ಓಕೆ ಬಟ್ ಅವನ್ನ ಏರ್ ತೂತಿಜಾರ ಅಕ್ಲೆ ಬತ್ತು ತೂವೋಡು ಹೊರ ಆಂಡ್ಲ ತೂಯೇರಂಡ ಅಕ್ಲೆ ಒಂಜಿ ಈ ಒಂಜಿ ಥಿಯೇಟ್ರಿಕಲ್ ಎಂಕ್ಲೆ ಏಪಲ ಬಂದಪ ನಮ್ಮೊಂಜಿ ಸಿನಿಮಾ ಮಲ್ತಂಡ ಆ ಸಿನಿಮಾ ಮನಸ್ಸು ಒರಿಯೋಡು ಬೊಕ್ಕ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಅಕ್ಲೆಗೆ ಆ ಥಿಯೇಟರ್ ತಿಕ್ಕೋಡು ಹೆಂಗ ಯಾನ್ ಎಂಕಲ್ನ DOP ಕ್ಯಾಮರಾಮ್ಯಾನ್ ದಾದ ವರ್ಕ್ ಮಲ್ತಾರ ದೆನ್ ಎಡಿಟರ್ ಮಲ್ತನ ವರ್ಕ್ ದಾದಂಡ ಸಮರ್ಥನ ಕೊಡ್ತಿನ ಮ್ಯೂಸಿಕ್ ದಾದಂಡ ಅವು ಎಂಕ್ಲೆ ಭಯಂಕರ ಸ್ಯಾಟಿಸ್ಫ್ಯಾಕ್ಷನ್ ಆತನ ಆಡಿಯನ್ಸ್ ಗೆ ವೆಂಚಾಪುನ ಎಂಕ್ಲೆ ಮುರಾನಿ ಗೊತ್ತಾನ ಸೊ ಅಕ್ಲೆ ಪನ್ಪೇರು ಬಿದಾಯ ಬನ್ನಾಗ ಒಂಜಿ ಸೌಂಡ್ ದ ಒಂಜಿ ಡಿಸೈನ್ ದಾದ ಮಲ್ತಾರ ನಿಕ್ಲೆ ಅವು ಎಂಕ್ಲೇನ್ ಭಯಂಕರ ಕುಲ್ಲಂಡ ಅಲ್ಪ ಒಂಜಿತ ನಾಯಿ ಕೊರೆತಂದಿಪ್ಪು ಮುಲ್ದೇರ ಪಾತ್ರ ನಿಪ್ಪೇರು ದೆನ್ ಅವು ಬೋರ್ಡ್ ಒಂದು ಯಾವನ್ನ ಸಿನಿಮಾಡೆ ಸೊ ಐನ್ ಮಲ್ಪೇರ ಟ್ರೈ ಮಲ್ತದ ನಮ್ಮ ಬೊಕ್ಕೊಂಜಿ ಈತನ್ ಪೂರ ಮಲ್ಪೋಣ ಎಂಕ್ಲೆ ಪ್ರೊಡ್ಯೂಸರ್ ಭಯಂಕರ ಪ್ಲಸ್ ಆಯ್ತು ಯೂಶುವಲಿ ಇಂಚಿನ ಕಂಟೆಂಟ್ ಎಂಗ್ಲು ಮಲ್ಪ ಎಂಗ್ಲು ಪಾತರ ಪೋನಾಗ ಕೆಲವರು ಐನ ಅಪ್ಪೋಸ್ ಮಲ್ಪೇರು ಬಿಕಾಸ್ ದಾದ ನಕ್ಲೆ ಧೈರ್ಯ ಈ ಜವನೇರ ದಾದ ತೂತೇರು ಕಂಟೆಂಟ್ ಬರ್ತೂತೆ ರೆಡ್ಡ ಕ್ವಾಲಿಟಿ ಉಂಡು ಮಲ್ತದಾರ ನಿಕ್ಲು ಬೇತೆ ಸಿನಿಮಾ ಅಂತ ಬಟ್ ಎಂಗ್ಲೊಂಜಿ ಇಂಚ ಕಂಟೆಂಟ್ ಮಲ್ತದಲ್ಲ ಸರ್ ಪನ್ನಾಗ ಶ್ರೀಯುತ ರಾಘವೇಂದ್ರ ಕೊಡುವ ಸರ್ ನಮ್ಮನ ನಿರ್ಮಾಪಕರು ಆರು ಉಂತುದು ಒಂದು ಎಡ್ಡುಂಡು ಒಂದು ಬೇತೆ ಫ್ಲೇವರ್ ಇಂಕ್ ಫೀಲ್ ಟಚ್ ಆವೊಂದುಂಡು ನಿಕ್ಲು ಮಲ್ಪಲೆ ಆ ನಿಕ್ಲೆ ಸಪೋರ್ಟ್ ಮಲ್ಪೆ ಪಂಡದ ನಾವು ಎಂಚಿನ ಪಂಡ ನಾರಡ ಪೋದು ಇಡೀ ಸ್ಟೋರಿ ಲೈನ್ ಪನ್ನೇನು ಅಂಚೆ ನಾವು ಮಲ್ತು ಕೊರಿಯ ಆರು ಒಂಜಿ ದಿನ ಶೂಟಿಂಗ್ ಬತ್ತು ತುಯ್ಜೇರು ಎಂಚ ಮಲ್ತಂದಿಲ್ಲ ಜವನ್ಯರು
ಸರಿ ಮಲ್ದೊಂದಲ್ಲ ಇಜ್ಜ ಡೌಟ್ ಇಜ್ಜಾರೆ ಎಂಕಲ ಮತ್ತೆ ಇಡೀ ಅಕ್ಲ ಫ್ಯಾಮಿಲಿ ಅರ್ನ ವೈಫ್ ರೇಖಾ ಮೇಡಮ್ ಬಕ ಜೋಕುಲ್ ರಜಾನಲ್ಲ ಅಕ್ಲು ಏತ್ ಸಪೋರ್ಟಿವ್ ಬಂಡೆ ನಾನು ಮುರಾನ್ ನಿಂತೇನೆ ಪಾತ್ರ ನಾ ಬಂಡೆ ರಾಹುಲ್ ಕೊಡುವ ಬಕ ಸಂಜಾನ ಕೊಡುವ ಅಕ್ಲು ಇಲ್ಲದಕ್ಲು ಪೂರ ಸೇರ್ದು ಎಂಗ್ಲ ಡೈರೆಕ್ಷನ್ ಟೀಮ್ ದಲಕ ಗೊತ್ತಾಂಡೆ ಎಂಚ ಒಂದು ಅವಲೊಂದು ಮಾತಾಯ್ ಬೊಕ್ಕ ಶೂಟಿಂಗ್ ಬರ ಆಯ್ಬೊಕ್ಕ ರಿಲೀಸ್ ದ ಟೈಮ್ ಆನಾಗ ಪ್ರಮೋಷನ್ಗೆ ಎಂಗ್ಲ ಪೋಪ ಗೊತ್ತಾಂಡೆ ಅಕ್ಲೆ ಕಾಲ್ ಮಾಡ್ತದೆ ಅಣ್ಣ ಯಾನ್ಲ ಬರೋಡೆ ನಮ್ಮ ಒಟ್ಟಿಗೆ ಪೋಯಿ ಪ್ರಮೋಷನ್ ಬಿಕಾಸ್ ಅಕ್ಲೆಗ್ ಸಿನಿಮನ್ ತೂದ ಅಂಚ ಅನ್ಸದನ್ ನಿಕ್ಲ ಅಡ್ಡೆ ಎಫರ್ಟ್ ಪಾರ್ದಾರೆ ಒಂಜಿ ಶ್ರದ್ಧೆಡ್ ಮಲ್ತದಾರ ಸೊ ಪ್ರೊಡ್ಯೂಸರ್ ಸರ್ಗೆ ನಮ್ಮ ಟಿವಿದ ಕಡೆ ಇರೋದು ಒಂಜಿ ನಮ್ಮ ಊರು ಕುಲ್ದಮಲ್ ಸೊ ಒಂಜಿ ಲೈವ್ ಇಡ್ಲ ಒಂಜಿ ಕೃತಜ್ಞತೆ ಬಂದೋಡು ಬಿಕಾಸ್ ಈತ ಜನ ಆಡಿಯನ್ಸ್ ತೂವೋಡುಂದಾಂಡ ಎಂಕ್ಲೆ ಏತ್ ವರ್ಕ್ಲ ಮಲ್ತಿಪ್ಪ ಆರ್ ಧೈರ್ಯ ಎಂಕ್ಲೆಗ್ ದುಡ್ಡು ಪಾಡ್ನೆಟದೆ ಸೊ ಆ ಒಂಜಿ ಪೆರ್ಮೆ ಎಂಕ್ಲೆಗ್ ಉಂಡು ಅರೇನೆ ಎಂಕ್ಲು ಸೇಫ್ ಮಲ್ಪೋಡೊಂದು ಎಂಕ್ ಒಂಜಿ ಆಸೆ ಬಿಕಾಸ್ ಆಡಿಯನ್ಸ್ ಇತ್ತ ಬತ್ತ ತೂವೊಂದುಲ್ಲೆ ನಲ್ಲಾತ್ ಜನ ಬತ್ತ ತುಯರ್ಂಡ ಇಂಚಿನ ಪ್ರೊಡ್ಯೂಸರ್ಸ್ ಬೇಗ ದುಂಬರ್ಪೇರು ಪಿಕ್ಚರ್ ಮಾಡ್ತಾರೆ ಒಂಜಿ ವೇಳೆ ನಮ್ಮ ಆಕ್ಲನ ಆ ಇಂಟ್ರೆಸ್ಟ್ ನಮ್ಮನಂಚಿನ ಜವನಲ್ ಮಲ್ಪನ ವರ್ಕ್ ಒಂಜಿ ವೇಳೆ ಒತ್ತೊಂದು ಸೇರ್ನಾಂಡ ಬಂಡ ಎಡ್ಡ ಆದಲ ಒತ್ತೊಂದು ಸೇರ್ನಾಂಡ ಅಂಜಿನ ಪ್ರೊಡ್ಯೂಸರ್ಸ್ ಒಂಜಕ್ಕೆ ಸ್ಟಾಪ್ ಆಪೇರು ಸೊ ಆ ಸ್ಟಾಪ್ ಆ ಒಂದಿನಲಕ ಖಂಡಿತವಾದ ಆಡಿಯನ್ಸ್ ಮಲ್ಪೇರು ಬಂದ ನಂಬಿಕೆ ಎಂಕಲ್ನ ಅವೊಂಜಿ ಭಯಂಕರ ಭರವಸೆ ಉಂಟು ಜನ ಬರೋದಿಲ್ಲ ಇರತ್ತೆ ಅಂಚದ ಖುಷಿ ಉಂಟು ಹಿಂಗೆ ಆಸೆ ಕೂಡ ಬರೋಡು ಜಾಸ್ತಿ ಬರೋಡು ಬಿಕಾಸ್ ಮಾತಿರ್ಲಿ ಕಂಟೆಂಟ್ ಅಂತ ತೂವೋಡು ಅಂಡ್ ಮಾತ ತುಳುವರಡೆಲ್ಲ ಪನ್ಪಿನೈತೆ ಟೀಮ್ ಆಲ್ರೆಡಿ ವಿನ್ ಆದಾತನೆ ನಮ್ಮ ನಿಮ್ಮಲ್ಲಿ ಮಲ್ತೊಂದು ಪಿನ್ ಸಕ್ಸಸ್ ಪಾರ್ಟಿ ಸೊ ಟೀಮ್ ದಾದ ಎಕ್ಸ್ಪೆಕ್ಟ್ ಮಲ್ತಿತ್ತು ನಾವು ರೀಚ್ ಆದ ಅಂಡ್ ಇತ್ತ ನಮ್ಮ ದಾಯ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ಬಂಡ ಇಂಚಿತ್ರ ಮೂವಿ ನೆಕ್ಸ್ಟ್ ಟೈಮ್ ನನ್ನ ತಿಕ್ಕುಡೆ ಜೋಗೊತ್ತಿದ್ದು ಬಟ್ ಇತ್ತ ಅಂಡಲ್ ವಾರ ತೂಲೆ ಈ ಮೂವಿ ಥಿಯೇಟರ್ ನಿಕ್ಲಿಗೆ ಏತ್ ಸಮಯ ಬೋರ್ಡ್ ಆ ಸಮಯ ಮುಟ್ಟೆಲ್ಲ ಥಿಯೇಟರ್ ಬಲ್ತೊಂದು ಇಪ್ಪುಂಡು ಮೂವಿ ಬಟ್ ಪ್ರತಿ ದಿನಲ ನಿಕ್ಲ ಸಪೋರ್ಟ್ ಅಂತ ಬೋರ್ಡ್ ಆಪುಂಡು ಬಟ್ ಆಲ್ರೆಡಿ ವಿನ್ ಆತಿನ ಬಟ್ ಆ ವಿನ್ನಿಂಗ್ ಸಕ್ಸಸ್ ದೊಟ್ಟಿಗೆ ನಿಕ್ಲ ಪಾರ್ಟಿಸಿಪೇಟ್ ಗೊತ್ತಂಡೆ ಎಂಕ್ಲಿತ್ತ ಮಲ್ತೊಂತದೆ ಪ್ರಮೋಷನ್ ಇತ್ತ ಆಡಿಯನ್ಸ್ ಮಲ್ತೊಂದುಲ್ಲೇರು ಏರು ಪ್ರೇಕ್ಷಕರು ಸಿನಿಮಾ ತೂತಾರ ಎಂಕೆ ಆಪುನ ಏನೋ ಗೊತ್ತಂಡೆ ಒಂದೊಂಜಿ ರಿವ್ಯೂ ವಿಡಿಯೋ ತೊಜುಪ್ಪೆ ಎಂಗ್ ವಿಡಿಯೋ ಬರ್ತನೆ ಹುಡುಗಿ ಮಲ್ತಿರ್ತಾರೆ ಅವು ಐಟ್ ನಂಗೆ ಹೆಂಗೆ ಶಾಕ್ ಒಂದು ಪೂರ ಎಂಚಾಗ್ಲಿ ಥಾಟ್ ನಮ್ಮ ಸಿನಿಮಾದ ಸೀನುನೆ ಫನ್ನಿ ಅದು ಒಂಜಿ ಮಲ್ತದ ಆರೆ ಆಕ್ಟ್ ಮಲ್ತದ ಬರ ಶೇಖರ್ ಅಲ್ಲ ಕೊಂಚ ಕತ್ತಿ ಬರ ಆಕ್ಟ್ ಮಲ್ತದ ಎಫೆಕ್ಟ್ ಎಂಕ್ ದಾದ ಅನ್ಸುನು ಮಂಡ ಆಡಿಯನ್ಸ್ ಐನ್ ರೀಚ್ ಮಲ್ತೊಂದುಲ್ಲೇರು ತೂದು ಪನ್ನೊಂದುಲ್ಲೇರು ಭಯಂಕರ ಖುಷಿ ಆಪುಂಡು ತುಳುನಾಡು ಪುಟ್ಟಿನೇಕ ಎಂಗ್ಲೆ ಮಸ್ತರ ಖುಷಿ ದೆನ್ ಚಿತ್ರರಂಗದ ಎಂಕೊಂಜಿ ರಿಕ್ವೆಸ್ಟ್ ದಾದ ಚಿತ್ರರಂಗಡ್ಲ ದಾದಂಡ ಒಂಜಾತ್ ಜನ ಬರೋದಿಲ್ಲೇರು ಚಿತ್ರರಂಗದ ನಿರ್ದೇಶಕರ ನಕ್ಲೆ ಪ್ರೊಡ್ಯೂಸರ್ಸ್ ಇಪ್ಪು ಆಕ್ಟರ್ ನಕ್ಲೆ ಇಪ್ಪು ಕೋಡೆ ನಮ್ಮನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಇಡೀ ತಂಡ ಬರ್ತಿದ್ದು ಪಿಕ್ಚರ್ ಪಂಡರ್ ಹಾಕಲ್ ನಮ್ಮ ಸಪೋರ್ಟ್ ಮಲ್ತ ಜನ ಬೊಕ್ಕೆ ಇರಂದು ಸೊ ನನ್ನ ಎನ್ನ ಎಕ್ಸ್ಪೆಕ್ಟೇಷನ್ ದಾದ ಇಡೀ ಚಿತ್ರರಂಗ ಈ ಸಿನಿಮಾ ಅಂತ ಓಡು ಸೊ ಯಾನೊಂಜಿ ಕೇನ್ ಅದಾದ ಬಂಡ ಇಡೀ ಚಿತ್ರರಂಗ ಒಂಜಾತ್ ಜನ ಬತ್ತೇರು ಖುಷಿಯೇ ಉಂಡು ಬಟ್ ಆಮನ್ನ ಟೋಟಲ್ ನಮ್ಮನ ಚಿತ್ರರಂಗ ಏರ್ ಮಾತ ಉಲ್ಲೇರ ಪ್ರತಿಯೊರು ನಮ್ಮ ಸಿನಿಮಾ ತೂವೋಡು ಮುರಣ್ಲ ತುಯ್ಯ ಆಕ್ಚುಲಿ ಬೇತೆ ಬೇತೆ ಸಿನಿಮಾಲು ಬರೋದಿಲ್ಲ ಬೇತೆ ಭಾಷೆದ ಮಲ್ತೊಂದುಲ್ಲೇರು ಬಟ್ ಆ ಭಾಷೆದ ಸಿನಿಮಾ ಇತ್ತಿನಲ್ಲಿ ನಮ್ಮನ ಲೆಜೆಂಡ್ ನಕಲು ಪೂರ ಅಡೆ ಪೋವಂದೆ ನಮ್ಮ ದಸ್ಕತ್ ಉಂಟು ಯಾರು ಬರೋದಿಲ್ಲೇರು ಬಿಕಾಸ್ ಅಕ್ಲೆ ನಮ್ಮ ಮಿತ್ತಿಪ್ನ ಮೋಕೆ ಸೊ ಐನಾನು ಕೂಡದಾದ ನಂಗೆಂಡ ಕೂಡ ರಿಕ್ವೆಸ್ಟ್ ಏರ್ ಮಾತ ತೂತಿಜಾರ ಅಕ್ಲೆಲ್ಲ ಬರೋಡು ಬತ್ತದ ನಮ್ಮನ ಸಿನಿಮಾನು ಮಲ್ಲ ಮಟ್ಟಡಿಗೆ ಎಂದಾವಡು ಎಸ್ ಒಂಜಿ ಕಾಲರ್ ಹಲೋ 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 ಎಸ್ ಪಲ್ಲೆ ಸರ್ ಏನು ಪುದಾರು ಎಲ್ಲ ಪುದರ್ ನಿಕ್ಲೆ ಪನೋಡು ಆರೆ ಪನೋಡು ಟೀಮ್ ದಕ್ಲು ಓಕೆ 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 ಪಾತೆಲ್ಲ ಟೀಮ್ ದಕ್ಲು ಅನಿಸಣ್ಣ ಆಕ್ಚುಲಿ ಇರ್ನ ತಂಕಗು ಮೆಚ್ಚೋಡಾರೆ ದಯಮಾಡ ಒಂಜಿ ಇಂಚಿನ ಒಂಜಿ ಸ್ಟೋರಿನ ಕನತ್ತದು ಒಂಜಿ ಈತ್ ಮಿತ್ ಗೆಲ್ಪ ಆಡೊಂದು ಪಂಡ ಇರ್ನ ಒಂಜಿ ಆ ಒಂಜಿ ಗರ್ಸು ಬಂತಿರತ್ತೆ ಪಂಡ ಕಾಮಿಡಿ ಇಂದ ಇರ್ತದೆ ಈ ಎಡ್ಡೆಂತಿನ ಈತ ಶೋಕದ ಸ್ಟೋರಿ ಕನೋಡು ಒಂದು ಪನ್ಪುನ ಒಂಜಿ ಗರ್ಸ್ ಇರ್ನ ಐಕಿಂಗ್ ಮಲ್ಲ ಸೆಲ್ಯೂಟ್ ಒಂಜಿ ಅನಿಸಣ್ಣ ಇರ್ ನನ್ನಲ ಮಿತ್ತುಬೋಡು ನನಾತು ಮಿತ್ತುಬೋಡು ಇರುದಲ ಪಿರ ಟ್ಯಾಲೆಂಟ್ ಉಂಡು ಇರುದಲ ಕೆಲವು ಕ್ಯಾರೆಕ್ಟರ್ ಪಂಡ ಇರ್ನ ಉಡಲ್ದು ಲೈ ಉಂಡು ಅವೇನ್ ಪಿದೈ ಕನೋಡು ಈರ್ಲ ಅಂಚೆನೆ ತೋರ್ಸ್ಬೋಡು ರಿಷಬ್ ಶೆಟ್ಟಿ ಎಂಚ ಪಿಕ್ಚರ್ ಪ್ರೊಡ್ಯೂಸ್ ಡೈರೆಕ್ಟ್ ಮಾಡ್ತೊಂದಿಲ್ಲ ಅಂಚನೆ ಆರ್ಲ ಆಕ್ಟ್ ಮನ್ಪುನಾಗ ಏತ್ ಒಂಜಿ ಮಿತ್ತು ಬರ್ತಾರೆ ಅಂಚನೆ ಈರ್ಲ ಬರೋದು ಇಂಕ ಒಂಜಿ ಆಸೆ ಆಶೀರ್ವಾದ ಸರಿ ಅಂಚನೆ ವಿಶ್ವನ್ನೇ ನಮ್ಮ ಯುವ ಶೆಟ್ಟಿ ಆರ್ನ ಬಗ್ಗೆ ಮನ್ಪುನಾಡ ಒಂಜಿ ಲೈಫ್ ಒಂಜಿ ಏತ್ ಬಂಗ ಬತ್ತದೇ ಇருந்து ಪಂಡ ಅದ ಒಂಜಿ ಪನ್ಪಿರತ್ತೆ ಬ್ಲಾಕ್ ಸ್ಟೋರಿ ಆ ಬ್ಲಾಕ್ ಸ್ಟೋರಿ ಪೂರತೆಗಳು ಒಂಜಿ ಆದರ್ಶವಾದ ಉಪ್ಪಾಡು ದಯಪಂಡ ಒಂಜಿ ಲೈಫ್ ಎಂಡ್ ಪನ್ಪುನಂಚಿನ ಸಿಚುವೇಶನ್ ಈತ ಎಡ್ಡ ಒಂಜಿ ಸಕ್ಸಸ್ ದಿಕ್ಕುನು ಒಂದು ಪನ್ಪುನ ಒಂಜಿ ಮೋರಲ್ ಉಂಡತೆ ಒಂಜಿ ನೀತಿ ಪಾಠ ಪೂರತೆಗಳ ಗೊತ್ತಾಂಡ್ ಅರ್ಥನೆ ಸೊ ಅವು ಒಂಜಿ ಬಾರಿ ಮಲ್ಲ ಪೆರ್ಮೆ ನಮಕ್ ಪ್ಲಸ್ ಆರು ಪಂತೇರಿ ಇಂಕ್ ಏಪ ಒಂಜಿ
ಎನ್ನ ಕುದರ್ ಮಿತ್ತು ಬೋಪುನ ಅಪ್ಪಗೆ ಲೈಫ್ ಸೆಟ್ಲ್ ಅಪ್ಪ ಅಪ್ಪಗೆ ಮದಿ ಮ್ಯಾಪನ್ ಸೊ ಯಾರಿಗಿಂತ ರಿಕ್ವೆಸ್ಟ್ ಮಾಡ್ಕೊಂಡು ಯಾರೇ ಗುರ್ತೋಣ ಎನ್ನ ಓಕೆ ಓಕೆ ರೀಸೆಂಟ್ ಬೇಗ ಮದುವೆಂಡು ವಿಶ್ವ ಆ ರೊಜ್ಜಿ ರೀಚ್ ಆಯರ್ ನನ್ನ ನಾಲ ತೊಂದರೆ ನಿಕ್ಕೆ ಕಟ್ಟದು ಮಾಡ್ದಾಂಡಲ್ಲ ಒಂಜಿ ಮದುವೆ ಅಂತ ಆ ತಾರಿಗೆ ಅವೇ ಬೇಜಾರಿತ್ತೀನಿ ಮೂವಿ ಮಸ್ತ್ ಪ್ರಾಯದ ಏಜ್ ಕೆರ್ದೆ ಮಾಡ್ನ ಅವೊಂದು ಅಂಚ ಪುರಕ್ಕೆ ಒಂಜಿ ಎಡ್ಡ ಅವಡು ಅಂಚನೆ ಆಸ್ಕರ್ ಅವಾರ್ಡ್ ಮುಟ್ಟ ಒಂಜಿ ಎತ್ತಾಡದು ಮನಸ್ಸು ಒಂಜಿ ಮೇನ್ ಪಾಯಿಂಟ್ ಪೂರಕ್ಕಿದಲ್ಲ ಒಂಜಿ ಪಾರ್ಪ ರಿಲೀಸ್ ದುಂಬು ಯುವ ಶೆಟ್ರು ಓನ್ಲ ತೋಚ್ಬೋ ಬಿಜ್ಜೆರ ನಾ ಫೇಸ್ ಕ್ಯಾಮರಾದ ದಾಯಗದ್ದು ಗೊತ್ತಿ ಒಂಜಿ ದೇವರೇ ದಾದನ ಒಂಜಿ ಆಶೀರ್ವಾದ ಮಂತಿರೋತಾನೆ ಪೂರ ಕ್ಯಾಮರಾ ಆರ ಮಿತ್ತಿಗೆ ಇತ್ತ ಬೂರು ಒಂದದ್ದು ಖಂಡಿತ ಖಂಡಿತ ಐಕೆಂಗ್ಲಾನ್ ಸಸ್ಪೆನ್ಸ್ ಅದು ದೀದಿತ್ತ ಒಂಜಿ ರೂಮ್ಗಳೇ ಕರೆಕ್ಟ್ ನಾ ಓನ್ಲ ಆರ ಒಂಜಿ ಇಂಬೆರಿಗೆ ಮೇನ್ ಪಾರ್ಟ್ ಒಂದೇನ್ ತೂಲೆಂದು ಪಂಡ ಓಲ್ ಆತಿಜಿ ಆಂಡ ಒಂಜಿ ದಾದನ ಒಂಜಿ ಪೂರಕ್ಕೆ ನಾನು ಒಂಜಿ ಆಶೀರ್ವಾದ ಪಿರ ಬರ್ತೇವೆ ಪಂಡ ಐ ಡೋಂಟ್ ನೋ ದಾದ ಸ್ಟ್ರಾಟಜಿ ಬಟ್ ಒಂಜಿ ದೇವರ ಕೊರಿಯರ್ ಅಂತಂದ ಒಂಜಿ ಖುಷಿ ಕೆಲವೊಂದು ಐತೆ ವಿಲನ್ ಮಲ್ತೊಂದು ನಾಟಕ ವಿಲನ್ ಮಲ್ದಿತ್ತ ಗೊತ್ತುಂಡು ಕೆಲವು ಗೊತ್ತುಂಡು ಸೊ ಯಾನೇ ಜಾಸ್ತಿ ಬರ್ತೇನೆ ನನ್ನ ಪಡೆ ವಿಲನ್ ಕ್ಯಾರೆಕ್ಟರ್ ಮೇಲೆ ಅದು ಎಷ್ಟೋ ಜನಕ್ಕೆ ಇನಿ ಆಕ್ಚುಲಿ ಫೋನ್ ಬರ್ತೀನ ಎನ್ನ ಪರಿಚಯದಾರ ನಾನೇ ಅರೆಗೆ ಯಾನ್ ಮಲ್ದಿರಿಂದ ಎಂಡು ಮುಟ್ಟಲು ಗೊತ್ತುಜಿ ಲಾಸ್ಟ್ ಫೋನ್ ಮಲ್ತಿರ್ಬೇಕು ಸೊ ಅವನಿ ವರ್ಕ್ ಒಂದ್ ಆತಲು ವರ್ಕ್ ಆತಲು ಬಿಕಾಸ್ ಪಿದೇ ಬಂದಾಗ್ಲ ಗೊತ್ತಾಗ ಜನಕ್ಕೆ ದೀಕ್ಷಿತ್ ಭಾಯ್ ಇತ್ತೆ ನಮ್ಮ KGF ಅತ್ತ ನಾನು ಬೇತೆ ಇಂಚ ಮಲ ಮಲ ಮೂವಿ ಬರ್ತದ ನನಗೆ ಐಟೊಂಜಿ ರೋಲ್ ಪಿಕ್ ಮಲ್ತದ ಅವೇತ ರೀಲ್ಸ್ ಮಲ್ಪುನಿ ಅವು ಕಾಮನ್ ಆದಿತ್ತು ಬಟ್ ನಾನು ಕುಡ್ಲಾಡ್ ಮಾತ ಅಥವಾ ನಾನು ಬ್ಯಾಂಗ್ಳೂರ್ ಮಾತ ದಸ್ಕತ್ದ ನಮ್ಮ ಶೇಖರನ ಕ್ಯಾರೆಕ್ಟರ್ ನನ್ನ ರೀಲ್ಸ್ ಬರೋದ ಅಲಿಚಲ್ ಆಲ್ರೆಡಿ ಬಂದೆ ಸೊ ನಲವೇ ಫೇಮ್ ಬರ್ಪಣ ಅಂತ ಮಂತೊಂದು ಕತ್ತಿ ಬದೊಂದು ಬರ್ಪು ಕತ್ತಿ ಬದೊಂದು ಬಲ್ತೊಂದು ಬರ್ಪಿನಿ ಈರಿ ಎಂಟೈರ್ ಮೂವಿ ಬಲಿಪಲೇ ಸೀನೆ ಜಾಸ್ತಿ ಅಂದ್ರೆ ಎಂಟೈರ್ ಮೂವಿ ಬಲಿಪನ ಸೀನೆ ಉಂಡು ಬೊಕ್ಕ ಅದೇ ಕೋಪ ಮನ್ಪನ ಸೀನ್ ಉಂಡು ಹೌದಾ ಶೇಖರೆ ಎಂದು ಪಂಡದುಂಡತೆ ಮಾತಾಡ್ಲಕ್ಕೆ ಬಿಟ್ಟು ಒಂಜಿ ಶೇಖರೆ ಏನೈತೆ ಗುನುಗುಟ್ಟೊಂದುಂಡತೆ ಅವು ಒಂಜಿ ಖುಷಿ ರೀಲ್ಸ್ ಪೂರ ಮನ್ಪನಾಗ ತುನಾ ಖುಷಿ ಮಸ್ತ್ ಖುಷಿ ಆಪುಂಡು ಅಕ್ಲೆಗೆ ಥ್ಯಾಂಕ್ಸ್ ಪಂಡು ರೀಲ್ಸ್ ಮನ್ಪನಾಗ್ಲೆ ಐ ಮೀನ್ ಇತ್ತ ನನ್ನ ಇರೆಗೆ ಕೈಟ್ ಮೈಕ್ ಪತ್ತನ ಓಕೆ ಅದು ಕತ್ತಿ ಪತ್ತನ ಒಂಜಿ ಕೈಟ್ ಕತ್ತಿಲ ಒಂಜಿ ಕೈಟ್ ಮೈಕ್ ಅಲ್ಲ ದುಬ್ಬದ ಮಾತಾಗಡೆಟ್ಲೆಲ್ಲ ಮತ್ತೆ ದೀಕ್ಷಿತ್ ನಾರ್ಮಲ್ ಆಂಕರಿಂಗ್ ಮೈಕ್ ಪತ್ತದಿತ್ತು ಬಟ್ ಲೆಲ್ಲ ಅವು ಚೇಂಜಸ್ ಆಗ್ಬಿಡು ರೆಡ್ ಕೈಟ್ಲ ಆರ್ ಪತ್ವೇರ್ ಐ ಮೀನ್ ಕುಡಂಜಿ ಸೀಂಡ್ ಎಡತ ಕೈಟಿ ರವಂಜಿ ಸೂಟೆಡ್ ಹಾಕು ಸೊ ಈ ಮೆತೆ ಕೈಟಿದ ಶಿಫ್ಟ್ ಆದ ಈ ಮೆತೆ ಕೈ ದೆತ್ತೊಂದು ಹಾಕು ರಡ್ಲ ಬತ್ವೇನ್ ಮೈಕ್ಲ ಬತ್ತು ಮೈಕ್ನ ಬುಡ್ಪುಜಿ ಅಂತ ಎನ್ನು ಇರು ಕೆಲವರು ಐಮೆ ಹೋಸ್ಟ್ ಮನ್ಪುಜನ ದಾದನ ಅಂತ ಪ್ರೋಗ್ರಾಮ್ ಬರಂದೆ ಸ್ಟಾರ್ ಹೋಸ್ಟ್ ಇದು ಹೋಸ್ಟ್ ಮನ್ಪೆ ಸಿನಿಮಾಲ ಓಕೆ ಕುಡಂಜಿ ಕಾಲರ್ ತುಕ ವೆರಿ ಕ್ವಿಕ್ ಹಲೋ ಹಲೋ ಎಸ್ ಹೇಳಿ ಮೇಡಮ್ ಪಲ್ಲೆ ನಮಸ್ತೆ ನಮಸ್ತೆ ಎನ್ನ ಗುರ್ತ ದೀಕ್ಷಿತ ಅಣ್ಣಗುಂಡು ವಾಯ್ಸ್ ದೀಕ್ಷಿತ ಅಣ್ಣಗ ಬಂಡ ಪುದರ್ ಬಳ್ಳ ಗೊತ್ತಾವ್ ಪುದರ್ ಬಳ್ಳ ಲೀಸ್ಟ್ ಪುದರ್ ಬಳ್ಳ ಇರೇ ಪ್ರಾಬ್ಲಮ್ ದೀಕ್ಷಿತ ಅಣ್ಣೆ ಬಂದಿರತ್ತ ಸಾಹಿತ್ಯ ಮೆಲೋಡಿಸ್ ಕಾಟಿಪಳ್ಳರ್ ನಮಸ್ತೆ ಅಕ್ಕ ನಮಸ್ತೆ ಗೊತ್ತಾನ ನಮಸ್ತೆ ಇಂದು ದಾದಪಂಡ ಮೂವಿ ಬಾರಿ ಪೂರ್ಲ ಆತಡು ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆತ ನಿಂಕುಲು ಇಂಚಿನ ಕಾನ್ಸೆಪ್ಟ್ ಉಂಡದ ಎಂಕುಲು ಮಡಿಯಾಳ ಮತ್ತನ ತೆಲುಗು ಅಂಚಿನ ಐಟ್ ಪೂರ ತೂನಿತ್ತ ಸೊ ಇಂದು ಉಂಡದೆ ನಮ್ಮ ತುಳುನಾಡು ಫಸ್ಟ್ ಟೈಮ್ ಇಂಚಿನ ಬತ್ತಿನ ಬಾರಿ ಖುಷಿ ಆಗ್ತದೆ ಮಾತಿರಿಲ್ಲ ಥ್ಯಾಂಕ್ ಯು ಬೊಕ್ಕ ಅನೀಶಣ್ಣನ ಬೊಕ್ಕ ನಮ್ಮ ಮೇರ ವಿಶ್ವಣ್ಣನ ಆಕ್ಟಿಂಗ್ ಅಂತ ಪಾತ್ರ ನಿಜ್ಜಿ ಪೋಡಿ ಪದಿತ್ತರ ಅವ್ರ ಮಾತಿರಿಲ್ಲ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ಲ ಅವಕ ಇಂಚಿನ ನನಾತ್ ಮೂವಿ ನನಾದ ಪರುಡು ನಿಕ್ಲ ಒಂಜಿ ಡೈರೆಕ್ಷನ್ ಅತ್ತನ ಆಕ್ಟಿಂಗ್ ಇಡು ಪೂರ ಖಂಡಿತ ನನಗೆ ಪಿರತಿರ್ ಗೊತ್ತಿಗೆರವಲ್ಲಿ ದುಂಡು ಪೋಡು ನಿಕ್ಲ ಆಶೀರ್ವಾದ ಆತೆ ಥ್ಯಾಂಕ್ ಯು ಮೇಡಮ್ ಓಕೆ ಸರ್ ಒಂಜಿತುಲಿ ಈ ಕ್ಯಾರೆಕ್ಟರ್ಸ್ ದ ಪಂಡ ಈ ಮೊಕ್ಕಲ್ರ ಜನ ಇತ್ತ ಒಟ್ಟಿಗೆ ಕುಲ್ದೇರಾತೆ ಟೋಟಲ್ ನವನ ಮೂವಿಡ್ ಒಂಜೊಂಜಿ ಕ್ಯಾರೆಕ್ಟರ್ ಎಲ್ಲ ತೂನಾಗ ಅಕ್ಲನೇ ಇಲ್ಲದ ಕೈತಲ್ದಕ್ಲ ಅತನ ಎಂಕಲ್ನಕ್ಲ ಬಂದು ಫೀಲ್ ಮಾಡ್ತಂದಿರ ಆಡಿಯನ್ಸ್ ಸಿ ಇಮೇನಲ್ ಅಂಚನೆ ತೊಲೆ ವಿಲನ್ ನಮ್ಮ ಅವೇ ಎಕಡೆ ಪಂಡ ನಮ್ಮ ದಾಯ ಅಂಚ ನಮ್ಮ ಪೋಟ್ರೆ ಮಲ್ತಿಜ ಬಂಡ ಪ್ರಮೋಷನ್ ಇಮೆ ವಿಲನ್ ಬಂಡ ಜನಕ್ಲಿಗೆ ರಪ್ಪ ಒಂಜಿ ಮೈಂಡ್ ಹೋಗ್ಬಿಡ ನಿಮ್ಮ ಡ್ರಾಮಾ ಪುರ ತೂತೇರು ಒಂಜಿ 10 ಜನ ಅತನ ಆ ಕ್ಯಾರೆಕ್ಟರ್ ಮಲ್ನ ತೂತೇರು ಸೇಮ್ ಅವೇ ಪ್ಯಾಟರ್ನ್ಗೆ ಬರ್ಪೇರು ಬತ್ ಕುಲ್ಲುದ್ ನೋಡನೆ ಇಮೆ ಪಕ್ಕ ವಿಲನೇ ಬಂದ ಶೇಡ್ ಬರ್ಪೇರು ಬೊಕ್ಕ ಎಂಕಲ್ ಬರೆತಿನ ಕತೆ ಇಟ್ಟು ಇಮೆ ವಿಲನ್ ಅತ್ತೆ ಆಕ್ಚುಲಿ ಗುಣಪಾಲೆ ಆತೆ
ತೂಪನಕ್ಲೆಗೆ ಆಯ್ ವಿಲನ್ ಅದು ತೋಚ್ವಿ ಓಲಾಂಡ್ ಲಾಯ್ ವಿಲನ್ ಲಕ್ಕ ಬರ್ತಿ ಕಾಮಿಡಿలో ಇದು ಅಬ್ಸರ್ವ್ ಪ್ಲಾನರ್ ఆయన హార్ట్ ఎంచ పండాక ఆయ ఆయన ఎడ్డే యూజువల్ ప్రతి మనుషుల గుణలంచనతే ఏరండ్ల యాన్ విలన్ ఉంది ఎన్నో మరి ಆಗ ಎಡ್ಡೆನೆ ಗುಣಪಾಲನ ಎಡ್ಡೆ ಮಧ್ಯಾಹ್ನ ಏರ್ಲೆ ಸೊ ಯಾನ್ ಪಂತ ಅಂಚನೆ ಅಕ್ಕಲಕ್ಕಲ್ ಡಿಸ್ಕಷನ್ ಮಲ್ತೊಂದೆ ವೇ ಸರಿ ಮೊಕ್ಕಲ್ನ ಪ್ರಕಾರ ಮೊಕ್ಕಲ್ನ ವೇ ಸರಿ ಕೆಲವು ಆಡಿಯನ್ಸ್ ಮೊಕ್ಕಲ್ನೆಲ್ಲ ಮಿತ್ತು ಬೆಚ್ಚಾವು ಆಕಲ್ನ ಮೊಕ್ಕಲ್ದಾಯ ಆಯನ ಸುದ್ದಿ ಬೋಡು ಆಯನ ಇಲ್ಲಡೆ ಮೊಕ್ಕಲು ಪೋಡಿತ್ತು ಅವನ್ನ ಫೀಲ್ ಬರ್ಕೊಂಡು ಕೆಲವರಿಗೆ ಸಿ ಆ ಥಾಟ್ ಬರೋಡು ನಮ್ಮ ಆಕಲ ಕೆಲವರಿಗೆ ನಮ್ಮ ಸಿನಿಮಾ ನಂಚನೆ ವಿಲನ್ ಹೀರೋ ಅವು ಪೂರ ಬರ್ಪುಂಡೆ ಬಟ್ ಹೆಂಗ್ಲ ಥಾಟ್ ಆದವಂಡ ಹೀರೋ ಅನ್ಲ ವಿಲನ್ ಅನ್ನಲ್ಲ ಅಕ್ಲಕ್ಲನ ಗುಣ ಹಾಕ್ಲಿ ಹೀರೋ ನಕ್ಲೆ ಅಕ್ಲಕ್ಲ ವಿಷಯ ಹಾಕ್ಲಿ ವಿಲನ್ ನಕ್ಲೆ ಕಾಮಿಡಿಯನ್ಸ್ ಸಿ ಅಂಚಿನ ಥಾಟ್ ನಮ್ಮ ಈ ಸಿನಿಮಾ ಮಾತ ಕ್ಯಾರೆಕ್ಟರ್ ಪೇಜಿದ್ ಮಲ್ತದ ಇಂಕ ಆಕ್ಚುಲಿ ಎಂಟೈರ್ ಮೂವಿಡ್ ಇರು ಮೂವಿಡ್ ವಿಲನ್ ಅಂಡಲ್ಲ ಆ ಮೂವಿದ ಒಂಜಿ ಸೀನ್ ನಂಗೆ ತೂನಾಗ ಇಡೀ ಮೂವಿದ ಹೀರೋ ಲೆಕ್ಕ ತೋಚಾರು ಪಂಡ ಆ ನಾಯಿ ಏರೆಂತು ಇನ್ನಪ್ಪ ಕೈತಲ್ ಮಸ್ತ್ ಕ್ಲೋಸ್ ಆದಿತ್ತು ಐ ಮೀನ್ ಈರು ತಾಂಕಿನ ಅಥವಾ ಎಂಚ ಕ್ಲೋಸ್ನೆಸ್ ನಾಯಿ ಮತ್ತು ಡಿಮ್ಯಾನ್ ಇಲ್ಲದ ರಿಯಾಲಿಟಿ ಡಿಮ್ಯಾನ್ ಇಲ್ಲದ ನಾಯಿ ಕೊರೆಬರ್ ಮಾತ್ರ ನಾಯಿ ಮಾತ್ರ ಇಲ್ಲ ಕೊರಪುಂಗೆ ಕೆಲವರಿಗೆ ಮಾತ್ರ ಇಲ್ಲಾಡ್ ಲಂಚನೆ ಸುರುವೇನ ನಾಯಿ ಸೆಲೆಕ್ಟ್ ಮಾಡ್ತೀವಿ ಅವು ಆಕ್ಚುಲಿ ಇಲ್ಲಾಡ್ ಲಂಚನೆ ನಾಯಿ ಬಾಂಡಿಂಗ್ ಲೈಕ್ ಇತ್ತು ನಾಯಿದೊಟ್ಟಿಗೆ ಇಲ್ಲಾಡ್ ಏರೆ ಅಂಡಲ್ ಬತ್ತಿರಂಡ ಮಾತ್ರೆಗಳ ಕುರೆಪೂಜಿ ಏರೆಗೆ ಒಂದೊಂದು ಪರ್ಟಿಕ್ಯುಲರ್ ಅದು ಏರೆಗೆ ಒಂದು ಡೌಟ್ ಇತ್ತು ನಾಯಿಗೆ ಅಕ್ಲೆಗೆ ಮಾತ್ರ ಕುರೆಪುಂಡು ನಾಯಿಗೆ ಗೊತ್ತು ರೈತನ ಪೋಸ್ಟರ್ ಮಲ್ತಿದ್ದಾರೆ ಅನ್ನಂದು ಕನ್ನ ಆಯನ ಪುದಾರ ಕನ್ನ ರಿಯಾಲಿಟಿ ಎಂಗಲ ಕನಸು ಮಾಡಿಗೆ ರೀತಿನ ನಾಯಿ ಕಿನ್ಯವು ಎಂಗಲ್ ಸಾಂಗದ ನಾಯವು ಬಕ್ಕ ಮಕ್ಕಳನ್ನ ಲಡೆಕ ಒಂದು ಸಾಂಗಿನ ಪ್ರೊಡಕ್ಷನ್ ಮುಗಿ ಬಕ್ಕ ಸೊ ಕನ್ನ ಅಂದು ಪುದಾರ ದಿಕ್ತಿರ ತುಳುಟ್ ನಮ್ಮ ಕನ್ನ ಬಂದದೆ ಕನ್ನ ಅಂದಿದ್ದು ನೆಟ್ಟು ಕೂರಿ ಎಂದ ಆಯನ ಪುದಾರ ಏಕ ಕನ್ನ ಆಸ್ ಕೂರ ಐಕ ಆಫರ್ ಬತ್ತ ನಾಯಿಗೆ ಅಂದೆ ಅಂದು ಅತ್ತೊಂದು ಮೂವಿಗೆ ಹೋಯ್ಕ ಕೇಂದ್ರ ಅಕ್ಕಲ ಏನ ಟ್ರೈನ್ ನಾಯ ಒಂದು ನಮ್ಮ ಮೂವಿ ಡ್ಯಾನ್ ಮಲ್ಪದ ಇಂಜಾಲ ಬಾರಿ ಬಂಗ ಟೆಕ್ನಿಕ್ ಸೀಕ್ರೆಟ್ ಬಿಡ್ತು ಗೊತ್ತಾಗಿ ಮೇನ್ ಅದು ಅನಿಶನ್ ಈ ಸ್ಟೋರಿದ ಬಗ್ಗೆ ನಮ್ಮ ತೂಪಂದ ಮಸ್ತ್ ಏನದ ಒಪಿನಿಯನ್ ಒಂಥರ ಮಲಯಾಳಂ ಮೂವಿ ತಮಿಳ್ ಮೂವಿ ತುಳು ಮೂವಿ ಹಿಡಿದ್ರೆ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಸೊ ಬೇಸಿಕಲಿ ಆ ಸ್ಟೋರಿ ಪಿಕ್ ಮಾಡ್ತಾರೆ ತಂದ ಸ್ಟೋರಿ ಕ್ರಿಯೇಷನ್ ಬಗ್ಗೆ ಬಂದ ಎಂಚ ಐಡಿಯಾಸ್ ಬರ್ತದೆ ಈ ಸಿನಿಮಾದ ಕತೆ ಬರ್ತದೆ ಎಂಕಲ್ ಒಂಜಿ ಸಿನಿಮಾ ಮಲ್ತದಿತ್ತತೆ ಸೊ ಐದು ಬೊಕ್ಕ ನಮ್ಮ ಆಫ್ಟರ್ ಎ ಲಾಂಗ್ ಟೈಮ್ ಒಂಜಿ 2 ವರ್ಷ ಕರಿ ಬೊಕ್ಕ ನಮ್ಮ ಈ ಸ್ಟೋರಿ ನಮ್ಮ ಮಲ್ತೊನ್ನೆ ಸೊ ಮಲ್ಪನಾಗ ಎಂಕ್ಲೆ ಒಂಜಿ ಆಸೆ ಇತ್ತನ್ ಈ ಸಿನಿಮಾಡ್ ಇಂಚೆಂಚ ನಮ್ಮ ಒಂಜಿ ಮೇಕಿಂಗ್ ಡಾವಡ್ ವೈಟ್ಲ ಕಾಂಪ್ರಮೈಸ್ ಇಜ್ಜಂದ ಕೊನೋಡ್ ಬಂದ ಒಂಜಿ ಆಸೆ ಇತ್ತನ ಎಂಕ್ಲೆ ಬೊಕ್ಕ ಭಾಷೆ ಅಂದ್ ಬಂದಾಗ ನಮಕ್ ಮಸ್ತ್ ಕೈತಲಿಪ್ಪುನ ನಮ್ಮ ಮಾತೃ ಭಾಷೆ ತುಳು ಸೊ ಮಸ್ತ್ ಜನ ಪಂಡೇರ್ ಇತ್ತ ತಮಿಳ್ ಆದಿಪ್ಪು ತೆಲುಗು ಅತ್ತನ ಮಲಯಾಳಂ ಪೂರ ಮಸ್ತ್ ರಿಲೇಟ್ ಮಲ್ಪೇರ್ ಇಂಚ ಕಲ್ಲರ್ ಟೋನು ಮಲಯಾಳಂ ಜಾಸ್ತಿ ಉಂಡು ಸೊ ಎಂಕ್ಲೇರ್ ಆದ ಆಸೆ ಬಂಡ ಕಂಪೇರ್ ಮಲ್ಪನಾಗ ಎಂಕ್ಲೆ ಒಂಜಿ ಖುಷಿಯೇ ಬಿಕಾಸ್ ನಮ್ಮನ ಈ ಒಂದು ಸಿನಿಮಾ ನೈ ಕಂಪೇರ್ ಮಲ್ಪೇರತ್ತೆ ಬಂಡ ಈತ ಬತ್ತದ ಸಿನಿಮಾ ಕಂಪೇರ್ ಮಲ್ಪೇರೆ ಎಡ್ಡ ಬೈದ ನೈಟ್ ಸೊ ಅಂಚ ಖುಷಿ ಲಾಪುಂಡು ದೆನ್ ನಮ್ಮ ತುಳು ಫಿಲ್ಮ್ ಒಯ್ಕ್ಲ ಕಮ್ಮಿ ಇಚ್ಚಿನ ತುಳು ಭಾಷೆ ಅನ್ನತ್ತೆ ತುಳು ಭಾಷೆ ಭಯಂಕರ ಶ್ರೀಮಂತ ಭಾಷೆ ಎಕಡೆ ಎಂಗ್ಲು ಚರ್ಚೆ ಮಾಡ್ತಂತ ತುಳುಟ್ಟೆ ಮಸ್ತ್ ಬೇತೆ ಬೇತೆ ಪ್ರಾದೇಶಿಕ ಭಿನ್ನತೆ ಉಂಡು ನಾನು ಬೆಳ್ತಂಗಡಿದ ರೇಣೂರು ದಕ್ಕಲು ಬೇತೆ ಬಾತೇರ್ನು ಸುಳ್ಳೆ ದಕ್ಕಲು ಬೇತೆ ಬಾತೇರ್ನು ಕುಡ್ಲ ದಕ್ಕಲು ಪಾತೇರ್ನ ಬೇತೆ ಪೋಪಿನಿ ಬರ್ಪಿನಿ ಪುರ ನಮ್ಮ ಬಾತೇರುವ ಸೇಮ್ ಆಲ್ಮೋಸ್ಟ್ ದಕ್ಷಿಣ ಕನ್ನಡ ಉಡುಪಿಡು ತುಳು ಬೇತೆ ಬೇತೆ ಫ್ಲೇವರ್ ಕೇಳೋ ನಮಗೆ ಗೊತ್ತಾನೆ ನೆಟ್ ಮುರಾಣಿಯರ್ ಅವರು ರಿವ್ಯೂಲ ಬರೆದಿದ್ದಾರೆ ತುಳು ಭಾಷೆ ನಮ್ಮ ಪೊರ್ಲುಡು ತೋಡುದಾನ ನಿಖಲ್ ದಸ್ಕತ್ ಎಂದಾರ ಬರೆದಿದ್ದಾರೆ ನಿಜವಾಗ್ಲೂ ಎಂಕಲ ಮಸ್ತ್ ಖುಷಿ ಉಂಟು ಬಿಕಾಸ್ ನಮ್ಮನ ನೆಟ್ ಕೆಲವೊಂದು ಪದ ಬಳಕೆ ಬರ ಇಂಟೆನ್ಷನಲಿ ಬರೀತಾ ಹಿಂಗೆ ಪಾತರ್ನ ಕೆಲವೊಂದು ಪದ ಬಳಕೆ ಸೆಲ್ಲನತ್ ಸಿಪಾರತ್ ಪಡ್ಪೋಸು ಪುರೋಣತೆ ನಮ್ಮ ದುಂಬುದಾಗಲವರ ಪಾತರೊಂದಿನ ವರ್ಡಿಂಗ್ಸ್ ಅವು ಪುರ ಅವು ಪುರ ಕೇನ ಭಯಂಕರ ಮಜಾ ಉಲ್ಲಾಯ ಅವು ಮತ ಯೂಸ್ ಮಲ್ಪ ಜನ ಗಮ್ಮತ್ತಿನ ಮಾಡಿ ಕೂಡ ಒಂಜಿ ಶೂಟಿಂಗ್ ಮುಗಿತದ ಒಂದು ಸಮಯ ಮುಟ್ಟಲ್ಲ ಕೆಲವು ಪದ ಬಳಕೆ ಉಂಟದೆ ನಮ್ಮ ಐಟಿ ಇನ್ನೊಲ್ಲದು ಈ ಶೂಸ್ ಬರೋದು ಬೂಟ್ಸ್ ಓಕೆ ಒಂಜಿ ಒಂಜಿ ಕಾಲ್ ಇರ್ತದೆ ಹಲೋ ಹಲೋ ನಮಸ್ತೆ ಪಲ್ಲೆ ಸರ್ ರಂಜು ಬಂದೆ ಸೌದಿದ್ದು ಒಂಚೂರು ಗಟ್ಟಿ ಬಾತಿರುವರ ಸೌದಿ ಎಸ್ ಅಣ್ಣ ಪಲ್ಲೆ ನಮಸ್ತೆ ರಂಜು ಅಣ್ಣ ನಮಸ್ತೆ ಪಲ್ಲೆ ನಮಸ್ತೆ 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 ಸರ್ ನಮಸ್ತೆ ಪಲ್ಲೆ ಭಾರಿ ಖುಷಿ ಆಪುಂಡು ಸರ್ ದಾಯಬಂಡ ಊರೊಂದು ಜಾತ್ರೆ ಆವೊಂದು ಎಂಕ್ಲೆಗ್ ಅಂಚ ಫೀಲ್ ಆವೊಂದು ಜಾತ್ರೆ ಆವೊಂದು ಎಂಕ್ಲೆಗ್ ದಾದವಂಡ ಗಮ್ಮತ್ತು ಬಲಸುದಿದೆ ಎಂಕ್ಲೆ ಪರಿಮಳ ಬರೋದು ದಿನಾರ ಒಂದು ಖಂಡಿತ ಬರ್ಪ ಬೇಗಡ್ ಬರ್ಪ ರಂಜು ಅಣ್ಣ ಬೇಗಡ್ ಬರ್ಪ ಖುಷಿ ಆಪುಂಡು ಸರ್ ವಿಶ್ವ ಸರ್ ನಮಸ್ತೆ ನಮಸ್ತೆ ರಂಜಣ್ಣ ನಮ್ಮ ತುಳು ಟಿಪ್ಪು ತುಳುವೇರು ವಿದೇಶಡುಲ್ಲೇರು ಒಂಜಾತ್ ಜನ ಬೆಂಗಳೂರುಡುಲ್ಲೇರು ಬೇತೆ ಬೇತೆ ಕಡೆ ಟುಲ್ಲೇರು ಅಕ್ಲೆ ಮಾತ ತೊಜಪೋಡನ್ನ ಎಂಗ್ಲ ಆಸೆ ಉಂಡು ದಸ್ಕತ್ನ
ಆಯ್ನತ್ ಬೇಗಾಡು ಖಂಡಿತ ಸರ್. ಇರಂತ ಮುಲ್ತ ರಿವ್ಯೂ ಪೂರ ತೂದಿಪ್ಪರು ಮುಲ್ತಕಲ್ ಪಾತ್ರ ಪೂರ ತೂದಿಪ್ಪರು ಖುಷಿ ಆದಿಪ್ಪೆರೆಗೆ. ಸೊ ಮಸ್ತ್ ಖುಷಿ ಉಂಡು ನಿಖಿಲ್ ನಮಕ್ ಅವ್ಲು ಸಪೋರ್ಟ್ ಮಲ್ದಲ್ಲ ಅವ್ಲಿತ್ತದು. ಕರೆಕ್ಟ್ ದಾದವಂಡ ಸರ್ ಇತ ಊರದಕ್ಲೆ ಒಂಜಿ ನಮ್ಮನ ಊರದ ಸಂಸ್ಕೃತಿ ಪಂಡ ಎಂಕ್ಲೆ ಮರ ಎಂಕ್ಲೆಗಳ ಎಂಕ್ಲ ಊರುಡು ಆ ಒಂದಿತ್ರ ಮತ್ತ ಪನೊಂದು ರಿವ್ಯೂ ಕೊರೊಂದುಲೆ ಅಂಚನೆ ಗಲ್ಫ್ ಫುಡ್ ಸರ್ ಗಲ್ಫ್ ಫುಡ್ ಅಕ್ಲೆ ಒಂದು ಡಬಲ್ ಖುಷಿ ಆಪುಂಡೆ ಪಂಡ ಊರು ಬುಡ್ದು ಗಲ್ಫ್ ಫುಡ್ ಬೆನಮಿಪೆರಿ ಅಬ್ರಾಡ್ ಅಂಚೆ ಮತ್ತ ಇಪ್ಪುನಕ್ಲೆ ಮತ್ತ ಒಂದೊಂಜಿ ಮಸ್ತ್ ಸ್ಪೆಷಲ್ ಆದಿತ್ತು ಸರ್ ಈ ಮೂವಿ ದಯಪಂಡ ಇಂಕ್ಲು ಪಿಕ್ಚರ್ ದ ಪ್ರತಿ ಸೀನ್ಸ್ ಕಾತೊಂದಿತ್ತು ಅದಾಂಡ ಬಿಡುತ್ತಿರೋದು ಕೈತ ಎಣ್ಣೆ ಸೀನ್ ಬಿಡೋದಿಲ್ಲ ಇಂಕ್ಲ ಪೂರ ಮಿಸ್ ಮಾಡ್ತಾ ಅದಾಂಡ ಬಿಡುತ್ತಿರೋದು ಅಂಚೆ ಮಾತಾಡಲ್ಲ ಸರ್ ಮೂವಿಗೆ ವೆಯ್ಟ್ ಮಾಡ್ಕೊಂಡಿಲ್ಲ ಗಲ್ಫ್ ಫುಡ್ ಐನಾತ್ ಬೇಗ ಬರಡು ಗಲ್ಫ್ ಖಂಡಿತ ಬರ್ಪಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಸಲ್ಮಾನ್ ಆ್ಯಂಡ್ ಆರೈಕೆನ ಕ್ವಶನ್ ನಾನು ಡಿಪೆಂಡ್ ಆಪುಂಡ ಔಟ್ಸೈಡ್ ಕಂಟ್ರಿಗೆ ಅತಂದ ಸ್ಟೇಟ್ ನಮ್ಮ ಎಕ್ಸ್ಪಾಂಡ್ ಮಲ್ಪನ ಪ್ಲಾನಿಂಗ್ ಎಂಚುಂಡು ನಮ್ಮ ಇತ್ತ ತುಳು ನಮ್ಮನ ಫಸ್ಟ್ ಇಂಟೆನ್ಷನ್ ಇತ್ತಿನ ಮೂಲೆ ಮಲ್ಪಗಂದು ಫಸ್ಟ್ ಒಲ್ಲ ಪೋದು ಬರ್ರೆ ಇತ್ತಿಂದು. ಸೊ ಮುಲ್ತ ಒಂಜಿ ರಿಸಲ್ಟ್ ನಮಕ್ ತಿಕ್ಕದಂಡ ಈ ರಿಸಲ್ಟ್ನೇ ಪತ್ತೊಂದು ಪೋಂದಿಲ್ಲ ನಮ್ಮ ಕಾಸರಗೋಡು ಇಪ್ಪು ಅತ್ತನ ಬೆಂಗಳೂರು ಇಪ್ಪು ಅತನ ಚಿಕ್ಕಮಗಳೂರು ಉಳ್ಳಕ್ಕೆ ಏನೊಂದಿಲ್ಲ ಶಿವಮೊಗ್ಗದಕ್ಕೆ ಏನೊಂದಿಲ್ಲ ನಮ್ಮ ನಕ್ಲು ಆಲ್ಮೋಸ್ಟ್ ಮಾತ ಆಲ್ ಓವರ್ ಕರ್ನಾಟಕ ಬೇತೆ ಬೇತೆ ಕಡೆ ಇಟ್ಟುಲ್ಲೇರು ನಮ್ಮ ಕೋಲು ಮಸ್ತ್ ಜನ ತಿಕ್ಕುವೇರು ಬಂಡ ಇದನ್ನ ನಮಕ್ ಅವು ಕರೆಕ್ಟ್ ಸೂಟ್ ಆಪುಜಿ. ಸೊ ಓ ಬೆಂಗಳೂರು ಪೋಪ ಮಾತ ಕಾಸರಗೋಡು ಪುರ ಪೋಪ ನೆಕ್ಸ್ಟ್ ನಮ್ಮ ಫಾರಿನ್ ಶೋಸ್ ಲೈತ್ ಆಲ್ರೆಡಿ ಪ್ಲಾನಿಂಗ್ ಆವೊಂದು. ಸೊ ನಮ್ಮ ಜನವರಿ ತಿಂಗಳದ ಉಲಾಯ್ಡ್ ಮಾತ ಕಡೆ ಇಟ್ಲ ಒಂಜಿ ಕವರ್ ಮಲ್ಪೊಡೊಂದು ಯೋಚನೆ ಮಲ್ತೊಂದಿಲ್ಲ. ಸೊ ಡೆಫಿನೆಟ್ಲಿ ನಮ್ಮ ಪೋಡೆ ಬಿಕಾಸ್ ನಮ್ಮ ಈ ದಸ್ಕತ್ ಮೂಲೆ ಉಂತೆರ ಬಲ್ಲಿ ತುಳು ಭಾಷೆದ ಕಮ್ಮೆನ ಇಡೀ ಪ್ರಪಂಚಗೆ ಕೋಡ್ ಬನ್ನ ಆಸೆ ಪಸರೊಡೊಂದು ಆಸೆ ಉಂಡು ಖಂಡಿತ ತುಳುವೇರ ಇನ್ ಪಸರ್ ಪವನ್ನುಲ್ಲೇರಂದು. ಓಕೆ ಆ್ಯಂಡ್ ಮೂವಿದ ಎಂಟರ್ ನಮ್ಮ ಲೊಕೇಶನ್ ತುಪ್ಪಂದ ನಿಯರೆಸ್ಟ್ ಬೆಳ್ತಂಗಡಿ ನಿಖಿಲ ವೇಣುದ ಆ ಸೈಡ್ ದನೇ ಜಾಸ್ತಿ ಉಂಡು ಅದಕ್ಕೆ ಅವೇ ಪರ್ಟಿಕ್ಯುಲರ್ ಬೋರ್ಡ್ ಇತ್ತು ಕುಡ್ಲ ಅತ್ ನನ್ನ ಎಂಟೈರ್ ಪ್ಲೇಸಸ್ ಇತ್ತು ಉಡುಪಿ ಮಾತ ಕಲ ಅವೇ ಪ್ಲೇಸಸ್ ದಾದಕ್ಕೆ ಕೆಲವೊಂದು ಸೆಟ್ಲ್ ಆತೆ ಮಸ್ತ್ ರಿಲೇಟೆಡ್ ಆದಿತ್ತು ಇಲ್ಲ ಒಂದು. ಸೊ ಒಂಜಿ ಕಥೆ ನೆಕ್ ಮಸ್ತ್ ಮಲ್ಲ ರೀಸನ್ ಕಥೆ ನಡಪುನ ಒಂಜಿ ಹಳ್ಳಿಡ್ ಕೇಪಲ ಬಲ್ಕೆ ಅಂದ್ರೆ ಊರು ಕ್ರಿಯೇಟ್ ಮಲ್ತಾನವ ಊರ್ದ ಬುದಾರ್ ಕ್ರಿಯೇಟೆಡ್ ಬಟ್ ಗೊತ್ತಿಜಿ ಉಪ್ಪರ್ಲೇ ಅವು ಎನ್ನ ಮೈಂಡ್ ಕೇಪಲ ಬಲ್ಕೆ ಅಂತ ಬತ್ತಿತ್ತು ಊರ್ದ ಬುದಾರ್ ಕುಂಟಾಲ್ ಪಲ್ಕೆ ಅಂತ ಕೇಂದ ಉಂಡು ಬಟ್ ಕೇಪಲ ಬಲ್ಕೆ ಅಂತ ನಾನು ಕೇಂದಿ ಜೀವ ಕುಂಟಾಲ ಪರಂದು ಕೇಪಲದಲ್ಲ ಪರಂದ ಕುಂಟಾಲ್ ಕಟ್ಟೆ ಕುಂಟಾಲ್ ಕಟ್ಟೆ. ಸೊ ಕೇಪಲ ಪಂಡನ ಇರ ಗೊತ್ತುಂಡು ಕೇಪಲದ ಪೂ ದೈವಗ್ ನಮ್ಮ ಮಸ್ತ್ ಪ್ರಿಯವಾಯಿ ನಾವು. ಸೊ ನಮ್ಮ ದೈವಲೆಗ್ ದಾದ ದೀಪನಲ್ಲ ಸುರು ಕೊಂಚ ಕೇಪಲದ ಪೂದಿಯಿಂದ ಯಾವ ಒಂದು ದುಂಬದಕ್ಕೆ ಬಂದ. ಸೊ ಈಗ ಕೇಪಲ ಬಲ್ಕೆ ಆ ಊರು ಪುದರ್ದಿಯ ಕೇಪಲ ಬಲ್ಕೆ ಡಿಪ್ರ ಒಂಜ ಆತ ಮನಸ್ಥಿತಿಲು. ಸೊ ಮನಸ್ಥಿತಿಲೆಗ್ ಕೈತಲಾಪನಂಚಿತ್ನ ಪ್ಲೇಸ್ ಬೋರ್ಡು ಇಲ್ಲುಲು ಬೋರ್ಡು ಅವು ಎಂಗ್ಲ ಊರುಡೆ ಇತ್ತು ಎಂಗ್ಲ ವೇಣೂರದ ಸೈಡ್ ವೇಣೂರು ಇಪ್ಪು ಮೂಡುಕೋಡಿ ಇಪ್ಪು ಸಾವ್ಯ ಕೊಕ್ರಾಡಿ ಅಂಡಿಂಜೆ ಕುತ್ಲೂರು ಸೈಡ್ ಒಂಜಿ ಭಯಂಕರ ಬಾರಿ ಪೊರ್ಲುದ ಹಳ್ಳಿ ಅವು ಎನ್ನ ವೇಣೂರು ಇಂಚಿ ಒಂಥರ ಸಿಟಿ ಉಂಡು ಬಂಡ ಪೇಟೆ ಉಂಡು ಬಟ್ ಅಂಚಿ ಉಂಡತೆ ಬಾರಿ ಪೊರ್ಲುದ ಹಳ್ಳಿ ಕಾಡು ಇರ ಸಿನಿಮಾಡ್ ತೂನಾನೆ ಗೊತ್ತಾಗ್ನಿರಿಗೆ ಎಂಕ್ಲೆ ಇದಾದಂಡ ಅವು ಭಯಂಕರ ಪಾಸಿಟಿವ್ ಅನ್ ಎಂಗ್ಲೆ ಶೂಟಿಂಗ್ ಇಗ್ಲ ಭಯಂಕರ ಕೈತಲ್ಲ ಎಂಗ್ಲೆ ಆಕ್ಟ್ ಮಲ್ಪನಾಗ ಅತನ ಮಕ್ಕಳು ಆಕ್ಟ್ ಮಲ್ಪನಾಗ ಅವ್ಲು ಬತ್ತದ ಉಂತುನಾಗ ಆದಿಪ್ಪು ಎಂಗ್ಲೆ ಓಲ್ಲ ಬೇಜಾರಾಯ್ತು ದಾಯಪಂಡ ಪ್ರಕೃತಿ ಎಂಗ್ಲೆಯನ್ನು ಭಯಂಕರ ಆಸ್ವಾದಿಸ ಹೊಂದಿತ್ತಂಡು ಎಂಗ್ಲೆಗೆ ಭಯಂಕರ ಕೈತಲ್ಲ ಹೊಂದಿತ್ತಂಡೆ ಪಾಸಿಟಿವ್ ಎನರ್ಜಿ ಪ್ರತಿ ಕಡೆ ಇಟ್ಲ. ಸೊ ಎಂಗ್ಲೆನ ರೀಸನ್ ಅವೇ ಮೇಯ್ನ್ ಅದು ಹಳ್ಳಿನೊಂಜಿ ಮಸ್ತ್ ಪೊರ್ಲು ತೋಜಬೋಡ್ನ ಆಸೆ ಆಯ್ತಂಡ ಅವು ಕ್ಯಾಮರಾಮ್ಯಾನ್ನ ಸಂತೋಷ್ನ ಕೈ ಚಳ ಕಡ್ಲ ನನ್ನ ಪೊರ್ಲು ತೋಜರ ಆಂಡೆ. ಸೊ ಪ್ರತಿ ಫ್ರೇಮ್ ಉಡ್ಲ ಇದಾದ ಮಲ್ತೆ ಬಂಡ ಸಂತು ಒಂಜಿ ಕ್ಯಾರೆಕ್ಟರ್ ಮಲ್ಪೋಡಲ್ಲ ಬ್ಯಾಕ್ ಗ್ರೌಂಡ್ ಒಂಜಿ ಬೇತೆ ರೀತಿದ ಸೊಗಸು ಏನಂದ್ರೆ ನಮ್ಮನ ತುಳುನಾಡದ ಸೊಗಡುದಾದೋಣ ಇಂಥದೇ ಬೇರೆ ಟ್ರೈ ಮಲ್ತೆ ಪರತ್ ಇಲ್ಲುಲು ತಿಕ್ಕ್ಯ ಅಕ್ಕಲ ಸಪೋರ್ಟ್ ಮಲ್ತೇರೆ ಲೊಕೇಶನ್ ಸೆಂಚ ಬಂಡೇರೆಗೆ ಸಿನಿಮಾ ಪಂಡಿ ಬೆಟ್ಟಿಗೆ ಬೆಚ್ಚಾತ್ಮ ಕೆಲವರಿಗೆ ಎಂಚಿನ ಮಕ್ಕಳು ಮಾರ ಉಪದ್ರ ಬಟ್ ಎಂಕಲ್ದಾದ ಮಲ್ತ ಬಂಡ ಮಸ್ತ್ ನೀಟ್ ಅದ ಅಕ್ಕಲನೊಟ್ಟಿಗೆ ಒಂಜಿ ಎಡ್ಡೆ ಬಾಂಧವ್ಯ ನಮ್ಮ ಬೇರೆ ಅಕ್ಕಲ್ ಅಂಚೆ ನಮ್ಮ ಪೋಯ್ ಬೆಟ್ಟಿಗೆ ಒಂಜಿ ವೆಲ್ಕಮ್ ಲೊಕೇಶನ್ಸ್ ಅಕ್ಕಲ್ನ ಅಲ್ಪ ಇತ್ತಿನ ಮುಗ್ಧ ಮನಸ್ಸು ಹಳ್ಳಿದ ಅಕ್ಕಲ್ನ ಎಂಗ್ಲ ಸಿನಿಮಾಡ ಕ್ಯಾರೆಕ್ಟರ್ ಮಲ್ತಾರೆ ಇದು ಕೆಲವು ಸೀನ್ ಇಡ್ತು ನಾ ಗೊತ್ತಾಗ ಕೆಲವೊಂದು ಇಲ್ಲೇರು ಊರ್ದಕ್ಲೆ ಹಳ್ಳಿದಕ್ಲೆ ಇಲ್ಲೇರು ಅಜ್ಜಿ ಇಲ್ಲೇರು ಆ ಇಲ್ಲಡೆ ಇತ್ತಿನ ಅಜ್ಜಿನ ನಾನು ಕೇಳಿ ಅಜ್ಜಿ ರ್ಯಾಕ್ ಮಲ್ಪಾರ ಏನು ಎಂಗ್ಲೆಂಡ್ ಇತ್ತನು ಬರೆದಿತ್ತನು ನಾನು ಅವೇ ಬಂದದ್ದು ಕೆಲವೊಂದು ವಿಶ್ವನಕ್ಲೆ ಎಲ್ಲರು ಶಾಕ್ ಅಪ್ ಬಂದಾಗ ಬರೆದಿತ್ತನು ಸ್ಕ್ರಿಪ್ಟೆಡ್ ಅಜ್ಜಿ ಇಜ್ಜಾನ್ ಗೊತ್ತಾಣ ಎಂಕ್ಲೆಗೆ ಅಡೆಗೆ ಪೋಯಿ ಮಲ್ಲತ್ತು ಅಜ್ಜಿ ಇಜ್ಜಿನ ಮಲ್ಲತ್ತು ಅಮ್ಮೆರ್ನ ಕ್ಯಾರೆಕ್ಟರ್ ಫುಲ್ ಮಲ್ತು ಬಿಡ್ಕೊಂಡು ತೂನ ಜಗಲಿಡು ಇಂಚ ದೊಡ್ಡ ಕುಲ್ದಿಪ್ಪು ಗೊತ್ತಾಂಡೆ ಭಯಂಕರ ಖುಷಿ ಅಂದ್ರೆ ರಡ್ಡು ದೊಡ್ಡ ಲಂಚನೆ ಸಿಕ್ಕದ ಎಂಕ್ಲೆಗೆ. ಸೊ ಅಜ್ಜಿಡ ಬಂಡ ಅಜ್ಜಿ ಇದು ಯಾಕೆ ಮಾಡ್ಬಾರ ಅರೆಗೆ ಪಾಪ ಅರ್ಥ ಒಂದಿದ್ದ ಜನ ಕರೆಕ್ಟ್ ಅರೆಗೆ ಒಂಜಿ ಅಜ್ಜಿಗೆ ಆಲ್ಮೋಸ್ಟ್ 100 ರೀಚ್ 100 ವರ್ಷ ಅವನ್ ಬರ್ತಾನೆ ಚಂದ್ರ ಸುಳ್ಳಲ್ಲ ಅಮ್ಮನ ಕ್ಯಾರೆಕ್ಟರ್. ಸೊ ಆ ರಿಯಾಕ್ಟ್ ಮಲ್ತಂತೇರಿ ನಾವು ಅದಲ್ಲ ಡೈಲಾಗ್ ಬಂದಾಗ ಆ ಡೈಲಾಗ್ನ ಕೂಡ ರಿಪೀಟ್ ಮಲ್ಪನಾಗಲ್ಲ ರಿಪೀಟ್ ಮಲ್ತಂತೇರಿ ಅಜ್ಜಿನಾಗಲ್ಲ ಒಂಜಿ 2 ಜನ ಬೊಕ್ಕೊಂಜಿ ನವೀನ್ ಬೋಂದೆಲ್ಲ ಅಮ್ಮನ ಕ್ಯಾರೆಕ್ಟರ್ ಅಕಲ್ ತೆಗೆದ ಬೊಕ್ಕ ಊರುಡು ಒಂಜಿ 10 ಜನ ಬೋಡಿತ್ತು ನಮಗೆ ಸ್ಕ್ರಿಪ್ಟೆಡ್ ಉಂಡು ಊರಿನವರು ಊರ್ದಾಗಲು ಬೋಡತೆ
ಸೊ ಅಕ್ಲ ಪಾತಿರ್ನಾಗ ಎಂಕ್ ದಾದ ಬೋಡಿತ್ತು ನೇಟಿವಿಟಿ ಬೋಡಿತ್ತು ಏರೆಲ್ಲ ಕಾಣತ್ ಮಲ್ಪೋಲಿ ಅವುದಾಲ ಪ್ರಾಬ್ಲಮ್ ಇಜ್ಜಿ ಬಟ್ ಅಲ್ತಕ್ಲೆ ಮಲ್ತಿರಂಡ ಕನೆಕ್ಟ್ ಆಪೇರನ್ ಏರೆಗ ಆಡಿಯನ್ಸ್ ಕನೆಕ್ಟ್ ಆಪೇರ್ ಅಕ್ಲ ಒಂಜಿ ಪಾತ್ರಲ ಆಯರ್ ಲೊಕೇಶನ್ಸ್ ಪಾತ್ರಲ ಅಂಡು ಅಲ್ಪ ಎತ್ತಿನ ವ್ಯಕ್ತಿನಕ್ಲು ಪಾತ್ರಲ ಆಯರ್ ಸೊ ಕನೆಕ್ಟ್ ಆದ ದಸ್ಕತ್ ಅಂಡ್ ಓಕೆ ವೆರಿ ಕ್ವಿಕ್ ಕುಡಂಚಿ ಕಾಲ್ ಹಲೋ ಹಲೋ ಪಲ್ಲೆ ಸರ್ ಅನಿಷ್ಟ ಪಾತಿರತ್ತನ್ ಎಸ್ sir, ಎಂಟರ್ಟೈನಿಂಗ್ ಮಲ್ಲೇರಿ ಪಾತಿರ್ಗ ಅನೀಶ್ ಗುರ್ತಾಂಡ ಎಂಕ್ ಬಾಕ್ಸ್ ಒಂಚೂರು ಉಂಡತೆ ಎನ್ನ ಕೆಬಿಲಂತ ದೂರ ಪುದರ್ ಬಂಡ ಗೊತ್ತ ಶಿವರಾಜ್ ಮಲ್ಲೆ ನಮಸ್ತೆ ಮೂವಿ ನಾನ ತೂಗೋಡು ಬಟ್ ಇಂಕ್ ನಿಕ್ಲ ಸಕ್ಸಸ್ ತೂದು ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಖುಷಿ ಅಂಡ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸೊ ನಲ್ಲ ಮಸ್ತ್ ಸಕ್ಸಸ್ ಆವಡ್ ಎನ್ನ ಆಫೀಸ್ ಫುಲ್ ಬಂತೆ ಲೈಕ್ ಏನ ಫ್ರೆಂಡ್ ಅನೀಶ್ ಬಂತೆ ಸೊ ಅಕ್ಲೆಲ್ಲ ತುಯರೆ ಬಂತೆ ಅಂಡ್ ಅಕ್ಲ ಆಲ್ಮೋಸ್ಟ್ ಕೆಲವೇರ್ ತೂತೇರಿ ಸೊ ನನ್ನೆಲ್ಲ ತುಯರೆ ಉಂಡು ಅಂಡ್ ಯಾನ್ ಈ ಸ್ಯಾಟರ್ಡೇ ಫಾರ್ ಶೋರ್ ಬೋಪೆಲ್ಲ ಆ ಸ್ಯಾಟರ್ಡೇ ಪೋಪಂದಿತ್ತೆ ಬಟ್ ಈರ್ ಮಾತ್ರ ಓಪನ್ ಆಗ್ತದೆ ಇಡೀ ಫ್ಯಾಮಿಲಿ ಲೆತೊಂದು ಪೋಡು ಫ್ಯಾಮಿಲಿ ಲೆತ ಬೋಪೆ ಫಾರ್ ಶೋರ್ ಲೆತ ಬೋಪೆ ಅವಳ ಏನ ಫ್ರೆಂಡ್ ಫಿಲ್ಮ್ ಆದ್ ಯಾನ್ ಫ್ಯಾಮಿಲಿ ಲೆತ ಇಂಜಿನ್ ಥ್ಯಾಂಕ್ ಯು ಸರ್ ಅಂಡ್ ಫಿಲ್ಮ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಬಾಯ್ ಥ್ಯಾಂಕ್ ಯು ಸಲ್ಮೇನ್ ನಮ್ಮ ಗುಣಪಾಲ ಡೈರೆಕ್ಟರ್ ಉಳ್ಳೇರಿ ಆ್ಯಂಡ್ ಹೀರೋಲ್ ಉಳ್ಳೇರಿ ಆ್ಯಂಡ್ ಎಲ್ಲ ಸೀಕ್ರೆಟ್ ಬಿಡ್ದು ಕೊಡ್ಲೆ ಈ ಮೂವಿ ಆಯ್ಬೊಕ್ಕ ದಸ್ಕತ್ತದ ಮೂವಿ ಬತ್ತಿ ಬೊಕ್ಕ ಬೇತೋ ಒಂದು ಆಪರ್ಚುನಿಟಿ ಬರ್ತೇನೆ ವಿಲನ್ ರೋಲ್ಗು ಯಾಕಂದ್ರೆ ಕನ್ನಡ ಬೊಕ್ಕ ಒಂಜಿ ತುಳುಕು ಒಂಜಿ ಬೆಸ್ಟ್ ವಿಲನ್ ರೋಲ್ ತಿಕ್ಕನ ಬನೋಲಿ ತೂತ ನಮ್ಮ ನಾಟಕಡ ಮಾತ ಮಸ್ತ್ ಬಟ್ ದಸ್ಕತ್ ಕುಡಂಜಿ ಇರೆಗ್ ಬೆಂಚ್ ಮಾರ್ಕ್ ಕೊರ್ನಂದು ಬನೋಲಿ ಡೆಫಿನೆಟ್ಲಿ ಸೊ ದಾದಾನೆಲ್ಲ ಫೀಲಿಂಗ್ಸ್ ಆಕ್ಚುಲಿ ಎನ್ಕ್ವೈರೀಸ್ ಉಂಡು ಪಂಡ ಎನ್ಕ್ವೈರೀಸ್ ಎಂಚ ಪಂಡ ಮಲಮಲ್ಲಕ್ಕುಲು ತೂರೆ ಬೈದೇರು ತೂದು ಬತ್ತದ ಪಿದಾಯ ಪೋನಾಗ ಪಂದು ಬೋದಿರಿ ಯಾರಿಗೆ ಫೋನ್ ಮಲ್ಪ ಇಂಕ್ಲೂಡ್ ಡಿಸ್ಕಷನ್ಸ್ ಉಂಡು ಕೆಲವು ಒಂದು ಪಾತ್ರ ಉಂಡು ಕೆಲವು ಪಂತೇರು ಕೆಲವು ತೂಕ ಹೆಚ್ಚಿನದು ಆಯ್ಬೊಕ್ಕನದು ಗೊತ್ತಾಗ್ಬೋದು ಇತ್ತ ಡೈರೆಕ್ಟರ್ ಬರ್ಚಿಲ್ ಡೈರೆಕ್ಟರ್ ಬರ್ಚಿ ಅನ್ಬಿಜಾರ ಅರಿಯತ್ಲ ಮಲ್ಪಲೆ ಅದಲ್ಲ ಅರ್ಲ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಉಂಡು ಅವೆಲ್ಲ ಪಲ್ಲೆರದಲ್ಲ ಇತ್ತೆನ್ನ ದಸ್ಕತ್ ಮಾತ್ರ ಇತ್ತು ಅನ್ನ ಫುಲ್ ಮೈಂಡ್ ದಸ್ಕತ್ ಜವಲೇರು ಇತ್ತ ಪಳ್ಳ ಜವಲೇರ್ ಬಗ್ಗೆ ಐಕ್ ಬರ್ತದ್ರ ಓಕೆ ಸೊ ಕುಡಜಿ ಕಾಲರ್ ಉಂಡು ಹಲೋ ಪಲ್ಲೆ ಸರ್ ಕೇಂಡು ಎನ್ ಸುಕೇಶ್ ಬಂದು ತೋಡಾರ ನಮಸ್ತೆ ಸರ್ ಸುಖೇಶ್ ಅವರೇ ಯುವನ್ನ ವಿಶ್ವ ಶೆಟ್ಟಿ ಅಂಡ್ ಇತ್ತದ ಯುವ ಯುವ ಅಂಚನೆ ಅನಿಶನ್ನಾಗ ನಮಸ್ತೆ ನಮಸ್ತೆ ಸುಖೇಶ್ ಅಣ್ಣ ರಕ್ಷಿತ್ ಅಣ್ಣ ಅಂಡಿಂಜೆ ನಮಸ್ತೆ ದೀಕ್ಷಿತ್ ಅಂಡಿಂಜೆ ಅರೆ ಶೇಖರ್ ಅಂತೂ ಮೋಸ್ಟ್ಲಿ ಸತ್ಯ ಬಾರಿ ಶೋಕದ ಫಿಲ್ಮು ಅಂಡ್ ಯಾನ್ ತೂತುಜಿ ಅಂಡ್ ಜಸ್ಟ್ ಟ್ರೈಲರ್ ತೂದಿ ಯಾನ್ ಗೆಸ್ ಮಾಲ್ತೆ ಬಾರಿ ಶೋಕುಂಡು ಮಸ್ತ್ ಹೌಸ್ಫುಲ್ ತೂವೊಂದುಂಡಿತ್ತೆ ಬಾರಿ ಮಸ್ತ್ ಒಂಜಿ ತುಳುನಾಡು ಒಂಜಿ ಇತಿಹಾಸ ಸೃಷ್ಟಿ ಮಲ್ಪುನಂಚಿ ಎನಿಕಲ್ನ ಬಾರಿ ಪದ್ಯ ಪಾಡೊಂದುಲ್ಲರ ಪದ್ಯ ಪಾಡ್ದಾತ್ ದುಂಪು ಓದಾತುಂಡು ಕ್ರಾಸ್ ಆದಾತುಂಡು ಮತ್ತೆ ಎಡ್ಡೆ ಅವಡ್ ವಿಶ್ವನ್ನ ಎನ್ನ ಊರ್ದಾರಂದು ಪಣ್ಣರೆ ಮಸ್ತ್ ಪೆರ್ಮೆ ಹಾಕೊಂಡಿರಿ ಯಾನ್ ಇರೇನು ಇನೀರ್ ದಪ್ಪ ಬಾರಿ ಇಲ್ಲಿರ್ದಿಂಜ ತೂವೊಂದುಲ್ಲ ಇವ್ರನ್ನ ಅಗ್ರೆಸಿವ್ ಆಡ್ ಇವ್ರನ್ನ ಪಾತ್ರ ಗೀರ್ ಕೊರ್ಪುನಂಚಿ ಒಂಜಿ ಪೂರ್ಣ ಪ್ರಮಾಣದ ಏನ ಒಂದು ಶಕ್ತಿ ಉಂಡದೆ ಅವು ಈರೊಂಥರ ಒಂಜಿ ಏನನ್ಪರ ಕಲಾವಿದಗಂದೇ ಇರ್ ಪುಟ್ಟುದಿನ್ ಗೊತ್ತಾಂಡೆ ಇರೆಗೊಂಜಿ ಅವು ನಮ್ಮ ತೋಡದ ಕೊಡಮಂದ ಏನೊಂಜಿ ಅನುಗ್ರಹ ಉಂಡು ಇರ್ನ ಮಿತ್ ಖಂಡಿತವಾದ್ಲ ಅವು ಏಪಲ್ ಇಂಚಿನ ಉಪ್ಪೊಡು ವಿಶ್ವಣ್ಣ ಯಾನಿರ್ನ ಮಲ್ಲ ಅಭಿಮಾನಿ ಎನ್ನ ಊರ್ದ ಏನ್ ಪನ್ಪುನ ತೀರ್ನ ಕಲೆಕ್ ಈರ್ ಕೊರ್ಪುನಂಚಿನ ಒಂಜಿ ಪ್ರೋತ್ಸಾಹ ಆಡ ಐ ಕೊರ್ಪುನಂಚ ಶಕ್ತಿ ಆವಡ್ ರಿಯಲಿ ಗ್ರೇಟ್ ವಿಶ್ವಣ್ಣ ಮಸ್ತ್ ಎಡ್ಡ ಅವಡು ಫಿಲ್ಮು ನನಾತ್ ಹಿಟ್ ಅವಡು ಐತೆ ಬೊಂಬೆಡುಲ್ಲ ನೆಕ್ಸ್ಟ್ ಬೊಂಬೆಗೆ ನಿಕಲ್ ನೇಪ ಬರ್ಪುನ ಗೊತ್ತುಚ್ಚಿ ಬದ್ನಾಗ ಖಂಡಿತವಾದ್ಲ ಎಂಗೆಲ್ಲ ಫುಲ್ ಸಪೋರ್ಟ್ ಮಲ್ಪ ಏನ ಉಂಡು ಎಂಗೆಲ್ಲ ಪೂರ ನಿಕ್ಲೆಗೆ ಎಂಗೆಲ್ಲ ಸಪೋರ್ಟ್ ಕೊರ್ಪಣ್ಣ ಐನಾತ್ ಬೇಗ ಬರೋಡು ಹಿಟ್ ಅವಡನ್ನ ನನಾತ್ ಹೌಸ್ಫುಲ್ ಪ್ರದರ್ಶನ ಆವಡೊಂದು ಸುಖೇಶ್ ಅಣ್ಣ ಮುಂಬೈಗೆ ಪೂರ ಬರ್ರಲ್ಲು ನಮ್ಮ ಫುಲ್ ಮುಂಬೈ ಉಂತುದು ನಮ್ಮನೊಟ್ಟಿಗೆ ಸಪೋರ್ಟ್ ಮಲ್ಪೋಡು ಖಂಡಿತ ಬರ್ಪುನೋದಾದ ಪಲ್ಲೆ ನಮ್ಮ ಖಂಡಿತ ಮಲ್ಪ ಸಪೋರ್ಟ್ ಇಲ್ಲ ಮಸ್ತ್ ಜನ ತುಳುವೇರು ಮುಂಬೈ ಉಳ್ಳಾರು ಬಾರಿ ಆಸೆ ಉಂಟು ದಸ್ಕತ್ ಮೋಸ್ಟ್ಲಿ ಆ ವರ್ಡ್ ಪೇಪರ್ ಖಾಲಿ ದೀಪಾರು ಪೂರ ಆಲ್ಮೋಸ್ಟ್ ದಸ್ಕತ್ ಫುಲ್ ಒಂದ್ ಬರ್ತಂಡು ಖಂಡಿತ ನನ್ನ ಖಾಲಿ ಪ್ರಾಪರ್ಟಿ ಕೊರ್ಪುನ ಮಾತ್ರ ಒಪ್ಪು ಖಂಡಿತವಾದ ಥ್ಯಾಂಕ್ ಯು ಸೊ ಮಚ್ ಖಂಡಿತ ದೇವರೇಟ ಆಲ್ಬಡ ದಸ್ಕತ್ ನನಾತ್ ಹಿಟ್ ಆವಡ್ ಮಾತು ದೇವದೇವ್ರನ ಆಶೀರ್ವಾದ ನಿಗಲ ತುಪ್ಪಡು ಓಕೆ ಅಣ್ಣ ಥ್ಯಾಂಕ್ ಯು ಓಕೆ ಸಲ್ಮೇಲು ಆ್ಯಂಡ್
ಬೊಂಬೈ ದಕ್ಕಡ ಅದು ಪತ್ತಂಡ ಮಾತ ತುಳುವೆಡಲ ಪನ್ಪನಿ ನಮ್ಮ ಇತ್ತೆ ವೀಕ್ ಡೇಸ್ ಒಂಚೂರು ಬಿಸಿ ಇಲ್ಲ ವೀಕೆಂಡ್ ನಮ್ಮ ಮೂವಿ ಪೋತು ಪನ್ಪನಂಚಿನ ಮನಸ್ಸು ಭಾವನೆಪ್ಪು ಬಟ್ ಒಂಜಿ ರಿಕ್ವೆಸ್ಟ್ ನಿಕ್ಲಿಗೆ ಸಾಧ್ಯ ಆನಂದಾನ ವೆರಿ ಕ್ವಿಕ್ ಆದಬೋದು ಮೂವಿ ತೂಲ ಏತ್ ಬೇಗ ನಿಕ್ಕಲ್ ಮೂವಿ ತೂಪಾರು ಸೊ ಟೀಮಿಗೆ ಮಸ್ತ್ ಬೆನಿಫಿಟ್ ಪ್ಲಸ್ ಕುಡಂಜಿ ಇಂಚಿತ್ತನೇ ಮೂವಿ ಬರ್ರೆ ಅಕ್ಲೆಗೆ ಒಂಚೂರು ಹೆಲ್ಪ್ ಆಪುಂಡು ಸೊ ಅದಕ್ಕೋಸ್ಕರ ರಿಕ್ವೆಸ್ಟ್ ನಿಕ್ಕಳ ಮಂತೋನಿ ಪ್ರತಿ ಸಲ ಮೂವಿ ರಿಲೀಸ್ ಆಪನಂಚಿನ ಟೈಮ್ ಆ ರಿಲೀಸ್ ಶುಕ್ರವಾರ ಆನಂದ ಶನಿವಾರ ಆಯ್ತಾರ 2 ದಿನ ನಿಕ್ಲಿಗೆ ವೀಕೆಂಡ್ ಆಪ್ಷನ್ ಉಂಡು ಸೊ ಅವು ಒಲ್ಲ ತತ್ತಂದ ಸೋಮವಾರ ನೈಟ್ ಆಂಡಲ್ ಪೋಲೆ ನೈಟ್ ಶೋ ಮುಟ್ಟೆಲ್ಲ ಉಪ್ಪುಂಡು ಸೊ ಏತ್ ಬೇಗ ನಿಕ್ಕಲ್ ಬರ್ಪಾರು ಒಂಚೂರು ಲೆಂತ್ ಕೊನ వచ్చింది ಒಂಜಿ ರಿಕ್ವೆಸ್ಟ್ ನಮಡ ಅಂಡ್ ಅನಿಶಾ ಇಂಕಾರ ತೋಡಾರ್ ಪನ್ನ ಊರ್ದು ಊರುಡು ಪುನದಿ ಬಟ್ ಒಂಜಿ ವಿಷಯ ಪನ್ನ ಇಂಕಲ ಬೆದ್ರದು ಒಂಜಿ ಥಿಯೇಟರ್ ಸಮ್ ಕಾಂಪ್ಲಿಕೇಶನ್ಸ್ ಇತ್ತೆ ಒಂಚೂರು ಉಂದುದು ಸೊ ಇದಾದ ಜನಗಳ ರಿಯಾಕ್ಷನ್ಸ್ ಏನು ಅಂತಾರೆ ಆಕ್ಚುಲಿ ಎಂಕ್ಲೆ ಗೊತ್ತಿಜ್ಜಿ ಇನಿಯ ಕೋಡನ ಸಮಥಿಂಗ್ ಫೋನ್ ಬರ್ತದೆ ಎಂಕ್ಲೆ ಪಿಕ್ಚರ್ ಮಸ್ತ್ ಜನ ಮನೊಂದುಲ್ಲೇರು ಪಿಕ್ಚರ್ ತೋಡಿ ಎಂಚ ತಪ್ಪು ಬಿಕಾಸ್ ಕಾಂಡ್ ಭಯಮುಂಟ ವರ್ಕ್ ಮಾಡ್ಕೊಂಡು ಕುಡ್ಲಾಗ ದೂರ ಬರ್ರ ಸೊ ಎಂಜಿನ ಮಲ್ದಿರ್ ಗೊತ್ತಿಲ್ಲ ಅಲ್ಪದ ಕೆಲವು ಸಂಘಟನೆಲ್ಲ ಆಪುಂಡು ಹಿಡ್ದೊಕ್ಕ ಪೂರ ಗೊತ್ತಾಪುಂಡು ಸಂಘಟನೆ ಫೋನ್ ಮಾಡ್ತಾ ಅಕ್ಲು ಏನು ಮಾಡ್ತಂದಿಲ್ಲ ನಮ್ಮ ಒಂದು ದೊಡ್ಡ ಪಿಕ್ಚರ್ ಬೈತೆ ನಮ್ಮ ಜವಾನಿಯರು ನಮ್ಮ ಸಪೋರ್ಟ್ ಮಾಡ್ಕೊಂಡು ಎಂಚ ಸಪೋರ್ಟ್ ಮಾಡ್ಕೊಂಡು ಅಕುಲೆ ಪೋಸ್ಟ್ ಪಾಳ್ತದೆ ಬಸ್ ರೆಡಿ ಮಾಡ್ತಂದಿಲ್ಲ ವ್ಯವಸ್ಥೆ ಒಂದುಂಡು ಎಂಗ್ಲಕ್ಕೆ ಏನಪ್ಪ ಇದು ಎಂಕುಲು ಮಲ್ಪುಡ ಬೇಲೆ ಆಕ್ಚುಲಿ ಬಟ್ ಅಕುಲ್ ಎಂಕ್ಲಿಗೆ ಆ ತಾಕತ್ ಇತ್ತೀಚೆ ಗೊತ್ತಿಲ್ಲ ಪೋಡಿಗೆ ಆಡ್ಬೋದು ಬಸ್ ಪೂರ ಪಾಟ್ ಗೊತ್ತು ಜೋ ಇಂಚ ಮಲ್ಪುಂಡು ಎಂಗ್ಲ ಹೊಸತ್ತೆ ಗೊತ್ತಾಯ್ತು ಬಟ್ ಜನಕ್ಕೂ ಈತ ಸಪೋರ್ಟ್ ಮಾಡ್ತಂದಿಲ್ಲ ಬಸ್ ವ್ಯವಸ್ಥೆ ಮಾಡ್ತಂದಿಲ್ಲ ಸೊ ಥ್ಯಾಂಕ್ ಯು ಏನಿಲ್ಲ ನಮ್ಮ ಸಕ್ಸಸ್ ಪಾರ್ಟಿ ನಮ್ಮ ಪಾತ್ರಿಗೆ ಅಂದಿನಿ ಬಟ್ ಜನಕಲ್ನ ಕಾಲ್ ಮಸ್ತ್ ಉಂಟು ಅವೆಲ್ಲ ಜಾಸ್ತಿ ವೆಯ್ಟ್ ಮಾಡ್ತಾರೆ ಆಪುಜಿ ಸೊ ಹಲೋ ಕುಡಂಜಿ ಕಾಲ್ ಪಾತ್ರಿಗೆ ಹಲೋ ಹಲೋ ಯಾ ನೀತು ಬೆದ್ರ ಅಂದೆ ಓಕೆ ನೀತನ ಬಲ್ಲೆ ಮಸ್ತ್ ಲೈಕ್ ಆತಲು ಮೂವಿ ಯಾಕ ಮರಣಿ ಸಂಡೆ ತೂತ್ ಬತ್ತೆ ಬೊಕ ತುಳುಟ್ ಒಂಜಿ ಏಪಲ್ ಒಂಜೇ ಜಾನ್ ಅರ್ಧ ಟೈಪ್ ಮೂವಿ ಬರಂದಿತ್ತು ಇತ್ತ ಒಂಜಿ ಹೊಸ ರೀತಿದ ಬರ್ತದೆ ಮಸ್ತ್ ಖುಷಿ ಉಂಟು ಕ್ಯಾಮರಾ ವರ್ಕ್ ಆದಿಪ್ಪಡು ಬೊಕ್ಕ ಅದ್ರ ಯೋಶೆಟ್ರು ಬೊಕ್ಕ ದೀಕ್ಷಿತ್ ಆಕ್ಟಿಂಗ್ ಮಸ್ತ್ ಶೋಕ ಆಗ್ತುಂಡು ಮಸ್ತ್ ಖುಷಿ ಆಯ್ತು ಅಂದ್ರೆ ಮೂವಿ ತೂದು ಪಲ್ಲೆ ಮಾತಾಡಲ್ಲ ಅನಿಶನಡ ಮಸ್ತ್ ಜನ ಕೇನೋಡು ಪನ್ಪನಂಚಿನ ಒಂಜಿ ಕ್ವಶನ್ ದಾದ ಪಂಡ ಅನಿಶನ ಮಸ್ತ್ ಆಪ್ಷನ್ ಇತ್ತಂಡು ಆರ್ ಕಾಮಿಡಿ ಕಿಲಾಡಿ ರೋಲ್ ಮಲ್ತಿತ್ತೇರು ಅರ್ನ ಒಂಜಿ ಅಲ್ಪದ ಟೀಮ್ ಇತ್ತಂಡು ಅತ್ತೊಂದು ನಂದು ಐಟ್ ಆಕ್ಟ್ ಮಲ್ತಿನ ಕುಡ್ಲದಲ್ಲ ಕೆಲವು ಟೀಮ್ ಇತ್ತಂಡು ಅವೇನು ಇನ್ಕ್ಲೂಡ್ ಮಲ್ದೋಲಿ ಬಟ್ ಅವು ಏರನ್ನ ಇನ್ಕ್ಲೂಡ್ ಮಲ್ತಿಜರು ಅತ್ತೊಂದು ನಂಡ ಕ್ವಶನ್ ಹೊಡೆದ ಒಂದು ಸ್ಟಾರ್ಸ್ನ ಯೂಸ್ ಮಲ್ತಿಜರು ನಾರ್ಮಲ್ ಅರ್ನ ಒಂಜಿ ಬಿಳ್ತಂಗಡಿದ ಅತ್ತೊಂದು ಅರೆ ಓ ಪರ್ಟಿಕ್ಯುಲರ್ ಪಾರ್ಟ್ ಬೋರ್ಡು ಅವೇನು ಮಾತ್ರ ಯೂಸ್ ಮಾಡ್ತದ ಒಂಜಿ ಎಡ್ಡೆ ಮೂವಿ ಕೊರಿಯರ್ ಸೊ ದಾದಕ್ಕೋಸ್ಕರ ಆ ಒಂಜಿ ಥಿಂಕಿಂಗ್ ಒಂಜಿ ರೀಸನ್ ದಾದ ಗೊತ್ತುಂಡೆ ಎನ್ನ ಕತೆಕ್ ಎಂಚಿನ ಫೇಸ್ ಸೂಟ್ ಆಪುಂಡು ಒಂಜಿ ವಿಷನ್ ಇತ್ತು ಪಂಡ ಅದ್ಭುತ ಕಲಾವಿದರು ಇರ್ಪನ್ನಲಕನೆ ಎನ್ನ ಕಾಮಿಡಿ ಕಿಲಾಡಿದ ಫ್ರೆಂಡ್ಸ್ ಇತ್ತಲ್ಲ ಎಂಗ್ಲ ಒಟ್ಟಿಗೆನೆ ಬರ್ತಾರೆ ಇಂತ ಪ್ರವೀಣ್ ರಾಕಿ ಬರೋ ಎಂಗ್ಲ ಒಟ್ಟಿಗೆ ತಿರ್ಗೊಂದಿಲ್ಲ ಬಿಕಾಸ್ ಭಯಂಕರ ಶ್ರಮ ಪಡೋದಿಲ್ಲ ಪ್ರವೀಣ್ ರಾಕಿ ಸೂರಜ್ ಪ್ರವೀಣ್ ರಾಕಿ ಅಂತೂ ನಮ್ಮನ್ನ ಒಟ್ಟಿಗೆ ಉಂತುದು ವರ್ಕ್ ಮಾಡ್ತಂದಿಲ್ಲ ರಾಕಿ ಪಾಪ ಫುಲ್ ನಮ್ಮ ಪ್ರಮೋಷನ್ ಒಟ್ಟಿಗೆ ಇತ್ತೆ ದಾಯ ಕ್ಯಾರೆಕ್ಟರ್ ಹೊಡ್ತಿದ್ದ ದಾಯ ಪಂಡ ಆಗ ಗೊತ್ತುಂಡು ದಾದ ಯೋಚನೆ ಮಾಡ್ತಂದ ಗೊತ್ತುಂಟು ಪ್ರವೀಣ್ ಲಂಚನ್ ಇತ್ತ ಎಂಗ್ಲೊಟ್ಟಿಗೆ ರಿಲೀಸ್ ದಪ್ಪಗಂತೂ ಪಾಪ ಪ್ರವೀಣ್ ಎಂಚ ಮಲ್ಪುನ ಪ್ರಮೋಷನ್ಸ್ ಪುರ ಅದೇ ನಾವು ಡಿಸ್ಕಷನ್ ಫುಲ್ ಬಿಕಾಸ್ ಆಗ ಒಂಜಿ ಮೋಕೆ ಉಂಡು ಕಂಟೆಂಟ್ ದಮ್ಮಿತ್ತಲ್ಲ ಎಂಗ್ಲ ಟೀಮ್ ದಮ್ಮಿತ್ತು ಆ ಏನಿ ಮುಟ್ಟ ಎಂಕ್ ದಾಯ ಕೊರ್ಜಾರ್ದ ಕೇಂಡಿಜೆ ದಾಯ ಕೇಂಡಿಜೇರ್ ಪಂಡ ಎನ್ನೊಂಜಿ ವಿಷನ್ ಉಂಡು ಎಂಚ ಗೊತ್ತುಂಡೆ ಒಂಜಿ ಕ್ಯಾರೆಕ್ಟರ್ಗೆ ಸೂಟ್ ಆಪುನ ಫೇಸ್ ದಾದೊಂಡ ವಾಯ್ಸ್ ದಾದೊಂಡ ಅತನ ಕಾಸ್ಟ್ಯೂಮ್ ಪಾಡಿ ಬೊಕ್ಕ ಎಂಚ ತೋಜುವೆರ ಅಂಚನೆ ಬೋಡಿತ್ತು ಸೊ ಇಡೀ ಸಿನಿಮಾಡ್ ವಿಶ್ವ ಒಂಜಿ 4-5 ಜನ ರೆಫರ್ ಮಲ್ತಿತ್ತು ಎಂಕ್ ಐಟ್ ಒಂಜಿ 3 ಜನ 4 ಜನ ಸೆಲೆಕ್ಟ್ ಆಯ್ರು ಒಂಜಿ 7-8 ಜನ ಮಲ್ತಿತ್ತೆ ಬಟ್ 4 ಜನ ಸೆಲೆಕ್ಟ್ ಆಯ್ರು ಅಕ್ಕಲು ಅವೇ ಪಾತ್ರ ಪಂತಿನಲ್ಲ ಕೆತ್ತೇರು ಪಂಡ ಬತ್ತಿ ಬೊಕ್ಕನೆ ಗೊತ್ತಾಯ್ ನಕ್ಲು ಏರ್ನ ಹೆಂಗೆ ಗೊತ್ತಿಜ್ಜಾಂಡ್ ನಾರಾಯಣಂದೊಂಜಿ ಗೋಪಾಲಣ್ಣಂದು ನಾರಾಯಣನ ಕ್ಯಾರೆಕ್ಟರ್ ಮಲ್ತಿತ್ತೆ ಊರ್ದೊಂಜಿ ಗಣ್ಯ ವ್ಯಕ್ತಿ ಲೆಕ್ಕ ಬೊಕ್ಕ ನೆಕ್ಸ್ಟ್ ಒಂಜಿ ರಶ್ಮಿತಾ ಅಂದೊಂಜಿ ಪೊಣ್ಣು ಕೇಶವನ ಮೆಗ್ದಿನ ಕ್ಯಾರೆಕ್ಟರ್ ಅಮ್ಮಿ ಆ ಮಾನಸಿಕ ಒಂದೇ ತರ ಪೊಣ್ಣು ಸೊ ಭಗವಾನಂದ್ ಅವೇಸಿ ಬೊಕ್ಕೊಂಜಿ ಚಿತ್ರ ಭಗವಾನ್ ಚಿತ್ರ ಲೆಕ್ಕ ಅಕ್ಕಲು ಪುರ ಎಂಚ ಒಂಜಿ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಬಂಡೆ ನಿಮಗೆ ಥ್ಯಾಂಕ್ಸ್ ಬರೋಣ ಬಿಕಾಸ್ ಅಕ್ಲೇನು ಪುರ ರೆಫರ್ ಮಲ್ತೇರೆ ಎಂಕ್ ನಾನು ಪನೋನಿತ್ತು ಇಂಚ ಕ್ಯಾರೆಕ್ಟರ್ ಉಂಡು ಮಾರ ಇಂಚ ಕ್ಯಾರೆಕ್ಟರ್ ಉಂಡು ಹೆಂಗೆ ಕೇರಳ ಇತ್ತು ಇಪ್ಪು ನಕಲು ಬರ್ಚಿದ್ದು ಅದನ್ನು ಎನ್ನ ಕ್ಯಾರೆಕ್ಟರ್ ಹಾಕಲು ಸೂಟ್ ಆಗೋದಿಲ್ಲ ಬಿಕಾಸ್ ಎಡ್ಡೆ ಕ್ಯಾರೆಕ್ಟರ್ ಆಕ್ಟರ್ ನಕಲು ಹಾಕಲು ಬಟ್ ನೆಕ್ ಸೂಟ್ ಆಪುಜಾರ ಹಾಕಲು ಎಂಚ ಮಾಡ್ಕೊಂಡ ಅಂಚ ತಿಕ್ಕೇರು ಆಲ್ಮೋಸ್ಟ್ ನಮ್ಮ ನಟ ಒಂದು 30 ಜನ ಆರ್ಟಿಸ್ಟ್ ನಕಲು ಇರ್ತೋಜು ಪೂರ ಆಲ್ಮೋಸ್ಟ್ ಒಂದು 2-3 ಜನ ಬಿಡ್ದು ಪೂರ ಹೊಸತ್ತೆ ದೀಪಕಣ್ಣೆಲ್ಲ ತಿಮ್ಮಪ್ಪಣ್ಣೆಲ್ಲ ಎಡ್ಡೆ ರೆಕಾಗ್ನೈಸ್ಡ್ ಹಾಕಲು ಬಟ್
ದೀಪಕಣ್ಣನ ಕ್ಯಾರೆಕ್ಟರ್ ಅಂಚನೆ ಹೆಂಗ್ ಕೊಂಚ ಫೀಲ್ ಆಗ್ತದೆ ನೇಪಲ ಒಂದೇನು ದೀಪಕಣ್ಣನೇ ಮಲ್ಬೋಡು ಬಿಕಾಸ್ ಆರೊಂಜಿ ಇಂಚೊಂದು ಡೈಲಾಗ್ ಬಂದ ಹೆಂಗೆ ತೆಲ್ಕೆ ಆರಂದಿತ್ತು ನಮ್ಮನ ಥಿಯೇಟರ್ ಲಂಚನೆ ದೀಪಕಣ್ಣ ಒಂಜಿ ದಾದನ ಒಂಜಿ ಸೆಟಲ್ಡ್ ಆದ ಮಲ್ಪೇರು ಸೆಟಲ್ಡ್ ಆದ ಪನ್ಪೇರು ಡೈಲಾಗ್ ಇಜಿಂದ ನಾವು ಸೈಲೆನ್ಸ್ ಒಂಥರ ಕ್ಯಾರೆಕ್ಟರ್ ಅವು ರಿಕ್ವೈರ್ಮೆಂಟ್ ಮಲ್ತೊಂದು ಬೊಕ್ಕೊಂಜಿ ಕಾಮಿಡಿ ಕೆರೆ ಅದಕ್ಕೂ ಅಂಚ ಮೇರ್ ತೂತಿಜೇರು ಅವು ಪಂಡಿರುತ್ತೆ ಮೇರೆ ಕ್ಯಾರೆಕ್ಟರ್ ಏರ್ಬೇಕು ಯಾನ್ ಕಾಮಿಡಿ ಲೇಡಿ ಬಟ್ ಫಸ್ಟ್ ದಸ್ಕತ್ ಪನ್ಪಿನ ಅನೀಶನ್ ಡೈರೆಕ್ಟರ್ ಪನ್ನ ಮಸ್ತ್ ಅಂತ ಮನಸ್ಸಿರಿತ್ತೇನೆ ಕಾಮಿಡಿ ಕೆಲ ಆಡಿದಾಕಲು ಉಪ್ಪೇರು ಬಟ್ ಅವಕ್ಕೋಸ್ಕರ ಕಾಮಿಡಿ ಇತ್ತಲ್ಲ ಎಂಬೆ ಕಾಮಿಡಿ ಕೆಲ ಆಡಿರ್ತೇನೆ ಬಟ್ ಯಾನ್ ಎಂಕ ಮೈಂಡ್ಗೆ ಓದಿಜಿ ಕಾಮಿಡಿ ಕೆಲ ಆಡಿದ ಬಿಕಾಸ್ ಯಾನ್ ಕಾಮಿಡಿ ಅನ್ನ ಅದು ತೂತಿಜಿ ಕಾಮಿಡಿ ಅನ್ನೋದು ಅವಳು ತೂತ ಚಪ್ಪಳ ತಡದ ತೆಲ್ತದ ಕಾಮಿಡಿ ಪುರ ಮಲ್ತದ ಯಾನ್ ಲ್ಯಾಕ್ ಮಲ್ತದೆ ಒಟ್ಟಿಗೆ ಯಾನ್ ಆಕ್ಟರ್ ಆದಿತ್ತೇನ ಬಟ್ ಇಮನ್ ನಾನು ಬೇತೆ ಶೇಡ್ ಇಡ್ತೂತೆ ಬಟ್ ಇವಾಗ ಒಂದು ಸೀರಿಯಸ್ ಲುಕ್ ಕೂಡ ಎಡ್ಡ ತೋಜ್ವೆ ಬೊಕ ಡೈಲಾಗ್ ಡೆಲಿವರಿ ನ್ಯಾಚುರಲ್ ಆದ್ ಮಲ್ಪೆ ಹೆಂಗ್ ಟೋಟಲ್ ಇಂಟೆನ್ಷನ್ ಅದೇತನ ಗೊತ್ತಿನ ಇಡೀ ಕತೆಕ್ಕೆ ನ್ಯಾಚುರಲ್ ಆದ್ ಪಾತೆರಡು ಏರ್ ಲೋವರ್ ಆಕ್ಟಿಂಗ್ ಮಲ್ಪರ ಬಲ್ಲೇನು ಪನ್ನೆಲ್ಲಕ ಮಲ್ತದೇರು ಮಾತೆಲ್ಲ ಅವೊಂದು ಹೆಂಗೆ ಭಯಂಕರ ಖುಷಿ ಉಂಟು ಬೊಕ ಪ್ರೌಡ್ ಫೀಲ್ ಉಂಟು ಪ್ರತಿ ಆರ್ಟಿಸ್ಟ್ ನಕ್ಲ ಮಿತ್ತಲ್ಲ ಪನ್ನೆಕ್ ಬೊಕ ಒಂಜಿ ಏಜ್ಲ ತೂತಿಜಿ ಏಜ್ ತೂಂದೆಲ್ಲ ಬೆಚ್ಚ ಮಾತಾಡ್ದೆ ನೆರ್ತೆ ಅಕ್ಕಲು ಒಯ್ಕಲ್ಲ ರಿಯಾಕ್ಟ್ ಮಲ್ತಿಜ್ಜೇರು ಹಿಂಗಾಗಿ ಬೋರ್ಡು ಅಂಚನೆ ಬೋರ್ಡ್ ಅದ ಒಂಜಿ ಕ್ಲೈಮ್ಯಾಕ್ಸ್ ಸೀನ್ ಇಡೀ ದಿನ ಶೂಟ್ ಮಲ್ತದ ಎಡ್ಡ ಐಜ್ ಮಾಡೋದು ಕೂಡ ಬೇತನೆ ದಿನ ರೀಶೂಟ್ ಮಲ್ತದ ಸೊ ಮಕ್ಕಳು ಆತು ಬೇಕಾರ್ದೇರು ಬಚ್ಚಿದೇರು ಅಕ್ಲೆಗೆ ಪಾಪ ಅನ್ಸದಿಪ್ಪ ಆ ಮೂಮೆಂಟ್ ಬಟ್ ಅಕ್ಲೆ ಪಂಡಿರ್ಬೇಕು ಎಡ್ಡಾಂಡಿ ರೀಶೂಟ್ ಮಲ್ತೀನಿ ನಾನು ಸೊ ಅಕ್ಲೆ ಕ್ಯಾರೆಕ್ಟರ್ ಬಗ್ಗೆ ಎಂಜಿನ ಉಂಡವು ಟೋಟಲ್ ಹೆಂಗದ ಉಂಡ ತುಳುಟ್ಟೆ ಮಲ್ತ ದೆನ್ ಕಾಮಿಡಿ ಕಿಲಾಡ್ದ ಕ್ಲಿಜ್ಜಿನಲ್ಲಿ ಹಾಕಲು ಎಂಗ್ಲ ಒಟ್ಟಿಗೆ ಇತ್ತಾರೆ ಎಂಗ್ಲ ಫ್ರೆಂಡ್ಸ್ ಒಟ್ಟಿಗೆ ಇರ್ತಾರೆ ಹಿತೇಶ್ ಆದಿಪ್ ಸೂರ್ ಪೂರೆಲ್ಲ ಒಟ್ಟಿಗೆ ಇರ್ತಾರೆ ಟೋಟಲ್ ಎಂಗ್ಲ ಸಿನಿಮಾ ತುಳುತ್ತ ಒಂದು ತುಳು ಭಾಷೆದ ಅಪ್ಪಟ ತುಳು ಭಾಷೆದ ಬೇತಕ್ಕೆ ಎಂಗ್ಲ ಕಂಪೇರ್ ಮಲ್ಪು ಒಂದು ಬೇತಕ್ಕೆ ಲ್ಯಾಂಗ್ವೇಜ್ ಮಲ್ಪೊಡಿ ತನಕ ಮಲ್ತನ ಶೋಕಾವು ಇಜ್ಜಿ ಮಲ್ಪುಜಾನ್ ಬಟ್ ತುಳುಟ್ ಬಾರಿ ಶೋಕ ಆಪುಣ ನಂಗೆ ಆಸೆ ಇತ್ತು ತುಳುಟ್ ಒಂಜಿ ಕಾಲಿಂಗ್ ತೂಕ ಹಲೋ ಹಲೋ ಪಲ್ಲೆ ಸರ್ ಯಾ ವಿಶಾಲ್ ಬನ್ನಿ ಓಕೆ ನಮಸ್ತೆ ಅನ್ನಿಸನ್ನ ಗೊತ್ತುಂಡು ಅಂದೆ ಪಲ್ಲೆ ನಮಸ್ತೆ ഞാൻ ഇനി തീയ വിച്ചാർ എന്താണ് ഭാരി ചോദിക്കുന്നുണ്ട് ಅವಿಯರ ಅಮ್ಮನೆ ಅವಮ್ಮ ಧೀರಜ್ ಅಂಗಡಿಗೆ ಹೋದಟ್ಟಿನ ತೀಯರೆ ಅಮ್ಮ ತೀಯರೆ ಎಂತ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು ಎಂತ ಅಂಡಿ ಇರಾಗ ಎಂತ ಅಂಡಿ ಖುಷಿ ಅಂತದ್ದು ಅಣ್ಣ ಮಸ್ತ್ ಬಂಗವೈದಾರಂದು ಗೊತ್ತಾಂಡ್ ಪಿಕ್ಚರ್ ತೂದು ಸೌಂಡ್ ಪೂರ ಎಡ್ಡೆ ಇತ್ತಂಡ ದೀಪಕ್ ರೈ ಪಾನಜರ್ನ ದೆಂಜಿ ಬಂಜಿಗ್ ಗಂಜಿ ಎಡ್ಡೆ ಹಾಕೊಂಡು ಬಾರಿ ಎಡ್ಡೆ ಒಂಜಿ ಕಾಮಿಡಿ ರೈಮಿಂಗ್ ಎಡ್ಡೆ ಇತ್ತಂಡ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ನಿಖಿಲ್ ಫುಲ್ ಮಾತಾಡಲ್ಲ ಪಂಡದು ನಮ್ಮ ಸಿನಿಮಾನು ನನ್ನ ಗೆಂದ ಅವಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಪಿಕ್ಚರ್ ತುಳು ಪಿಕ್ಚರ್ ಬಲ್ಪುಲೆ ಖಂಡಿತ ಖಂಡಿತ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಖುಷಿ ಆಗಿ ಪಾತ್ರದ ಖುಷಿ ಆಗಿ ಧೀರಜ್ನ ಫ್ಯಾಮಿಲಿ ಪೂರ ಪೋದ್ ಬರ್ತೀನಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಫ್ರೆಶ್ ತೂದು ಫ್ರೆಶ್ ಇಡ್ ಪಾತೇನೆ ನಮ್ಮ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮಾತಾಡಕ್ಲ ಥ್ಯಾಂಕ್ ಯು ಇತ್ತೆ ನಮ್ಮ ವಿಶ್ವನಾಗ ತೂಪಂದ ನಮ್ಮ ವಿಲನ್ ರೋಲ್ ಮೀನಿ ಆಪರ್ಚುನಿಟಿ ಬರ್ತನಕ್ಕೆ ಸೊ ಇರೇಗ್ ಮೀನಿ ಓನ ಮದಿಮೆದ ಮೀನಿ ಆಪರ್ಚುನಿಟಿ ಬರ್ತನ ಮದಿಮೆದ ಬರು ಕೇಳ ಕೇಳ್ರಲ್ಲ ಇಚ್ಚ ಇಚ್ಚ ಸೊ ಸದ್ಯಕ್ಕೆ ಇಚ್ಚ ಮದಿಮೆದ ಅವನ್ ಬೋಲ್ ಸೀಕ್ರೆಟ್ ಅವು ಕ್ಯಾರೆಕ್ಟರ್ ತುದೇರನ್ನಲ್ಲ ಮದಿಮೆ ಹೈಟ್ ಆದಿತ್ತು ಸೊ ಕತ್ತಿ ಬತನ್ನ ಇಲ್ಲ ಆ ಕ್ಯಾರೆಕ್ಟರ್ ತುದೇರಲ್ಲ ಮದ್ಮೇರ ಬೇರೆ ಬೆಚ್ಚ ಜೋರುಲ್ಲೆಂದು ಓಕೆ ನಮ್ಮ BGM ಅತಂದಾಂಡ ಕ್ಯಾಮರಾ ವರ್ಕ್ ಮೇನ್ ಅದು ಯಾಂತು ಇನ್ನು ಮಟ್ಟಿಗೆ ಎಂಟೈರ್ ಮೂವಿ ಒಂಜಿ ಪಿಕಪ್ ಆತೀನಿ ನಮ್ಮ ಶೇಖರ ಬೊಕ್ಕ ಗುಣಪಾಲ್ ಕ್ಯಾರೆಕ್ಟರ್ ಎಂಚುಂಡ ಅವಕ್ ಎನ್ನ ಒಪಿನಿಯನ್ ತೂಪಂದಾಂಡ ಕ್ಯಾಮರಾ ವರ್ಕ್ ಬೊಕ್ಕ BGM ಅಲ್ಟಿಮೇಟ್ ಆದಿತ್ತು ಸೊ ಅವೆತ ಬಗ್ಗೆ ಪನ್ಪುಂಡ ದಯಪಣ ಜನಕ್ಲಿಗೆ ನಮ್ಮ ತೋಜೊಂದು ಉಪ್ಪನಿ ಡೈರೆಕ್ಟರ್ ಅಂಡ್ ಸೊ BGM ಅಂಡ್ ನಮ್ಮ ನೇತ ಒಂದೊಂದು ಎಂಕ್ಲೆಗ್ ಸ್ಪೆಷಲ್ ದಾದ ಬಣ್ಣ ಎಂಕ್ಲೊಂದು ಏಳೆನ್ಮ ಕಂಟೆಂಟ್ ಮಲ್ತದ ಎಂಕ್ಲ ಏಳೆನ್ಮ ಕಂಟೆಂಟ್ ಅಕ್ಲೆ ವರ್ಕ್ ಮಲ್ತದ ಸೊ ಕ್ಯಾಮರಾಮ್ಯಾನ್ ಆದ ಸಂತೋಷ್ ಆಚಾರ್ಯ ಗುಂಪಾಲಾಚೆ ಆ ಎಂಕ್ಲೆ ಒಂಜಿ ಸ್ಟಾರ್ ಎಂಕ್ಲ ಟೀಮ್ದ ಬಿಕಾಸ್ ಆ ಇತ್ತಿನ ಎಂಕ್ಲ ದಾದ ಕತೆ ಮಲ್ಪನ ಆರ್ಟಿಸ್ಟ್ ನಕ್ಲ ದಾದ ಆಕ್ಟ್ ಮಲ್ಪೇರ ಅಕ್ಲೆ ಒಂಜಿ ಬ್ಯೂಟಿ ಕೊರ್ಪೆ ಫ್ರೇಮ್ ಕೊರ್ಪೆ ಒಂಜಿ ಎಡ್ಡೆ ಸೊ ತೂನಗ ಆ ಫ್ರೇಮ್ಡು ಮೊಕ್ಲೆನ್ ತೂನಗ ಏತ್ ಶೋಕ್ ತೋಜೊಂದಲ್ಲ ಪನ್ಪನೆ ಕಾರಣ ಸಂತು ಐದು ಬೊಕ್ಕ ಎಂಕ್ಲ ಸಿನಿಮಾ ಫುಟೇಜ್ ಬರೋ ಬತ್ತಿ ಬೊಕ್ಕ ಒಂದು ಶೋ ಕಟ್ ಆವಡು ಒಂಜೆ ಕನೆಕ್ಟ್ ಆವಡು ಪೊಕ್ಕಡೆ ಸಿನಿಮಾ ತಯಾರ ಆ ಕನೆಕ್ಷನ್ ಮಲ್ತದ ನನ್ನೊಂದು ಸ್ಟಾರ್ ಗಣೇಶ್ ನೀರ್ಚಲ್
ಆರು ನಮ್ಮನ ಮಾತ ಕಂಟೆಂಟ್ ಆರು ಲಂಚನ ಇಂಟ್ರೆಸ್ಟ್ ಇರೋದು ಎನ್ನ ಇಲ್ಲದ ಬೇಲೆ ಪಂದ್ಲಕ ರಾತ್ರಿ ಪಗಲು ಬಂತಿನ ವ್ಯಕ್ತಿ ಯಾರು ಗಣೇಶನ್ ಬೊಕ್ಕ ಮ್ಯೂಸಿಕ್ ಸಮರ್ಥನೆ ಹೆಸರು ಅವನು ನಮ್ಮನ್ನು ದುಮ್ಮದ ಕಂಟೆಂಟ್ ಬರ ಮಾನಸ ಒಳ್ಳೆ ಮೇಡಮ್ ಅರೆಗೆ ಈ ನೇಟಿವಿಟಿ ಆತ ಕನೆಕ್ಟೆಡ್ ಇಜ್ಜಿ ಬಂದ ಕಾರಣ ನಮ್ಮ ಎರಡು ಮಲ್ಪೋನ ಸಮರ್ಥನೆ ಚೂಸ್ ಮಾಡ್ತ ಎಂಗಳು ಆಲ್ರೆಡಿ ಒಂದು 10 ವರ್ಷದ ಫ್ರೆಂಡ್ಸೇ ಯಾನ್ ಸಮ್ಮು ಅದನ್ನ ಹೆಂಗೆ ಇಡೀ ಟೀಮ್ ಫ್ರೆಂಡ್ಸೇ ಬಟ್ ಆಯ್ನ ಡೆಬ್ಯೂ ಮೂವಿ ಆ್ಯಕ್ಚುಲಿ ಏರ್ಲ ನಂಬುಜೇರು ಬಂಡವೇಟಿಗೆ ಫಸ್ಟ್ ಪಂಪೇರು ಬಟ್ ಆಯ್ನ ಎಡ್ಡ ಪಾಂಡಿತ್ಯ ಉಂಡ ಆಗ ಸಂಗೀತದ ಮಿತ್ತು ಸಿಂಗರ್ ಬೊಕ್ಕ ತಬಲಾ ಆರ್ಟಿಸ್ಟ್ ಹಾರ್ಮೋನಿಯಂ ಕೀಬೋರ್ಡ್ ಪೂರ ಆಗ ಆಲ್ಮೋಸ್ಟ್ ಪೂರ ಕಲ್ತದೆ ದೆನ್ ಮುಂಬೈಡ್ ಕಲ್ತೊಂದು ಬತ್ತೆ ಮುಂಬೈಡ್ ಸೌಂಡ್ ಇಂಜಿನಿಯರಿಂಗ್ ಕಲ್ತೊಂದು ಬತ್ತೆ ಪ್ರತಿ ಕಂಪೋಸಿಷನ್ ಎಂಕ್ ಲೈಕ್ ಒಂದು ಬರ್ತಾರೆ ಮಲ್ದೊಂದಿತ್ತಿನ ಸಾಂಗ್ ಇತ್ತು ಆಲ್ರೆಡಿ ನಮ್ಮ ರಿಲೀಸ್ ಆತಂದೆ ಈ ಭಾವ ಲೋಕೋದ ಅನ್ನೊಂದು ಸಾಂಗ್ ಶಶಿರಾಜ್ ಕಾವ್ರು ಬರೀತಾನೆ ಅದಕ್ಕೆ ನನ್ನೊಂದು ಪ್ಯಾತು ಸಾಂಗ್ ನೆಟ್ಟುಂಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಬರೀತಾರೆ ಅವಳ ಮಸ್ತ್ ಬ್ಯೂಟಿ ಆದ ಒಣ ಕೇರ್ನಾಗ ನಿಂಗೆ ಖುಷಿ ಆಪುಂಡು ಆ ಬೀಜಮ್ ಆಯ್ತಾ ಒಂಜಿ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಲ ದೆನ್ ಆರ್ಟಿಕಲ್ ಅಂಜದ ಒಂಜಿ ರಡ್ಡು ಸಾಂಗ್ ಮಲ್ತದ ಒಂಜಿ ಆಯ್ ಬಂತೆ ಒಂಜಿ ಆನ್ ಬಂತೆ ಒಂಜಿ ಅಗ್ರೆಸಿವ್ ವರ್ಷನ್ ಬೊಕ್ಕ ನಮ್ಮನ ಟೋಟಲ್ ಒಂಜಿ ಬೊಕ್ಕೊಂಜಿ ಉಂಟು ಆಕ್ಚುಲಿ ಪುರುಷವೇಷದ ಸಾಂಗ್ ಅವೆನ್ನ ಪೊಪ್ಪ ಬಂತೇರು ಫಸ್ಟ್ ಕೊಂಚ ಮೀನ್ ದಪ್ರ ಬಂತೇರು ಮಧ್ಯ ಪಾಡ್ದ ಅವೆನ್ನ ಪೊಪ್ಪ ಬಂತೇರು ಟೋಟಲ್ ಐನ್ ಪೂರ ಮಲ್ತೊಂದು ದೆನ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಮ್ಮು ಒಂಜಿ ಎಂಚ ಬಂಡೇರಗ್ ಎಂಕ್ಲ ಭಯಂಕರ ಶಾಕಿಂಗ್ ಎಂಜಿನ ಉಂಡ ಒಂಜಿ ಪೊಸಾತಿದಾದ ನಾನು ಈತನ ಕೇನನ್ನ ಟ್ಯೂನ್ ತಿಕ್ಕದನೆ ಎಂಕ್ ಸೊ ಎಂಕ್ ಪರ್ಸನಲಿ ಮಸ್ತ್ ಲೈಕ್ ಆತಿ ನಾವು ಒಂಜಿ ಮೊಕ್ಕಲು ಬಲ್ತೊಂದು ಒಪ್ಪನ ಸೀಕ್ವೆನ್ಸ್ ಇಪ್ಪು ಅದನ್ನ ಕ್ಲೈಮ್ಯಾಕ್ಸ್ ಇಪ್ಪನ ಮ್ಯೂಸಿಕ್ ಇಪ್ಪು ಮೊಕ್ಕ ಇಂಟರ್ವಲ್ ಕೊಡ್ತೀನಿ ಒಂಜಿ ಮ್ಯೂಸಿಕ್ ಇಪ್ಪು ಒಕ್ಕಂಜಿ ರಡ್ ಲಿರಿಕ್ಸ್ಗೆ ಎಂಕ್ ಪ್ಲಾನ್ ಮಲ್ತಿತ್ತ ಮಾತಲ್ಲ ಒಂಜಿ ಪ್ಯಾಕೇಜ್ ಆದ ಸಮ್ಮು ಕೊರಿ ದೆನ್ ಮೂಜಿ ಸ್ಟಾರ್ಸ್ ನಕ್ಲಾಗ್ಲು ಇತ್ತ ಕ್ಯಾಮರಾಮ್ಯಾನ್ ಎಡಿಟರ್ ಮ್ಯೂಸಿಕ್ ಡೈರೆಕ್ಟರ್ 4 ಜನ ಗೊತ್ತಾಂಡೆ ಎಂಗ್ಲ ಕತೆ ಹೀರೋ ಕೇಂದ್ರ ದೀಕ್ಷಿತ್ ಪನ್ಪರತ್ತೆ ಯಾನ್ ಪನ್ಪೆನ ಪರ್ಸನಲಿ ಒಂಜಿ ಕತೆ ಎಂಗ್ಲ ಹೀರೋ ಬೊಕ್ಕೊಂಜಿ 4 ಜನ ಇರು ಪಂಡ ಒಂಜಿ ಅನೀಶ್ ಅನ್ನಿ ಡೈರೆಕ್ಟರ್ ಸೆಕೆಂಡ್ ಕ್ಯಾಮರಾಮ್ಯಾನ್ ಸಂತು ಇರ್ದು ಬೊಕ್ಕ ಮೂಜಿಂದ ಗಣೇಶ್ ನೀರ್ಚಲ್ ಎಡಿಟರ್ 4ನೇದ ನಮ್ಮ ಸಮರ್ಥನ್ ಎಸ್ ರಾವ್ ಮ್ಯೂಸಿಕ್ ಡೈರೆಕ್ಟರ್ ಮೊಕ್ಕುಲು 4 ಜನ ಹೀರೋ ನಕ್ಲು ಮೊಕ್ಕುಲು ಇತ್ತನ ಇರ್ದಾತ್ರ ಇನಿ ದಸ್ಕತ್ ಈತ್ ಮಲ್ಲ ಮಟ್ಟ ಗೆಂದದ ಈರು ಹೀರೋ ಬಂದು ಪ್ರಾಜೆಕ್ಟ್ ಆತಿ ಜರ ದಾಯಪಂಡ ಈರು ಒಂದೊಂದು ಕ್ಯಾರೆಕ್ಟರ್ ಬರೋಂದಿತ್ತು ಅವ್ರ ಪುರುಷ ವೇಷ ಅವರ ಆಟಿಕೆಲ್ಲ ಶಿವರ ಶೇಖರ ಸೊ ಅಂಚ ಮಸ್ತ್ ಕ್ಯಾರೆಕ್ಟ್ ಮಾಡ್ತಾರೆ ಸೊ ಎಂಚ ಎಕ್ಸ್ಪೀರಿಯನ್ಸ್ ಅನ್ ಮಾತಾರ ಒಂಜೊಂಜಿ ಪಸತ್ ತಿಕ್ಕನ್ ಆಪ್ಷನ್ ಖುಷಿ ಉಂಡು ಗೊತ್ತಾಂಡೆ ಒಂಜಿ ಸಿನಿಮಾಡ ಪಾತ್ರ ಮಂತೊಂದುಲ್ಲೆ ಬಂಡ ಒಂಜೇ ಕ್ಯಾರೆಕ್ಟರ್ ಪ್ಲೇ ಮನ್ಪದಿಕ್ಕು ಬಟ್ ಮುಲ್ಪ ಎಂಕ್ ಮಸ್ತ್ ಕ್ಯಾರೆಕ್ಟರ್ ತಿಕ್ಕಂಡ ತುಲೆ ಯಾನ್ ಪುರುಷ ವೇಷದ ಒಂಜಿ ಕ್ಯಾರೆಕ್ಟರ್ ಅವು ಆಕ್ಚುಲಿ ಪುರುಷ ವೇಷ ಅಂತ ಬಂದಾಗ ಮಸ್ತ್ ವೇಷಲ್ ಬರ್ಪ ಐಟ್ ಯಾನ್ ಪಾಡ್ದನ ವೇಷ ಅವು ಆಕ್ಚುಲಿ ಪಂಜೂರ್ಲಿ ಬಂಡದ್ದು ಓಕೆ ಬಾರೆದ ಒಂದು ಬರ್ತದೆ ಐದು ಬಕ್ ಆರ್ಟಿಕಲ್ ಎಂಜ ವೇಷ ಎಂಚ ಬಂಡ ಸೀಕ್ರೆಟ್ ಆಜಿ ಗಂಟೆಗೆ ವೇಷ ಪಾಡ್ರ ಸುರು ಕುಲ್ಬಾ ಓಕೆ ಅನಿಶಾನೆ ಸುಲ್ಮಾನ್ ಫೇರ್ ಬನ್ನಪುರ ಪಾಡ್ರ ಅವ ಆನಗೊಂಜಿ ಎನ್ಮರೆ 9 ಗಂಟೆ ಆಪುಂಡು ಐದು ಒಕ್ಕ ಬಯ್ಯ ಮುಟ್ಟಲು ಅವೇ ಡ್ರೆಸ್ ಗೊತ್ತಾನೆ ಅವೇ ವೇಷಭೂಷಣ ಅನಿಕೊಡು ಆಯ್ತಾ ಇಡೇ ಸೀನ್ ಪ್ರಮಂತ ಒಂದು ಕಟ್ಟಿನ ಗಿಚ್ಚಾರಿ ಜವ್ ಬಲ್ತೊಂದು ಪೋನಾಗ ಓಲಿ ಪುರ ಟೈಟ್ ಟಾಪ್ ನಿಂಚಿನ ಒಂದು ಕಟ್ಟದ ಟೈಟ್ ಟಾಪಿನಿ ಬೇನೆ ಆಪಿನಿ ಅವು ಒಂಜಿ ದಿನ ಬೆಚ್ಚಾಪಿರಿ ಅವು 4 ದಿನ ನಾಲ್ಕು ಸಲ ವೇಷ ಕಾಲಿ ಒಂದೇ ದಿನ ಮಲ್ತು ಮುಗಿತು 4 ಸಲ ವೇಷ ಮಾಡ್ದ 4 ಸಲ ಒಂಜೇಲ ಕಾವಡತ್ತೆ ಚೂರು ಲಂಚಿನ ಚಾಪ್ಲಗೆ ಜಾನ ಕಂಟಿನ್ಯೂಟಿ ಮಿಸ್ ಆಪ ಈ ಜನ ಪಾಪ 4 ದಿನ ತಿರಿಪುರ ಉಂಡದೆ ತಿರಿಪುರ ಇರ್ ಬಯ್ಯ ಶೂಟಿಂಗ್ ಪ್ಯಾಕಪ್ ಅನ್ನೇ ರಪ್ಪ ಬಲ್ತಂದಿತ್ತಾರ ಪ್ಯಾಕಪ್ ಅನ್ನು ರಪ ದೆಪ್ಪುನ್ ನಮ್ಮನ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ದ ಉಳ್ಳೇರು ಬಿಯೋಕ್ ದ ಸ್ಟೂಡೆಂಟ್ ನಾಕಲ್ ಪುರ ಉಳ್ಳೇರು ಅಕ್ಲ ಪುದಾರ್ ಪಂಡರ್ ನೋಡ್ಮನ ಸುಮಾರು ಜನ ಪುದಾರ್ ಪಂಪುಜಿ ಅಗ್ಗ ಬಾಬಾ ಏತ್ ಹೆಲ್ಪ್ ಮಾಡ್ತೋ ಇದ್ದೇರ್ ಬಂಡ ಕುಲ್ದಿನಡೆಗೆ ಒನಸ್ಕೊನತ್ ಕೊರ್ಪನ ನೀರಜ್ ಬಾಡು ಕ್ಯಾರೆಟ್ ಮಲ್ದಿನಾರ್ ಆಯ್ ಕುಲ್ದಿನಡೆಗೆ ಗಾಲಿ ಪಾಡು ಹೆಲ್ಪ್ ಬಲ್ತಿರ್ ಪಲ್ಲ ಯಾರು ಬೇತಲ್ ಮಂತರ ಟೀಮ್ ವರ್ಕ್ ನೆಟ್ ಮಾತಾಗ್ಲೈತೆ ಇಂಚೈತೆ ಫನ್ನಿಲ ನಮ್ಮ ಕಾತಂಡೆ ಬಟ್ ನಮ್ಮ ಟೀಮ್ ಉಂಡತೆ ಭಯಂಕರ ಸ್ಟ್ರಾಂಗ್ ಇತ್ತೆ ಸೊ ಯಾನು ಒರಿ ಎಂದತ್ತಿತ್ತ ಮೊಕ್ಕಲು ಉಂಡ್ಲತ್ತು ಎಂಗ್ಲ ಇತ್ತಿನ ಜವನೇರ್ ಎಂಗ್ಲೊಟ್ಟಿಗೆ ಇತ್ತಿನ 7 ಜನ ಟೀಮ್ ಎಂಕಲ್ನ ಬೊಕ್ಕ ಒಂಜ್ 10 ಜನ ಟೆಕ್ನಿಷಿಯನ್ಸ್ ನಕ್ಲ ಏರುಲ್ಲೇರ ಒಂದೇ ರಾತ್ರಿ ಎಂಗ್ಲ ದಸ್ಕತ್ ಆತೇನೆ ಒಂದ್ ವೇಳೆ ಯಾನು ಒರಿಯಬಹುದು ಮಲ್ಪ್ಲೆ ಬಂಡದ ಅಲ್ಲ ಆತಂದು ಅಕ್ಕಲು ಎತ್ತು ಬಂಗ ಬೈದೇರ ಈಗ ರಾತ್ರಿ ಬಗ್ಗೆಲು ಅವ ಹೆಂಗೊಂದು ಭಯಂಕರ ಮಲ್ಲ ಒಂಜಿ ಖುಷಿ ಆ ಖುಷಿರ್ದಾತ್ರ ಇನ್ನೇನು ಸಾರ್ಥಕ ಮನೋಭಾವ ಬಟ್ ಫಿಲ್ಮ್ ತೂವೊಂದುಲ್ಲೇರ ಆಡಿಯನ್ಸ್ ಆ ಸೀನ್ ಈ ಸೀನ್ ಪುಗಾರೊಂದುಲ್ಲೇರು ಆ ಸೀನ್ ದ ಪಿರೌಡು ದಾದ ಬೆಂತೆರ ಜವನೇರ ಅಕ್ಲೆಯಲ್ಲಿ ನಿಂತ ಖುಷಿ ಆದಿತ್ತು ಆ ಸೀನ್ಗೆ ಯಾನ್ ಬೆಂತೆ ಮಾರೆ ಈ ಸೀನ್ ಯಾನ್ ಇತ್ತೆ ಪುಗೆ ಪಾಡ್ಯ ಮಾರೆ ಅವು ಪಾಡ್ಯ ಒಂದು ಪಾಡ್ಯ ಪೂರ ಪನ್ವೇರಿತ್ತ ಅಂತ ಸೊ ಒಂದು ಖುಷಿ ಟೀಮ್ ವರ್ಕ್ ನಮ್ಮ ಸಕ್ಸಸ್ ಪಾರ್ಟಿದ ವಿಷಯ ಪಾತಿರ್ದು ಏತು ಖುಷಿ ಪಾತಿರೊಂದಿಲ್ಲ ಬಟ್ ಆಲ್ಮೋಸ್ಟ್ 1 ಅವರ್ ಅರ್ಧ ಗಂಟೆ ಡೈಲಾಗ್ ಆಡ್ ಸೊ ಕಡೆಗೆ ವಿಷಯನ ಬಂದ್ಬರೋಣ ಎಂಟೈರ್ ನಮ್ಮ ಮೂವಿದ ಬಗ್ಗೆ ಅದನ್ನ ನನ್ನ ಜನಕ್ಲೆ ದಾದನ ಪನ್ಪರ್ನ ಒಂದು ತುಳುತ ಒಂಜಿ ನಮ್ಮತ್ತೆ ತುಳು ಭಾಷೆ ಒರಿಪೋಡು ತುಳು ನಮ್ಮ ಭಾಷೆ ಶ್ರೇಷ್ಠ ಭಾಷೆ ನೇನು ಲೋಕೋರ್ಮೆ ತೊಜಪೋಡು ಮಸ್ತ್ ಆಸಲು ಪೋಡು ತುಳು ಚಿತ್ರರಂಗ ಮಿತ್ತು ಬತ್ತುಂಡ ತುಳು ಭಾಷೆನು ಮಾತೆಲ್ಲ ತೂವರ ಸುರು ಮಲ್ಪುರು ತುಳು ಚಿತ್ರರಂಗದ ಪಿಕ್ಚರ್ ಎಡ್ಡೆ ಉಂಡು ಬತ್ತುಂಡ ಬೇತೆ ಭಾಷೆ ಡಬ್ಬಿಂಗ್ ಮಲ್ಪುನಾಗ ಆ ತುಳುತ ಭಾಷೆ ನೂ ಭಾಷೆ ತುಳು
ಸೊ ಆ ನಮ್ಮ ತೂಡು ನೇನು ನಮ್ಮ ಬರೋಡು ಮಾತ್ರ ನಮ್ಮ ಅವತ್ತನ್ನು ಈ ಪಿಕ್ಚರ್ ನಮ್ಮ ಸಂಸ್ಕೃತಿ ದಾದ ತುಳುಟು ಏತ್ ವಿಭಿನ್ನತೆ ಉಂಡು ತುಳುಟು ಏತ್ ಒಂಜಿ ಪೊರ್ಲುಂಡು ಆ ಫೀಲ್ ಗುಡ್ ಎಕ್ಸ್ಪೀರಿಯನ್ಸ್ ಏನು ಆಪುಂಡು ಥಿಯೇಟರ್ಗೆ ಬತ್ತದ ಕುಲ್ದು ತೋಡು ತುಳುನು ತೊಜಪೋನ ರೀತಿ ತೊಜಪಾದ ಪಣ ಅವು ಸ್ಕ್ರೀನ್ ಪ್ರೆಸೆನ್ಸ್ ಉಪ್ಪು ಪಣ ಆಕ್ಟಿಂಗ್ ಬಂದ್ಪುನತ್ ಆ ತೊಜಪೋನ ಕ್ಯಾಮರಾ ಉಪ್ಪು ಅಥವಾ ಎಡಿಟಿಂಗ್ ಮಲ್ದಿನ ಉಪ್ಪು ಮ್ಯೂಸಿಕ್ ಉಪ್ಪು ಅವು ನಮ್ಮ ಊರ್ದ ಇನ್ನು ನಮ್ಮನೆ ಬದುಕುವುದು ನಮ್ಮನೆ ಗೆಂದವಳು ಮಸ್ತ್ ಮಲ್ಲೋಡು ಗೆಂದವಳು ಇಡೀ ಲೋಕ ಗೊತ್ತೋಡು ತುಳುತ್ತ ತಾಕತ್ ದಾದನ್ ಖಂಡಿತ ಅನಿಸನ ಯಾನೊಂದಿದಾದ ಮಾತೆರ್ಲ ಪಂದಾಂಡ್ ಎಂಕ್ ಥಿಯೇಟರ್ಗೆ ಬಲೆ ಸಿನಿಮಾ ತೂಲೆ ಸಿನಿಮಾ ತೂದು ನಿಕ್ಲೆಗೆ ಎಂಚಾಣ ಪಲ್ಲೆ ಅಂದ್ ನನ್ನೊಂದಿದಾದ ಪಂಡ ನಮಕ್ ತುಳುವೆರೆಗೆ ಒಂಜಾದ ಜನಕ್ಕೆ ಸಿನಿಮಾ ತೂಪೋಡು ಮನ್ನ ಮಸ್ತ್ ಆಸೆಲ್ಲ ಉಂಡು ಬಟ್ ಕೆಲವರೆಗೆ ಆ ಒಂಜಿ ಫಿನಾನ್ಷಿಯಲಿ ಆದಿಪ್ಪು ಇಜ್ಜಿ ಅಂಕ್ ಆತ ದೂರ ಬತ್ತು ತುಯ್ಯಾರ ಆವಂದ್ ಮಸ್ತ್ ಖರ್ಚಾಪು ಬಂದ ಮಸ್ತ್ ಕೆಲವರು ಉಳ್ಳೇರು ಎನ್ನಂಚಿನಕ್ಲ ಮಸ್ತ್ ಜನ ಉಳ್ಳೇರು ಸೊ ಅಕ್ಲಿಗೋಸ್ಕರ ನಮ್ಮ ಒಂಜಿ ನಮ್ಮನ ಕಡೆ ಇರೋದು ಕೊಡೊಂಜಿ ಉಡುಗೆರೆ ಕೊರೋದಲ್ಲ ನಮ್ಮ ಸುರುತ ದಿನಲ್ಲ ಮಸ್ತ್ ಜನ ಆ ಉಡುಗೆರನ್ನು ಒತ್ತೊಂದು ಬತ್ತಿತ್ತೇರು ಸೊ ಈ ಸಲ ಕೊಡೊಂಜಿ 20th ಶುಕ್ರವಾರದಾನಿ ನಮ್ಮ ಮಾತ ಮಲ್ಟಿಪ್ಲೆಕ್ಸ್ ಇಡ್ಲ ₹116 ನಮ್ಮ ತುಳು ಸಿನಿಮಾ ದಸ್ಕತ್ ತೋಜಪ ಒಂದಿಲ್ಲ ಸೊ ₹116 ಹಾಕ್ಲಿ ದಸ್ಕತ್ ತೂವಲಿ ಇದನ್ನ ಜಾಸ್ತಿ ಆಪು ಕಾಸ್ಟ್ಲಿ ಆಪುಂಡ ಇತ್ತಂಡ ನಮ್ಮ ತುಳು ಪಿಕ್ಚರ್ ದಸ್ಕತ್ನ ಒಂಜಿ ತುಳುವೆರೆಗೆ ನಮ್ಮ ಉಡುಗೆರೆ ಕೊರ್ಪುನ ಮಾತೆರ್ಲ ಬತ್ತು ತೂಲೆ ಮಾತ ಮಲ್ಟಿಪ್ಲೆಕ್ಸ್ ಇಡ್ಲ ₹116 ನಮ್ಮ ಈ ದಸ್ಕತ್ನ ತೋಜಪ ಒಂದು ಎನ್ನ ಮಾತಾಡ ಸೊ ದೀಕ್ಷಿತ್ ಭಾಯ್ ಫೈನಲಿ ಶೇಖರ್ ಯಾನ್ಲ ಪನ್ಪಿನವೆ ನೇರ ಬಿಡುಗಡೆ ದುಂಬು ಸಿನಿಮಾ ಬಿಡುಗಡೆ ದುಂಬು ಮಾತಗಡ್ಲ ಪನೊಂದಿತ್ತೆ ಒಂಜಿ ಅಪ್ಪಟ ತುಳು ಸಿನಿಮಾ ಮಲ್ದ ಅಪ್ಪಟ ತುಳು ಸಿನಿಮಾ ಮಲ್ದ ಪಂಡದು ಒಂಜಿ ಎಡ್ಡೆ ತುಳು ಸಿನಿಮಾ ಮಂದ ಐನಿಕಲ್ ದಯದೀದ್ ಥಿಯೇಟರ್ಗೆ ಬತ್ತ ಸಿನಿಮಾನ್ ತೂಲೆ ಒಂಜಿ ಸಿನಿಮ್ಯಾಟಿಕ್ ಫೀಲ್ ಖಂಡಿತವಾದ್ಲ ನಿಕ್ಲೆ ತಿಕ್ಕೊಂಡು ನಾನು ಈತೆ ಪನ್ಪೇನ್ ಬೊಕ್ಕ ನೀ ಸಿನಿಮಾನ್ ತೂದಾಯ ಬೊಕ್ಕ ನಿಖಲ್ ಪಾತಿರುವಾರು ಮಾತೆಲ್ಲ ಥಿಯೇಟರ್ ಬಲ್ಲೆ ಎಂಗ್ಲ ದಸ್ಕತ್ನ ತೂಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ ನನ್ನ ಇತ್ತೆ ಏತ್ ದಿನ 1 ವೀಕ್ ಆಂಡ್ ಬಟ್ ಒಂದು 100 days ಮುಗಿಯೋಡು ಅವತ್ತ ಮಿತ್ತಲ ನನ್ನ ಮಸ್ತ್ ಸಕ್ಸಸ್ ತಿಕ್ಕೊಡ್ದು ಆಯ್ಪಣ್ಣ ಈ ಟೀಮ್ ಹೊಡ್ದು ಕನಸು ಮಾರಾಟಕ್ಕಿದ್ದೆ ಅವಿಡ್ದ್ರೆ ತುಂಬ ನಮ್ಮ ವರ್ಕ್ ಮಲ್ದೇರು ಸೊ ನನ್ನಾತ್ ಮೂವಿ ಬರೋಡು ಈ ಟೀಮ್ ಹೊಡ್ದು ಸೊ ಅವೊಂಜಿ ಖುಷಿ ಉಂಟು ಆಯ್ಪಣ್ಣ ಜನಕ್ಕಲ್ಲ ಎಕ್ಸೆಪ್ಟ್ ಮಲ್ತಿನ ಅಂಚಿನ ಟೀಮ್ ಒಂದು ಸೊ ಅಂಚ ಅದು ಜನಕ್ಕಲ್ನೆಲ್ಲ ರಿಕ್ವೆಸ್ಟ್ ಉಪ್ಪನವೆ ಒಂದೇ ಟೀಮ್ ಹೊಡ್ದು ಕೊಡೊಂಜಿ ಮೂವಿ ಬರೋಡು ಸೊ ವೆಯ್ಟ್ ಮಾಡ್ತಂದಪ್ಪ ವೈಕೋಸ್ಕರ ಕೊಡೋರ ಒಂದೇ ರೀತಿ ಅದು ಕುಲ್ಲಗ ಅವೇ ಸಕ್ಸಸ್ ಪಾರ್ಟಿಡ್ ಸೊ ಥ್ಯಾಂಕ್ ಯು ಸರ್ ನಮ್ಮೊಟ್ಟಿಗೆ ಪಾಲ್ಪಡಿನ ಎಂಟೈರ್ ಟೀಮ್ ನಮ್ಮ ಟಿವಿಗೆಲ್ಲ ನಮ್ಮ ಕಡೆ ಇರುತ್ತೆ ಮಲ್ಲ ಧನ್ಯವಾದ ಅಂಡ್ ಇದನ್ನ ನಿರೂಪಣೆ ಎಲ್ಲ ಬಾರಿ ಶೋಕಿಸಿದ್ರು ಥ್ಯಾಂಕ್ ಯು ಸೋ ಮಚ್ ಮಲ್ಲ ತೀರುಲ್ಲ ಇರುತ್ತೆ ಥ್ಯಾಂಕ್ ಯು ಮಾತಾಡಲ್ಲ ಥ್ಯಾಂಕ್ ಯು ಎನಿವೆ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಇನ್ನಿತ ವಿಶೇಷ ಸೊ ಮಾತ ತುಳು ಎಡಲ ಪನ್ಪನಿ ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದಾಗ ಸೇರೋಡು ರಾಜ್ಯದ ರಡ್ಡನೆ ಅಧಿಕೃತ ಭಾಷೆ ಆವಡು ಪನ್ಪನಂಚಿನ ಅಂಗಲ್ಪ ನಮಕ್ಕಲುಂಡು ಆಂಡ ಆವಿಡ ನಮ್ಮ ತುಳುವನಾಡದ ತುಳುವ ಜನಮಂದಿರ ಮಲ್ತಿನಂಚಿನ ಒಂದು ತುಳು ಫಿಲ್ಮನ್ನು ಗೆಂದಾಗ ಆಲ್ರೆಡಿ ಗೆಂದಾದು ಕೊಡ್ತಾರೆ ಸೊ ಅವಿಡ ದಾಲ ನಮ್ಮ ಪನ್ಪಿನ ನೆಜ್ಜಿ ದಸ್ಕತ್ ಆಲ್ರೆಡಿ ಹಿಟ್ ಆತನು ಬಟ್ ನನಾತ್ ಏರ್ ಮಾತು ಏರ್ ಬಾಕಿಲ್ಲರು ನಮ್ಮ ತುಳುವನಾಡದ ಕಮ್ಮನೆ ದಾದೊಂಡು ಅವೇನವರ ಥಿಯೇಟ್ರಿಗೆ ಬರ್ತದೆ ತೋಲೆ ಮನೋರಂಜನೆ ರಿಕ್ವೆಸ್ಟ್ ಮಾತ್ರ ನಮ್ಮ ಸೊ ಒಂದಾದಿತ್ತನೇ ಈ ಪಡ್ತದ ವಿಶೇಷ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಟಿವಿ ಧನ್ಯವಾದ ಸೊಲ್ಮೇಲು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.